ಏರ್ಲ ಬೋಯ್ಚೇರು ನಾನು ಬರೋದು ಪೂರ ಹಾಯ್ ಹಾಂ ಬತ್ತಿರುತ್ತೆ ಏನೇ 4 ಗಂಟೆ ಮುಟ್ಟ 8 ಗಂಟೆ ಆಪುನ 10 ಗಂಟೆ ಹಾಯ್ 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 ಪೂರ ಜನಕ್ಕಲ ಹಾಯ್ ಸ್ವಾತಿ ವ್ಲಾಗರ್ ಹಾಯ್ ಸ್ವಾತಿ ಗೌಡ ಹಾಯ್ ಅಕ್ಕ ಹೆಲೋ ವೀರೇಶ್ ಹಾಯ್ ತ್ರಿನಿತ್ ನಾನು ಕಾತೊಂದಿತ್ತೆ ಅಂದೆ ಥ್ಯಾಂಕ್ ಯು ಯಾನೀನಿ ಲೈವ್ ಬರ್ಪನ ಅಂದಾಜಿ ರೀತಿ ಮೇರ್ ಪಂಡೆ ಲೈವ್ ಪೋಲ ಪಣೊಂದು ಆರೇ ಇಜ್ಜೇರು ಏರ್ಲಕ್ಕೇನು ಹಚ್ಚಿ ಮಾತ ಆರೇನು ಯಾನು ಹುಷಾರುಲ್ಲೆ ಸ್ವಾತಿ ಅಕ್ಕ ಐರೆಂಚೊಲ್ಲರು ಸುಷ್ಮಿತಾ ಕುಲಾಲ್ ಹಾಯ್ ಎನ್ನ ಮಾಮಿನ್ಕೆ ಏನೊಂದು ಇಪ್ಪೋರ ತಾಲೋ ಕೂತೊಂದಿರು ಸುಷ್ಮಿತಾ ಕುಲಾಲ್ ಹಾಯ್ ಆಂಡೆ ವನಸ್ ಆಂಡ್ ಯಾನಿನಿ 10:45 ವನಸ್ ಮಲ್ದೆ ಕಟೀಲ್ ಪೋದಿತ್ತ ಆನ್ಲೈನ್ ಮೇರ್ಲ ಅಂಚನೆ ಕಟೀಲಿಡು ವನಸ್ ಮಂತ್ ಬತ್ತೀನಿ ಹುಷಾರುಲ್ಲೆ ಪೂರ ಸುಷ್ಮಿತಾ ಇದೇ ನಡೆದು ಮಲ್ಲಾರ ಕಿನ್ಯರ ಹಂಗೆ ಗೊತ್ತಿದ್ಸಿ ಸಾರಿ ಹುಷಾರುಲ್ಲೆ ಅವೇ ಚಾತಿಚ್ಚಿ ನಾನು ಅವಡು ಇದು ನಾಂಡೆ ನಂದಿನಿ ಸುಭಿಕ್ಷಾ ಹಾಯಕ್ಕ ಹೆಲೋ ಶ್ರೇಯಾ ಹೆಲೋ ಆಂಡೆ ಮನಸ್ಸು ಸಾರಿ ಮನಸ್ಸಾಂಡ್ ಇದಲಾಂಡ ಅಶೋಕ್ ಆಚಾರ್ಯ ಹಾಯ್ ಹೆಲೋ ನೆಕ್ಸ್ಟ್ ಲಾಗೆ ನೆಕ್ಸ್ಟ್ ಲಾಗ್ ಅಪ್ಲೋಡ್ ಮಲ್ಪುಗ ಇನಿ ಕಟೀಲಿ ಹೋದಿತ್ತೆ ಅವು ಎಲ್ಲೇ ಪಾಡ್ವೆ ಅವಳು ಕಟೀಲಿ ರಶ್ ಆತ ಅವಳು ಲಾಗ್ ಮತ್ತು ಮಲ್ಪರ ಪೂಜಿ ಚೈತ್ರ ದೇವಡಿಗ ಪೋದಂಡ್ ಹೆಲೋ ದೀಕ್ಷಾ ಪೂಜಾರಿ ಹಾಯ್ ಈವ್ನಿಂಗ್ ದಾದಪ್ ಸ್ಪೆಷಲ್ ಲೆಜ್ಜಿ ಇಂಕ್ ಕಟೀಲ್ ಡೋನಸ್ ಮಂದಿನೇ ಜೀರ್ಣ ಆತಿಜಿ ನನ್ಲ ತ್ರಿಷಾ ಚಾನಲ್ ಹಾಯ್ ಎಂಚೊಲ್ಲರು ಹುಷಾರುಲ್ಲ ಕಿರೆಂಚೊಲ್ಲರು ನನ್ನ ಈ ದಿನ ಹಾಯ್ ಹೆಲೋ ಸಾರಿ ಎನ್ನೈಟ್ ದಾದ ಗೊತ್ತಾ ಮೊಬೈಲ್ಡ್ ಗಡಿ ಆ್ಯಡ್ ಬರೋಂದಿಪ್ಪುಂಡು ಇನ್ನೊಂದು ಗೊತ್ತಿಚ್ಚಿ ಸೊ ಅಂಚದು ಗಡಿ ಇಂಕ್ ಆ್ಯಡ್ ಬರ್ನಾಗ ಕೂಡ ರೀಕನೆಕ್ಟ್ ಆಪುಂಡು ಏರ್ಲ ಪೋರ್ಚಿ ಕೂಡ ವಾಪಸ್ ಬರ್ಪೇನ ದಾದ ಕೈಪು ಯಾನ್ ಕಟೀಲಿಡು ವನಸ್ ಮಲ್ತೀನಿ ಕಟೀಲ್ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಕ್ಕೆ ಹೋದಿತ್ತೆ ಅಂಚದು ಎನ್ನ 11 ಗಂಟೆ 11:30 ವನಸ್ ಆತನು ಬೇಗ ತ್ರಿಷಾ ಚಾನಲ್ ಸೂಪರ್ ಥ್ಯಾಂಕ್ ಯು ವ್ಲಾಗ್ ಮತ್ತೆ ಎಂಚ ಬರೋದನ್ನು ಕಮೆಂಟ್ ಮಲ್ಪಲೆ ಶ್ರೇಯಾ ಎಸ್ ಹೇಗಿದ್ದೀರಾ ಸಿಸ್ ಚೆನ್ನಾಗಿದ್ದೇನೆ ನೀವು ಹೇಗಿದ್ದೀರಾ ಸುಷ್ಮಿತಾ ಕುಲಾಲ್ ಇನ್ನು ವ್ಲಾಗ್ ರೆಡಿ ಆಪುನು ಹಸ್ಬೆಂಡ್ ಸಿಸ್ಟರ್ ಒಲ್ಲೇರು ಹಸ್ಬೆಂಡ್ ಗೊಬ್ಬರ ಪೋತೇರು ಕರೆಕ್ಟ್ 4 ಗಂಟೆ ಟೈಮಿಗೆ ಪೋತೇರು ದಯಪಂಡ ನಿಂಗೆ ಕೇನೊಂದಿಪ್ಪ ಬರತಾರೇನು ಐಕ ಅದು ಪ್ಲ್ಯಾನ್ ಮಾಡ್ತದೆ ಯಾರು ಪೋತೇರ ಬೊಕ್ಕ ಅವು ಅಪ್ಲಿಕೇಶನ್ ಈನ ತೂಂಡಲ ಅವು ಪೋಂದಿಜ್ಜೆ ಆ್ಯಡ್ ಪೂರ ಫೋನ್ದ ಅಂಗಡಿ ಪೂರ ತೋಚ್ಪದಾಂಡ್ ಬೊಕ್ಕ ಗುಡ್ ಆಫ್ಟರ್ನೂನ್ ವೆರಿ ಗುಡ್ ಆಫ್ಟರ್ನೂನ್ ಚೈತ್ರ ದೇವಡಿಗ ಗುಡ್ ಈವ್ನಿಂಗ್ ವೆರಿ ಗುಡ್ ಈವ್ನಿಂಗ್ ಇಂಕಲು ಬ್ಯಾಕ್ ಟು ಬ್ಯಾಕ್ ಮೆಸೇಜ್ ಬಂತುನಲ್ಲಿ ಹೆಡೆಗ್ ಬಂತು ಗೊತ್ತಾ ಒಂದು ಏನ ಭಾಷೆ ಇಂಕ ಗೊತ್ತು ಜಿ ಮಾರೆ ತೆಲುಗುವ ಪಾರ್ಥ ಪನ್ಪುನಾರ್ ಮೆಸೇಜ್ ಮಲ್ದೇರು VS ಪನ್ಪುನಾರು ಹಾಯ್ ಹೆಲೋ ಬಂತೀರಿ ಹೆಲೋ ದೀಕ್ಷಾ ನಾಯಕ್ ಹಾಯ್ ಸನ್ನಿಧಿ ಸಾನ್ನಿಧ್ಯ ಹೆಲೋ ಸುಂದರ ಹಾಯ್ ಹೆಲೋ ಹಾಯ್ ಅಕ್ಕ ಎಂಚೊಲ್ಲರು ತೇಜಕ್ಷಿ ಪನ್ಪುನಾರ್ ಮಲ್ದೇರು ಹುಷಾರುಲ್ಲ ಇರೆಂಚೊಲ್ಲರು ಗುಡ್ ನೈಸ್ ಲುಕ್ ಥ್ಯಾಂಕ್ ಯು ಇತ್ತೆನಾ ಅಯ್ಯೋ ದೇವ ಸೊಡ್ಡು ನಂಗೆ ಇಂಕ್ ಮಂಡೆ ಚಾಪ್ ಪೋಪುಂಡು ಯೂಟ್ಯೂಬ್ ಸರ್ಚ್ ಮಾಡಿ ಓಕೆ ಮಲ್ಪುವ ಸುಂದರ್ ಸೂಪರ್ ಥ್ಯಾಂಕ್ ಯು ಅಶೋಕ್
ಪನ್ಪುನಾರ್ ಹಸ್ಬೆಂಡ್ ಒಲ್ಲೆರ್ಕೆಂದಿರ ಆರು ಗೊಬ್ಬರ ಪೋತೀರಿ ಕರೆಕ್ಟ್ ಟೈಮ್ ರೇ ಪೋತೀರು ನಿಕ್ಕಲ್ ಗಡಿ ಗಡಿ ಕೇನ್ ಬರ್ಬಂದು ಅದ್ವೈತ್ ಪೂಜಾರಿ ಹೆಲೋ ಬ್ಯಾಕ್ಗ್ರೌಂಡ್ ಪೂರ ಸ್ಕಿಪ್ ಮಲ್ಪಲೆ ಅವು ಗಾಳಿ ಬರೋನನ್ನದ ಜೋರಾದಂಚ ಶಿರ್ಲಾಲ್ಗ್ ಬತ್ತಿನದಾಗ ತಿಕ್ಕಲೇವು ಓಕೆ ತಿಕ್ಕಗ ಚೈತನ್ಯ ಅಂಚನ್ ಜಾಬ್ಗೆ ಪೋಂದುಲ್ಲಾರ ಇತ್ತೆ ಇಜ್ಜಿ ಟ್ರೈ ಮಾಡ್ತೊಂದುಲ್ಲ ಒಂದು 2-3 ಬೈದುಂಡು ಎಂಕ ಒಳ್ಳೆ ಪೋಪುನಂದು ಕನ್ಫ್ಯೂಸ್ ಆವೊಂದುಂಡು ಆದ ಮಲ್ಪುನ್ ಗೊತ್ತಿಜ್ಜಿ ಮೇರು ಎಲ್ಲ ಬ್ಯಾಂಗ್ಳೂರ್ ಪೋಪುನಾರು ಸಾರಿ ಕೂಡ ಆ್ಯಡ್ ಬರ್ತಂಡು ಎಲ್ಲ ಪೋರ್ಚಿ ಲೈನ್ ಡಿಪ್ಪುಲೆ ಮೇರೆಲ್ಲ ಬ್ಯಾಂಗ್ಳೂರ್ ಪೋಪುನಾರು ಜಾಬ್ಗೆ ನಾನು ರಿಜ್ಜೆರು ತಿಕ್ಕುಜೇರು ನಿಕ್ಲಿಗೆ ರೆಗ್ಲ ಸದ್ಯಾಗ ಪದ್ಮನಾಭಾಚಾರ್ಯ ತಂಗಿ ಯಾವ ಊರು ನಂದು ಬೈಲೂರು ಈರ್ನ ಪುದರಿಂಚ ಸುಂದರ್ ಕೇಂದಿರ್ ಗೌತಮಿ ಅಶ್ವಿನಿ ರಾಜೇಶ್ ಹಾಯ್ ಹೆಲೋ ಚಾಂಡೆ ಎನ್ನ ಆತಿಜಿ ನನ್ನ ಅವಡು ಯಾನ್ ಕಟೀಲ್ ಪೋಲ್ ಬತ್ತಿನ ಜೆತ್ತಿನಿತ್ತೆ ಒಂತೆ ಪೋರ್ತದ್ದು ಮುಲಕ್ಕಿ ಬ್ಯಾಂಗ್ಳೂರ್ ದಾನಿ ಪೋಯಿನಿ ಪೋಪು ಚೇರ್ ನಾನು ಎಲ್ಲೇ ಪೋತು ಚೇರ್ ನಾನು ಎಲ್ಲೇ ಪೋಡು ಜಾಬ್ಗೆ ಅಶ್ವಿನಿ ಅಶು ಹಾಯ್ ಸಿಸ್ ಎಂಚೊಲ್ಲರು ಫೈನ್ ಏನಂತೂ ಸೂಪರ್ ಅದುಲ್ಲ ನಿಂಗಳು ಎಂಚೊಲ್ಲರು ಎನ್ನ ಮಾಮಿಗೆ ಮಾತ ಹಾಯ್ ಪಂಡ್ಲೆ ಅದು ಓದಿಲ್ಲ ನಿಕ್ಲಿ ನಿಜ ಅರೆ ಪಾಪ ಬೇಗ ಬಂದು ಸಾಕ ದಿ ಡೈಲಿ ಡಿಸ್ಕವರಿ ಹಾಯ್ ಅಕ್ಕ ಹೆಲೋ ನಿಗಲ್ಲಿ ಯೂಸರ್ ನೇಮ್ ಮತ್ತು ದಯಕಂಚ ಪಾಡುವಾರ ಹೆಂಗೆ ಗೊತ್ತಿಜ್ಜಪ್ಪ ಡಿಫ್ರೆಂಟ್ ಅದು ಮೆಸೇಜ್ ಮಲ್ಪಲೆ ಏರ್ ಮತ್ತು ನಲ್ಲ ಏರ್ ಕೆಲವು ಜನ ಲೈವ್ ಡಿಪ್ಪುವಾರು ಮೆಸೇಜ್ ಮಲ್ಪುಜಾರು ಅಂಜಿತ್ ನಂಗೆ ಪುರ ಹಾಯ್ ಎಂದು ಕಡಬಿಡ್ಲಿ ಎಂಕ್ ಏರ್ ಉಲ್ಲರ್ ಏರು ಇಜ್ಜರಂದು ಗೊತ್ತಾಪುಜಿ ಹಾಯ್ ವೀಣಾ ಹಾಯ್ ಹೆಲೋ ನಮ್ಮ ಊರ್ದ ಪೊಣ್ಣ ಅಂದು ಈರುವಲ್ತಾರು ಬೈಲೂರ್ದಾರ ಅಶೋಕಾಚಾರ್ಯ ಮಾಮಿ ಇತ್ತ ವನಸ್ ಮಲ್ಪುನ ಅಂದು ಇತ್ತ ವನಸ್ ಮಲ್ಪುನ ಹಾಯ್ ಎನ್ನ ಮಗೆ ಮನ್ವಿತ್ ಹಾಯ್ ಪನ್ಲೆ ಅಕ್ಕ ಹಾಯ್ ಮನ್ವಿತ್ ಶ್ರೇಯಸ್ ಯೂಟ್ಯೂಬರ್ ಥ್ಯಾಂಕ್ ಯು ಈರು ಶ್ರೇಯ ಎಸ್ ಓ ಶ್ರೇಯ ನಂದಿನಿ ಅರ್ಪನ್ಪುನರ್ ಕೇಂದಿರ ಹಾಯ್ ಈನ ಮಾಮಿಗೆ ಆತೆ ದಾಲ ಬಂತು ಜಲ್ಬುಕ ಹಾಯ್ ಸಿಸ್ಟರ್ ಹೆಲೋ ಕೀರ್ತಿ ಶೆಟ್ಟಿ ಹೆಲೋ ಹಬಾರ್ ಯು ಫೈನ್ ಸುಷ್ಮಿತಾ ಹಾಯ್ ಊಟ ಆಯ್ತಾ ಸಿಸ್ಟರ್ ಊಟ ಆಯಿತು ನಂದು ಕಟೀಲಲ್ಲಿ ಊಟ ಮಾಡಿದ್ದೆ ಇವತ್ತು ಪದ್ಮನಾಭ ಆಚಾರ್ಯ ಉಡುಪಿಯ ಇನ್ನ ಬೈಲೂರು ಸುಂದರ್ ಈದಾನೆ ಹೆಂಗೆ ಗೊತ್ತಾಯ್ಜಿ ಇರ್ನ ಮೆಸೇಜ್ ಹೆಂಗೆ ಅರ್ಥ ಆಯ್ಜಿ ಇನ್ನ ಗೊತ್ತಾಯ್ಜಿ ಅಶ್ವಿನಿ ರಾಜೇಶ್ ನೆಟ್ವರ್ಕ್ ಇಜ್ಜಿ ಸಿಸ್ ಅಂದು ಇರೇಗ್ ನೆಟ್ವರ್ಕ್ ಇಜ್ಜ ಹೆಂಗೆ ಉಂಡತ ತೋಜ ಉಂಡತ ಮಾತೆರೆಗ್ಲ ವೀಣಾ ಮೂಡ್ಬಿ ಎನ್ನ ವ್ಲಾಗ್ದ ಅವಸ್ಥ ಗಡಿ ವ್ಲಾಗ್ ಎಡಿಟ್ ಆ್ಯಡ್ ಮಾಡ್ಕೊಂಡು ಏನದೆ ಬೇತನಾಯಿ ಮತ್ತೆ ಅಂದೆ ಆರ್ ನಮ್ಮ ಮಗೆ ಭಾರಿ ಖುಷಿ ಅನ್ಗೆ ಹಾಯ್ ಪನ್ಯ ಮಲ್ಲೇಜಿ ಹಾಯ್ ಎಂಚು ಉಲ್ಲಾರ್ಗೆ ಹುಷಾರುಲ್ಲ ರಕ್ಷಿತ್ ಕುಂದರ್ ಮೆಸೇಜ್ ಡಿಲೀಟ್ ಮಂತೇರು ಇನ್ನ ಗೊತ್ತಾಯ್ಜಿ ಪ್ರತಿಮಾ ಕೋಟ್ಯನ್ ಹಾಯ್ ಅಕ್ಕ ಹಾಯ್ ಸುಷ್ಮಿತಾ ಪಂಪ್ನಾನ್ ಈರ್ನ ಸಿಸ್ಟರ್ ಇನ್ ಲಾ ಓಲ್ಲೇರು ಎನ್ನ ಸಿಸ್ಟರ್ ಇನ್ ಲಾ ಇನ್ನು ಬಿಸಿ ಕಾಂಡೆರ್ದು ಒಂಜಿ ಮಧ್ಯಾಹ್ನ ಮಟ್ಟ ಒಂಜಿ ದೇವಸ್ಥಾನ ಪೋಯಲು ಇತ್ತೋಲು 4 ಗಂಟೆ ಕೂಡ ಬಿದರ್ದು ಕೂಡ ಡಿಮಾರ್ಟ್ ಹೋತೋದು ಮನೀಶ್ ಭಂಡಾರಿ ಕೊಕ್ಕಡ ವ್ಲಾಗರ್ ಈರ್ನ ಮಾಮಿ ದಾದ ಮಲ್ಪುನು ಹಾಯ್ ಮನ್ಪಲೆ ಸಿಸ್ ಮಾಮಿ ಹಾಯ್ ಮಲ್ಪಲೆ ಪಡ್ದೆ ಹಾಯ್ ಇಂಚ ಹಾಯ್ ಆರು ದಾದೆ ಫ್ಯಾಕ್ಟ್ರಿ ಪೋಪುನಿ ಬೀಜ ಫ್ಯಾಕ್ಟ್ರಿ ಪೋಪುನು ಸುಬ್ಬಲಕ್ಷ್ಮಿ ಹೆಗ್ಡೆ ಹಾಯ್ ಎಂಚ ಉಲ್ಲಾರು ಹುಷಾರುಲ್ಲ ತನು ಎನ್ ಹಾಯ್ ಹೆಲೋ ಪ್ರತಿಮಾ ಕೋಟ್ಯಾನ್ ಚಾಂಡೆ ಅಕ್ಕ ಇಜ್ಜಿಯ ನನೋಡು ಮಾಮಿ ಇಗ್ಲ ಹಾಯ್ ಸಿಸ್ ಐರೆಗ್ಲ ಹಾಯ್ ಪಂಡೇರು ಮಾಮಿ ಖುಷಿ ಅನ್ನರಿ ದಿವ್ಯಾ ತುಳುನಾಡು ಪೊಣ್ಣು ಹಾಯ್ ಚಾಂಡ ಎಸ್ ಚಾಂಡ
ಹಾಯ್ ಅಕ್ಕ ಮಾ ಫೇವ್ರೆಟ್ ಎನ್ನ ರೀಸೆಂಟ್ ಆದ ಇನ್ನ ವೀಡಿಯೋಸ್ ತೂಪುನ ಬಟ್ ಈರು ಎನ್ನ ಫೇವ್ ಆಯರ್ ನನಾತ್ ವೀಡಿಯೋಸ್ ಮಲ್ಪಲೆ ಅಕ್ಕ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು. ಏರ್ ಯಾನು ಅವರೆಲ್ಲ ಇನ್ನ ಕಮೆಂಟೇ ತೂತು ಜತ ಯಾನು ನಯನ ಅಮೀನ್ ನನ್ನ ನೆನಪು ದೀಪ ಓಕೆನಾ. ವೀಣಾ ಯಾನ್ಲ ಕಟೀಲು ಬತ್ತಿತ್ತೆ ಅಂದ ಇಂಕುಲು ಬೇಗ ಪೋತ ಬೊಕ ರಶ್ ಆಪುಣತ ಅಂಡಲ ಆಲ್ಮೋಸ್ಟ್ ರಶ್ ಇತ್ತು ನೀನು ಮದ್ಮೆ ಮತ್ತೆ ಇತ್ತನತ ಹಂಚದು. ದಿವ್ಯಾ ಹಾಯ್ ಅಕ್ಕ ಹೆಲೋ. ತುಳುನಾಡು ಪೊಣ್ಣು ವೀಡಿಯೋಸ್ ಪೂರ ಶೋಕ್ ಇಪ್ಪುಂಡು ಥ್ಯಾಂಕ್ ಯು. ಇಂಕು ಬೇಲೆ ಪೋರ ಮನಸ್ಸು ಆಪುಜಿ ದಯ ಗೊತ್ತುಂಡ ಬೊಕ ಯೂಟ್ಯೂಬ್ದ ಮಿತ್ತು ಕಾನ್ಸಂಟ್ರೇಷನ್ ಕಮ್ಮಿ ಆಪುನ ಅಂಚದು ಇನ್ನು ಮಲ್ಪುನ ಗೊತ್ತಾಪುಜಿ ಅಂಚೆ ಆ ಪೋರಲತ್ತು ಬುಡ್ರಲತ್ತು ಅಂದಾತು ಮಾರೆ. ನಯನ್ ಅಮಿ ಯಾನ್ ಫಸ್ಟ್ ಇರ್ನ ಲೈವ್ ತೂಪುನ ಆ್ಯಂಡ್ ಫಸ್ಟ್ ಕಮೆಂಟ್ ಪಾಡೋಣ ಇರಿಗ್ ಥ್ಯಾಂಕ್ ಯು ಸೋ ಮಚ್. ರಕ್ಷಿತಾ ಕುಂದರ್ ಅರುಣ್ ಓಲ್ಲಿ ಅರುಣ್ ಇಜ್ಜೇರು ಯಾರು ಗೊಬ್ಬರ ಓದ್ತೇರು. ಸುಷ್ಮಿತಾ ಪನ್ಪುನಾರ್ ಇನ್ನ ಲಾಗ್ ತುಯ್ಯರೆ ಖುಷಿ ಆಪುನು ಬೋರ್ ಆಪುಜಿ ಡೈಲಿ ಲಾಗ್ ಪಾಡು ಡೈಲಿ ಲಾಗ್ ಏನಂತ ಪಾಡ್ನು ನಿಕ್ಲಿ ಬೇಲೆ ತೂದಿನ ಬೋರ್ ಆಪುಜ. ವೀಣಾ ಐ ಲವ್ ಯು ಯುವರ್ ವೀಡಿಯೋಸ್ ಥ್ಯಾಂಕ್ ಯು ಸೋ ಮಚ್. ಜೆಸಿಕಾ ಹಾಯ್ ಇರ್ನ ಏಜ್ ಏತ್ ಎನ್ನ ಏಜ್ 23. ಜ್ಯೋತಿ ಕುಲಾಲ್ ಹೆಲೋ. ಇರ್ನ ಕಡನಿ ಒಲ್ಲೇರು ಎನ್ನ ಕಡನಿ ಗೊಬ್ಬರ ಪೋತೇರು ಅಂದು ಗೊಬ್ಬರ ಹೋಗ್ತೇರು ಕರೆಕ್ಟ್ ಟೈಮ್ ತೂದೆ ಪೋತೇರು. ದಿವ್ಯಾ ಅಕ್ಕನ ಅಕ್ಕ ಬಂತೇರು ಏನ ಬಂತೇರು ಓದಾಯ್ತು ಎನ್ನ ರೂಬೆಂದುಲೆ ತೋಚ್ಪಾಗ ರೂಬಿ ಬೇಡ ಅಮ್ಮ ಇದೆ ಇದೆಲ್ಲ ಲೈಫ್ ಕೊಟ್ಟು ತೋಚ್ಪಾಗ ಇವಲ್ಲ ಅಕ್ಕ ಅಲ್ಲ ತುಲ ಲೈವ್ ಲೈವ್ ಅಲ್ಲಿಂಗೆ ಕಟ್ಟುಪಾಡ್ದಿರಂಚ ಹಾಯ್ ಪನ ಓ ಹೈ ಬೇನ ಹಾಯ್ ಪನ ರೂಬಿ ಹಾಯ್ ಪನ ಪಟಲ್ಲ ಆಗ್ಲೇ ಪುರ ಗರ್ವ ಕಟ್ಟುಪಾಡ್ದಂಗ ಬೊಕ್ಕ ಇಂಚೊಲ್ಲರಕ್ಕ ಫೈನ್ ನಯನ ಈರೆಂಚೊಲ್ಲರು ನಯನಕ್ಕನ ಈ ನನಗೆ ಏಜ್ ಏನರ್ದು ಮಲ್ಲಾರು ಗೊತ್ತುಜ್ಜಿ. ಜೆಸಿಕಾ ಇನ್ನ ಫೇವ್ರೆಟ್ ಯೂಟ್ಯೂಬರ್ ಏರಿಯಸಿಸ್ ಎನ್ನ ಫೇವ್ರೆಟ್ ಯೂಟ್ಯೂಬರ್ ಫೇವ್ರೆಟ್ ಇರ್ಲಿಜ್ಜಿ ತೂಪೆ ಅನುಪಮ ಗೌಡನ ಲಾಕ್ ತೂಪೆ ಬೊಕ್ಕ ಈ ಮಧು ನಿಖಿಲ್ ಅನಿಶಾ ಅಕನ ಪುರ ಲಾಕ್ ತೂಪೆ ಬೊಕ್ಕ ಫೇವ್ರೆಟ್ ದಾಲಾತಿರ್ಲಿ ಸ್ಟಾಪ್ ಜೀರು ಬೊಕ್ಕ ಸ್ಯಾಮ್ ಬೊಕ್ಕ ವರುಣ ಆರಾಧ್ಯ ಅಕಲ್ನ ಪುರ ತೂಪೆ ಹೆಂಗೆ ಪುರ್ಸೋತೆ ಇತ್ತನ ತೂಪೆ ಬಟ್ ನಾನು ಹೆಂಗೆ ಏಪಲೆ ನೀನು ಗೊತ್ತಾ ಇನಿ ಲಾಗ್ ಮಾಡ್ತಿ ಬೊಕ್ಕ ಎಲ್ಲದ ಲಾಗ್ ಏನಂದು ಕಂಟೆಂಟ್ ನಾಡ್ನೈಟೇ ಬ್ಯುಸಿ ಆದಿಪ್ಪುವೆ ಕಂಡೆದ್ದು ಮಧ್ಯಾಹ್ನ ಮುಟ ಯೂಟ್ಯೂಬ್ ವೀಡಿಯೋಸ್ ಮಲ್ಪುವೆ ಮಧ್ಯಾಹ್ನ ಬೊಕ್ಕ 4 ಗಂಟೆ ಮುಟ ಎಡಿಟಿಂಗ್ ಮಲ್ಪುವೆ ಬೊಕ್ಕ ಇಂಕು ಪುರ್ಸೋತಿಜ್ಜಿ ಬೊಕ್ಕ ಬೇತೆ ಲಾಗ್ ತುಪ್ಪುನು ಅವೇ ಟೇಪುವೆ ಬೊಕ್ಕ ದಾಲ ಮಲ್ಪು ಜಾತಿ ಹೆಂಗೆ ರೆಸ್ಟ್ ಬೋಡದು ಬೊಕ್ಕ ಅಂಚದು. ನಯನ ಮೀನ್ ಯಾನು ಫೈನ್ ಅಕ್ಕ ಓಕೆ. ಜೆಸಿಕಾ ತುಳುಟ್ಟು ಏರಾ ತುಳುಟ್ಟು ಏರು ಮಾರೆ ತುಳುಟ್ಟು ಎಂಕ್ ಆರು ರಂಜಿತ ಬನ್ಪುನಾರುಲ್ಲೇರತ ಆರ್ನ ಒಂದು ಪುರ ಡೆವಲಪ್ಮೆಂಟ್ ಮಾತ್ರ ಇಷ್ಟ ಆಪುಂಪುನಾರು ದುಂಬುಲ ದಾಲ ಇತ್ತಿಜೇರು ಪಾಪ ಆರು ಇಲ್ಲ ಪುರ ತೂದು ಒಂದು ಮಲ್ಪೇರು ಆರ್ನಲ್ಲ ಇಷ್ಟ ಆಪುಂಡು ಲಾಗ್ ಮಾತ. ರಕ್ಷಿತಾ ಆರು ಪುರ ಜನ ನೆರ್ಪೇರು ರಕ್ಷಿತಾ ಪನ್ಪುನಾರುಲ್ಲೇರತ ಆರಿಗೆ ಬಟ್ ಆರು ಮಸ್ತ್ ಹೆಲ್ಪ್ ಮಲ್ಪುವೆರು ಅಂಚ ಆರ್ನ ಮಿತ್ಲ ಒಂಚೂರು ಎಕ್ಸ್ಪೆಕ್ಟ್ ಉಂಟು. ದೀಕ್ಷಾ ನಾಯಕ್ ಬುಕ್ಕ ಮೆಸೇಜ್ ಮಲ್ಪಲೆ ಬೋರಾಂಡ ಲಾಗ್ ಎಣ್ಣು ಮಲ್ಪುನ ಅತ್ತೆ ಎನ್ನ ಫ್ರೆಂಡ್ಸ್ ಬರೋಂದಿಲ್ಲೇರ ಈ ನನಗೆ ಗೊತ್ತಿಜ್ಜಿ ಯಾನು ಫಸ್ಟ್ ಲೈವ್ ಮಲ್ಪುನಂಗ ಖಾಲಿ ಎನ್ನಾರಡು 3 ಜನ ಫ್ರೆಂಡ್ಸ್ ಇತ್ತೇರು ನಿರ್ಮಲಾ ದೇಸಾಯಿ ಬೊಕ್ಕ ಸುರಕ್ಷಾ ಪನ್ಪುನಾರು ಬೊಕ್ಕ ಒಂಜಿ ಸುಚಿತ್ರ ಪನ್ಪುನಾರು 3 ಜನ ಇತ್ತೇರು. ಇತ್ತೆ ಅಕ್ಕುಲೇ ತೋಜೊಂದಿಜ್ಜೇರು ಮಾಯ ಆತೇರು ಉಲ್ಲೇರ ಇಜ್ಜ ಗೊತ್ತಿಜ್ಜಿ ಇತ್ತನ ಒಂಜಿ ಹಾಯ್ ಮಲ್ಪಲೆ ಮೆಸೇಜ್. ಓಕೆ ನಯನ ನೆಕ್ಸ್ಟ್ ಟೈಮ್ ಲೈವ್ ಮಲ್ಪುವೆ ಇರಿಗೋಸ್ಕರ ಇತ್ತು ಎಕ್ಸಾಮಾ ಓದೋನ್ಲೆ ಎಕ್ಸಾಮ್ ಮೇನ್ ಏನಾದ್ರು ಎಕ್ಸಾಮ್ ಇರೆಗಿ ಮಸ್ತ್ ಇಂಪಾರ್ಟೆಂಟ್. ದೀಕ್ಷಾ ಪೂಜಾರಿ ಇನ್ನ ಮೈತಿ ದಿನ ಲೆಪ್ಪುಲಿ ವ್ಲಾಗ್ಗೆ ಆಳು ಬಿಸಿ ಆಳು ಕಾಂಡೆ ಪೋಂಡ ಇತ್ತೆ ಕಾಲೇಜ್ ಅತ್ತ ಕಾಂಡೆ ಪೋಂಡ ಆಳು ಬರ್ಪುನ ಬೈ ಆಪುಂಡು
ಐದು ಗಂಟೆ ಬೊಕ್ಕ ಯಾನೀನ ಲಾಗ್ ಮಲ್ಪು ಜೆಸಿಕಾ ದಾಯ್ತ ಗೊತ್ತಾ ಇರೆಗ್ ಒಂಜಿ ಸಜೆಷನ್ ಇರ್ಲ ಇತ್ತ ಒಂಜಿ ಲೆವೆಲ್ಗೆ ಬರೊಂದುಲ್ಲಾರು ಸೊ ಬೇತೆ ವ್ಲಾಗರ್ನ ಲೈವ್ಡ್ ಪೋದು ಈರು ಎಂಕ್ ಸಪೋರ್ಟ್ ಮನ್ಪುಲೆ ಪಂದ್ ಪನೊಡ್ಚಿ ಅವು ಈರ್ನ ಸ್ಟ್ಯಾಂಡರ್ಡ್ ಡೌನ್ ಆಪುಂಡು. ಮರಣಿ ಕವಿತಕ್ಕನ ಲೈವ್ಡ್ ತುಯ್ಯೆ ಕವಿತಕ್ಕನ ಲೈವ್ ಇದು ಉಡುಪಿ ನಾಯಕ್ ಅರ್ನ ಪನ್ಪುನ ಇರು ಇಂಕ ಗೊತ್ತು ಜೈನಂದ್ ಕವಿತಕ್ಕ ಪಂಡ ಇರಂದು ಗೊತ್ತು ಜೈನ್ಕ ಎಸ್ ಯಾನ್ ಪಂತಿಚ್ಚಿ ಅವು ಆ್ಯಕ್ಚುಲಿ ಏನು ಅಂತಂದು ಪಂಡ ಆರು ಪಣೊಂದಿತ್ತೇರು ಸೊ ಸಪೋರ್ಟ್ ಮಲ್ಪುವೆ ಪಂಡ ಆತೆ ಬುಕ್ಕ ದಾದ ಯಾನ್ ಪಂತೇನೆ ಸಪೋರ್ಟ್ ಮಲ್ಪಲಿ ಪಂದ್ ನನಗೆ ಗೊತ್ತಿಜ್ಜೆ ಅಂಕಲ್. ಹಾಯ್ ಸುಚಿ, ಹೆಲೋ ದೀಕ್ಷಿತ ಪೂಜಾರಿ ಲಾಗ್, ಹಾಯ್ ಅಕ್ಕ, ಹೆಲೋ ಪ್ರವೀಣ್ ಕುಲಾಲ್, ಹಾಯ್ ಎಂಚೊಲ್ಲರ್ ಹುಷಾರಿಲ್ಲ ಎನ್ನ ಕಮೆಂಟ್ ತೋರ್ಚಿ ಅವ ಸುರಕ್ಷಾ ಸತೀಶ್ ನಮಸ್ಕಾರ ಯಾನು ಸುರಕ್ಷಾ ಹಾಯ್ ದೀಕ್ಷಿತ ಪೂಜಾರಿ ವ್ಲಾಗ್ ಹಾಯ್ ಪ್ರವೀಣ್ ಕುಲಾಲ್ ಹಸ್ಬೆಂಡ್ ಒಟ್ಟು ಬ್ಲಾಗ್ ಮನ್ಪಲಿ ಸಿಸ್ಟರ್ ಹಸ್ಬೆಂಡ್ ಇಜ್ಜೇರು ನನ್ನ ಹಸ್ಬೆಂಡ್ ಎಲ್ಲ ಬ್ಯಾಂಗ್ಳೂರು ಹೋಗ್ತೀರಿ ನಾನು ಇಜ್ಜೇರು ಲಾಗ್ ಮನ್ಪರ ನೋಟು ಸುಚಿ ಓಕೆ. ಕವಿತಾ ವಿಜೆ ಕವಿತಾ ಮಾಣಿ ಇಜ್ಜಿ ಯಾನ್ ಅಕಲ್ನಪುರ ಲೈವ್ ಏರ್ನಲ್ಲ ಪೋಪುಚ್ಚಿ ಯಾನ್ ಮರ್ಣಿ ಉಡುಪಿ ನಾಯಕರ್ ಎನ್ನನೆ ಸಬ್ಸ್ಕ್ರೈಬರ್ ಆರು ಗೊತ್ತು ಜಂಕ್ ಇಂಕ್ಲಿಗೆ ಆರು ಎನ್ನನೆ ಸಬ್ಸ್ಕ್ರೈಬರ್ ಅಂಚ ಚೂರು ಅಂತ ಪೋದಿತ್ತಾರೆ ಲೈವ್ ಹೊಡಿತೀರು ಒಂಚೂರು ಸಪೋರ್ಟ್ ಮಲ್ಪಗಂದಾತೆ ಆರ್ನ ಲೈವ್ ಆರು ಪಂತೇರು ಸಪೋರ್ಟ್ ಮಲ್ಪಲೆ ಎಂಕ್ ಬಂದು ಆತೆ ಬೊಕ ಯಾನ್ ಬೇತೇರ್ನಲ್ಲ ಲಾಗಡೆ ಯಾನ್ ಪೋತುಜಿ ಯಾನ್ ಬೊಕ ಏರ್ನಲ್ಲ ಲಾಗಡೆ ಲೈವ್ ಯಾನ್ ಏರ್ನಲ್ಲ ಪೂಪು ಚಂಚ. Hi sister, I am watching your videos from Kuwait. I like all your natural videos. Thank you so much. Jessica, Ashwini madam, thank you. Hello madam. ನೀವು ಲೈವ್ ಬರ್ತೀರಂತ ಗೊತ್ತಿರಲಿಲ್ಲ ತುಳು ಅರ್ಥ ಆಪುಣತೆ ಮ್ಯಾಮ್. ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್. ಎನ್ನ ಮ್ಯಾಮ್ ಅವರಿ ಲೈವ್ ಉಡುಲ್ಲೇರಿ ಮಸ್ತ್ ಖುಷಿ ಅಂಡ್ ಧನಿಷ್ TMT ಹಾಯ್ ಹೆಲೋ ಜೆಸಿಕಾ ಆತ ಬ್ಯಾಡ್ ಏನು ಆಲ್ ದ ಬೆಸ್ಟ್ ಫಾರ್ ಯುವರ್ ವರ್ಕ್. ಥ್ಯಾಂಕ್ ಯು ಮ್ಯಾಮ್. ಯಾನ್ ಕದ್ರಿ ಪಾರ್ಕ್ಡ್ ಉಲ್ಲೆ ಬಲೆ ಡ್ಯಾನ್ಸ್ ಉಂಡು ಇರೆಗ್ ಬತ್ತಿಜರ್ ಈ ಪಂದಿತ್ತಾರ ಅಂದು ಯಾನ್ ಕಾಂಡೆ ಕಟೀಲ್ ಪೋದಿತ್ತೆ ಅಂಚೆ ಚೂರು ಬಿಸಿತ್ತೆ ಮೇನೋಟು ಕಟೀಲ್ ಪೋದ್ ಬತ್ತಿದಿತ್ತ ಮಧ್ಯಾಹ್ನ ಬತ್ತು ಒಂಚೂರು ರೆಸ್ಟ್ ಮಾಡ್ತೀನಿ. ಶ್ವೇತಾ ಹಾಯ್ ಹೆಲೋ ಶ್ವೇತಾ ಶೆಟ್ಟಿ ಏರ್ ಗೊತ್ತಾಯ್ತು ನನ್ನ ಫ್ರೆಂಡಾ? ಏರ ಗೊತ್ತಿಜ್ಜಿ ಮಾರೆ ಏರ್ ಪಂದ್ ಕಮೆಂಟ್ ಮಾಡ್ತಿಲ್ಲ ಅವ ಶ್ವೇತಾ ಶೆಟ್ಟಿ ಪಂದ್ ನನ್ನ ಫ್ರೆಂಡೆಲ್ಲ ಶ್ವೇತಾ ಶೆಟ್ಟಿ ಬಂದಿತ್ತೇರು ಅಂಚದ ಇನ್ನಾಗೇನು ಅದೆಲ್ಲ ಕ್ಯಾರೋಲಿನ್ ಜಯಲಕ್ಷ್ಮಿ ಹಾಯ್ ಗುಡ್ ಈವ್ನಿಂಗ್ ವೆರಿ ಗುಡ್ ಈವ್ನಿಂಗ್ ಇನ್ನು ಮೈತೇದು ಎಂಚೊಲ್ಲೇರು ಸೂಪರ್ ಉಲ್ಲೆ ಪೂರಲ ಫೈನ್. ಭೂಮಿಕಾ ಶೆಟ್ಟಿ ಅಮ್ಮನ ಮನಸಾತಿ ಜನ ಅನ್ನಲ್ಲ ಅಲ್ಲಿ ಲೈವಿಗೆ ಬತ್ತಲು ಭೂಮಿಕಾ ಬತ್ತದ ಅಮ್ಮನ ಮನಸಾತಿ ಜನ ಅನ್ನಲ್ಲಾಗೆ. ಸೇ ಸಮಥಿಂಗ್ ಅಬೌಟ್ ಮೈ ಕ್ಲಾಸ್. ಅಶ್ವಿನಿ ಮ್ಯಾಮ್ನ ಕ್ಲಾಸ್ದ ಬಗ್ಗೆ ಪನೋಡಿಗೆ ಒಂತೆ ಆರೆ ಪಣೊಂದಿಲ್ಲೇರು ಸೂಪರ್ ಆಡ್ನ ಒಂಚಿ ಮೋಟಿವೇಶನಲ್ ಪೂರ ಇತ್ತೇನೆ ಎಂಕ್ಲಿಗೆ ಮಸ್ತ್ ಖುಷಿಯ ಒಂದಿತ್ತಂಡ ಫಸ್ಟ್ ಬರ್ನಗಾರು ಏತು ಪೋಡಿಗೆ ಒಂದಿತ್ತು ಪಣ ನಮಕ್ಕೆ ಆತು ಪೋಡಿಗೆ ಒಂದಿತ್ತೇನೆ ಇತ್ನಟ ಲೆಚ್ಚಸ್ ಅಂಚೆ ಎಂಕ್ಲಿಗೆ ಏರ್ಲ ಬೈಜ್ಜೇರು ಆತು ಪೋಡಿಗೆ ಒಂದಿತ್ತೇನೆ ಬೊಕ್ಕ ತೂನಗೊಂಡ ಆರ್ನೊಟ್ಟು ಇಪ್ಪುನೋ ಬಾಂಡಿಂಗ್ ಮಸ್ತ್ ಸೂಪರ್. ಮತ್ತು ಮದಪಾರ ಪೂಜ ಅಂಚಿತ್ನಪುರ ಅಗ್ಲು ಬೊಕ್ಕ ಎಂಕ್ಲಿಗೆ ತಿಕ್ಕಾರನೇ ತಿಕ್ಕಿಜೇರು ಎಂಕುಲು ಇಂಚಿ ಬತ್ತದ ಇತ್ತ ಮ್ಯಾಮ್ ಓಲ್ಲೇರಂದ್ಲ ಗೊತ್ತು ಎಂಕ್ ಮ್ಯಾಮ್ ಇತ್ತ ಓಲ್ಲಾರೀರು ಶಿರ್ಲಾಲ್ಡೆ ಒಂದು ಮುಲ್ಕ ಅರ್ಲಡ್ ಇಜ್ಜಾರ MP ಅಮ್ಮಡ ಸಿಸ್ಟರ್ ಇದನ್ನ ವ್ಲಾಗ್ ಎಡ್ಡೆ ಹಾಪುಂಡು. ಐ ವಿಶ್ ಕೀಪ್ ಗ್ರೋವಿಂಗ್ ಪ್ರವೀಣ್ ಕುಲಾಲ್ ಥ್ಯಾಂಕ್ ಯು ಸೋ ಮಚ್. ಅಕುಲ್ ಪೂರ ಕಲ್ಪಾಯಿ ನೈಟ್ ನಮ್ಮ ಮೂಲು ಇಂಚ ಎದುರುಡು ಕುತೊಂದು ನಿಂಗ್ಲೆಡ ಪಾತಿರ್ಲೆಕ್ಕ ಆತಂಡು ಅವು ಪೂರ ಅಗಲ್ನೇ ಮೋಟಿವೇಶನ್ ಆರು ಪ್ರಸಾದ್ ಸರ್ ಅಗಲು ಪೂರ ಮದಪ್ಪಿ ಲೆಕ್ಕ ಇಜ್ಜಿದೆ ಬಂಡ ಡಿಗ್ರಿ ಫಸ್ಟ್ ಬರ್ನಾಗ ಕಾರ್ದಿನಾಗಳ್ಳತ ಮೋನೆ ತೂದು ಎರ್ನಲ ಪಾತಿರ್ನ ಧೈರ್ಯ ಎಲ್ಲ ಇತ್ತಿಚ್ಚಂಡು
ಆತ ಧೈರ್ಯ ಬರ್ರೆ ಮೊಕ್ಕಲೇ ಕಾರಣ. ಐ ಆಮ್ ವರ್ಕಿಂಗ್ ಇನ್ ಓ ಅಂದ ಸಾರಿ ಮಸ್ತ್ ಡಿಸ್ಟರ್ಬನ್ಸ್ ಅವನು ನಿಕ್ಲಿಗೆ ಆ್ಯಡ್ ಬರ್ಪುಂಡು ಇಂಕ್ ಗಡಿ ಗಡಿ ಅವೊಂಚಿ ನೀನನ್ನು ತೋಚ್ಪಾಗಕ್ಕಿನ ಕಪಲ್ಸ್ ಎಡಿಟಿಂಗ್ ಹಾಯ್ ಹೆಲೋ ಇಂಕು ನಿಗಲ್ ಯೂಸರ್ ನೇಮೇ ಏನಂದು ಗೊತ್ತಾಪುಜಿ ಮಾರ ಅದು ಟಫ್ ದೀಪರ್ ಹಾಯ್ ಅಕ್ಕ ಪಂತರ್ ಹೆಲೋ ಕಪಲ್ಸ್ ಎಡಿಟಿಂಗ್ ಹಾಯ್ ಕುಡಾರ್ ಹಾಯ್ ಪಂತೇರ್ ಬೊಕ್ಕ ಏರ್ ನಂಡಲ ಬುರ್ದು ಪೋದಿತ್ತಂಡ ಸಾರಿ ಕಮೆಂಟ್ ಮಾತ ಇಂಕ್ ಕಂಟಿನ್ಯೂಸ್ ಬರೋಂದಿಪ್ಪುಂಡತ ಇಂಕ್ ಏರ್ನ ಬುರ್ದು ಪೋಯೆಂದು ಗೊತ್ತಾಪುಜಿ ಈ ನಂಡಲ ಬೇತೆ ಈ ನಂಡಲ ಕೇನ್ಲೆ ಎನ್ನ ವ್ಲಾಗ್ ಪೂರ ನಿಕ್ಲಿಗೆ ಬೇತೆ ಈ ನಂಡಲ ವ್ಲಾಗ್ ಬೋಡ ಎಕ್ಸ್ಪೆಕ್ಟ್ ಮಂತೊಂದುಲ್ಲಾರ ಪಂದ್ ಕೇನ್ಲೆ ಮಲ್ಪುವೆ ಈರ್ನ ಆವೊಲಿ ಮರೆ ಎನ್ನ ಕಮೆಂಟ್ ಓದು ಜರತ್ತ ಸಾರಿ ಯಾನು ಇನ್ನ ಕಮೆಂಟ್ ಓದೋಡೆ ಪಂದ್ ಬತ್ತೀನಿ ಅಶೋಕಾಚಾರ್ಯ ಐರ್ ಏನಾರ್ದು ಮಲ್ಲ ಇಪ್ಪು ಹೆಂಗೆ ಗೊತ್ತಿಜ್ಜಿ ಬಟ್ ಈನ ಗೊತ್ತುಂಡ ಪ್ರತಿ ಒಂಜಿ ವೀಡಿಯೋಲ ಪೋದು ತೂತೇರಾರು ಅರೆಗ್ ಮಸ್ತ್ ಥ್ಯಾಂಕ್ ಯು ಪ್ರತಿ ಒಂಜಿ ವೀಡಿಯೋಗ್ಲ ಪೋದು ಕಮೆಂಟ್ ಮಲ್ಪುವೆರಾರು ಮಸ್ತ್ ಖುಷಿ ಆಪುಂಡು ಇದನ್ನ ಕಮೆಂಟ್ ಮಿಸ್ ಮಲ್ಪುಜಾವೆ ಇಂಕ್ ಬ್ಯಾಕ್ ಟು ಬ್ಯಾಕ್ ಮೆಸೇಜ್ ಬರ್ನಾಗ ಇಂಕ್ ಕೆಲವೆರ್ನ ಮಿಸ್ ಆದ್ ಪೋಪುಂಡು ಸಾರಿ ಮದನ್ ಎಫೆಕ್ಸ್ ಈರ್ನ ಅರ್ನ್ ಮಲ್ಪುವರು ಅರ್ನ್ ಮಲ್ಪುವರು ಯೂಟ್ಯೂಬ್ಡು ಅರ್ನ್ ಪಂಡ $100 ಅವರುಂಡತ $100 ಆತಿಜಿ ಇತ್ತೆ ಮೋಸ್ಟ್ಲಿ ಒಂಜಿ $75 ಆತು ನಂದು ನಲ್ಲ ಒಂಜಿ 30 ಮುಟ್ಟ ಉಂಡು ಐಕೆ ಬಂಗ ಬರೋಂದುಲ್ಲ ನಿಕುಲ್ ಪೂರ ಸಪೋರ್ಟ್ ಮಾಡ್ತಂಡ ಐನಾತ್ ಬೇಗ ಆಪುಂಡು ಪ್ರವೀಣ್ ಕುಲಾಲ್ ಚಾಂಡೆ ಇರ್ನಸಿಸ್ ಎನ್ನ ಆತಿಜಿ ನನವಡು ಪುರ್ಸೋತಿಜ್ಜಿ ಲೈವ್ ಬರೋಡತ ಚಾಯ್ ಏಪ ಬರ್ಪುನ ಒಲ್ಪ ಹೌಸ್ ಎಂಕಲ್ನ ಬೈಲೂರುಡು ಚೈತ್ರ ರಮೇಶ್ ಅಕ್ಕ ನಿಮ್ಮ ಲೈಫ್ ಹೇಗಿದೆ ಈಗ ಎಲ್ಲರೂ ಹೇಗಿದ್ದೀರಾ ನಂದು ಲೈಫ್ ಚೆನ್ನಾಗಿದೆ ಆಚೆ ಚೆನ್ನಾಗಿದೆ ಎಲ್ಲ ಲೈಫು ಅಂದರೆ ಒಟ್ಟಿಗಿದ್ದು ಎಲ್ಲ ಎಂಜಾಯ್ ಮಾಡ್ತೇವೆ ಆದರೆ ಲೈಫ್ ಅಂತ ತಗೊಂಡುಂಟಲ್ಲ ಇನ್ನೂ ಸಹ ಅಚೀವ್ ಮಾಡೋದು ತುಂಬ ಉಂಟು ಅದಕ್ಕೆಲ್ಲ ತುಂಬ ಟೈಮ್ ಬೇಕು ಯಾವಾಗ ಟೈಮ್ ಬರ್ತದೋ ದೇವರು ಯಾವಾಗ ನೋಡ್ತಾರೆ ಕಣ್ಣಿರ್ದು ಗೊತ್ತಿಲ್ಲ ನಿಮ್ಮ ಸಪೋರ್ಟ್ ಇದ್ದರೆ ಆದಷ್ಟು ಬೇಗ ಮೇಲೆ ಬರುವೆನು ಕಮೆಂಟ್ ಮಲ್ಪ್ಲೇ ನೆಟ್ವರ್ಕ್ ಇಜ್ಜ ನಿಂಗೆ ಕೋಡ್ಗೆ ನಾಲ್ಕು ಜನ ಇರ್ಬೇಕು ಕೋಡ್ಗೆ ಅನ್ಕಲ್ಲು ಉಲ್ಲರ ಇಜ್ಜ ಏರ್ನಲ್ಲ ಒಂಜಿಲ್ಲ ಮೆಸೇಜ್ ಇಜ್ಜಿ ಅತ್ತು ಎನ್ನ ಬರೋದು ನಾ ನೆಟ್ವರ್ಕ್ ಉಂಡ ಹಾಯ್ ಹೆಲೋ ಮೆಸೇಜ್ ಮಲ್ಪ್ಲೇ ಏರ್ನಲ್ಲ ಪತ್ತೆ ಇಜ್ಜಿ ಮಾರ ಅಂದ ಮಾರೆ ನೆಟ್ವರ್ಕ್ ಇಜ್ಜ ಅಂತ ಯಾನ್ ಮೂಲು ಪೊಬ್ಬೆ ಆಡೊಂದಿಲ್ಲ ಏರ್ಲ ಮೆಸೇಜ್ ಮಲ್ಪುಜಾರಂದ ತೂ ನಂಗೆ ಮೂಲು ನೆಟ್ವರ್ಕ್ ಇಜ್ಜಿ ಸಿಸ್ಟರ್ ಎಡ್ಡೆ ಫುಡ್ ರೆಸಿಪಿದ ಲಾಗ್ ಮನ್ಪುಲೆ ಯಾನ್ಲ ಇಲ್ಲಡೆ ಟ್ರೈ ಮಲ್ಪುವೆ ಎಂಕ್ ಏತ್ ಆಸೆ ಉಂಡು ಗೊತ್ತುಂಡ ಎಡ್ಡೆ ರೆಸಿಪಿದ ಪಾಡ್ರ ನಿಕ್ಲೆಗ್ ಮಸ್ತ್ ಆಸೆ ಉಂಡು ಮಾಂಡ ಎನ್ನಡ ಸ್ಟಿಕ್ ಇಜ್ಜಿ ಅವೊಂಜಿ ಪ್ರಾಬ್ಲಮ್ ಬೊಕ ಗ್ಯಾಸ್ ಖಾಲಿ ಆತುಂಡು ದಿಕ್ಕೆಲ್ಡಿ ನೀನಂದು ತೋಚ್ಪೋನ್ ನಿಕ್ಲೆಗ್ ಏನೇ ಮಲ್ಪುಂಡು ಬೊಂಗೋಗ್ ದಿಕ್ಕೆಲ್ಡು ಅವು ಪೂರ ಬತ್ತಿ ಬೊಕ್ಕ ಗ್ಯಾರಂಟಿ ಡೆಫಿನೆಟ್ಲಿ ಮಲ್ಪುವ ಅರುಣ್ ಒಡೆಗ್ ಪೋತೇರು ಅರುಣ್ ಗೊಬ್ಬರ ಪೋತೇರು ಮಾನ್ವಿತಾ ಎಸ್ ನಿಮ್ಮದು ಯಾವ ಊರು ನಮ್ಮದು ಬೈಲೂರು ನೀರು ನೀರು ಆತುಪುರ ಅಡ್ರೆಸ್ ಪಂಡ್ರಲ್ಲಿ ಬೊಕ್ಕ ಎಲ್ಲ ಬರ್ಪೇರು ಪೂರ ಜನ ಇನ್ನು ಮಾನ್ವಿತಾ ಎಸ್ ನಿಮ್ಮದು ಯಾವ ಊರು ನಮ್ಮದು ಬೈಲೂರು ಪಂಡತವರ ಶ್ರಾವ್ಯ ಶೆಟ್ಟಿ ಹಾಯ್ ಅಕ್ಕ ಹೆಲೋ ಮದನ್ ಎಫೆಕ್ಸ್ ಮಲ್ದಿನಿ ಕಮೆಂಟ್ಸ್ಗೆ ಆನ್ಸರ್ ಇಜ್ಜಿ ಮಾರೆ ಎನ್ನ ಯಾನ್ ಕೇನುನ ಪನ್ಲೆ ಈರ್ ಕೇಂಡರತ ಏತ್ ಅರ್ನ್ ಮಲ್ಪುವರು ಪಂದ್ ಎನ್ನ $100 ಇತ್ತನ $100 ಅವರುಂಡು 75 ಏತ ಆತನು ಪಂಡೆತೆ ಈರತಾವು ಮೆಸೇಜ್ ಮಂತೀನಿ ಬೊಕ್ಕ ಪ್ರತೀಕಾ ಶೆಟ್ಟಿ ಎನ್ನ ಫ್ರೆಂಡ್ ಮೆಸೇಜ್ ಮಂತೊಂದುಲ್ಲೆರ್ ಹಾಯ್ ಹೆಲೋ ದೀಕ್ಷಾ ಪೂಜಾರಿ ಇರಿಗ್ ನೆಟ್ವರ್ಕ್ ಇಜ್ಜಕ್ಕ ಅಂದಿ ಗಡಿ ಎನ್ನ ಮೊಬೈಲ್ ಆ್ಯಡ್ ಬರ್ಪುಂಡು ಅಂಚ ಅದನ್ನ ಕ್ಲಿಕ್ ಅವು ಕಟ್ ಆಪುಂಡು ಕೂಡ ರೀಕನೆಕ್ಟ್ ಆಪುಂಡು ಅಂಚ ಒಂದುಂಡು ದಿವ್ಯಾ ಕೊಟ್ಟಿಯನ್ ಹಾಯ್ ಹೆಲೋ ದಿವ್ಯಾ ಕೊಟ್ಟಿಯನ್ ಮನಸ್ ಆಂಡಿ ಎನ್ನ ಆತುಂಡು ಬೇಗ ಆತುಂಡು ಕಟಿಲ್ಲಡ ಆತುಂಡು ಮದನ್ ಎಫೆಕ್ಸ್ ನೆಟ್ವರ್ಕ್ ಇಜ್ಜಿ ಮಾರೆ ನಿಖಿಲ್ನ ಅಂದು ನೆಟ್ವರ್ಕ್ ಇಜ್ಜಿ ಜೋರು ಗಾಳಿ ಬರೋಂದುಂಡು ಕಿಂಗ್
ಸ್ಟುಪಿಡ್ ಲೆಕ್ಕ ಮೆಸೇಜ್ ಮಲ್ಪೇರು ಕೆಲವು ಜನ ದಾದ ಅನ್ಕೊಂಡು. ಚೈತ್ರ ರಮೇಶ್, ನಿಮಗೆ ಇಷ್ಟು ಬೇಗ ಮದುವೆ ಆಗಿದ್ದು ತಪ್ಪು ಅನ್ನಿಸ್ತಾ ಸರಿ ಅನ್ನಿಸ್ತಾ ಪ್ಲೀಸ್ ಹೇಳಿ. ಈನ ಬಂತು ಕನ್ನಡದಲ್ಲಿ ಮೆಸೇಜ್ ಅಥವಾ ತುಳುವಲ್ಲಿ ಹೇಳ್ಬೋದಾ, ನಿಮಗೆ ಅರ್ಥ ಆಗ್ತದಾ? ನನಗೆ ಕನ್ನಡ ಫ್ಲೂಯೆಂಟ್ ಇಲ್ಲ ಮರೆ, ಮರ್ತೇ ಹೋಗ್ತದೆ ಎಂತ ಮಾತಾಡಬೇಕು, ಕಂಟಿನ್ಯೂಸ್ ಬರೋದಿಲ್ಲ. ನೀವು ನನಗೆ ಮೆಸೇಜ್ ಮಾಡಿ ನಿಮಗೆ ತುಳು ಅರ್ಥ ಆಗ್ತದ ಅಂತ. ಪ್ರವೀಣ್ ಕುಲಾಲ್, ಸಿಸ್ಟರ್ ನೆಟ್ವರ್ಕ್ ಇಚ್ಚಿ ಅಲ್ಪ ಅಂದು ನೆಟ್ವರ್ಕ್ ಇಚ್ಚಿ. ದಿವ್ಯಾ ಕೋಟೆನ್, ಐ ಆಮ್ ಫ್ರಮ್ ದುಬೈ, ಥ್ಯಾಂಕ್ ಯು ಸೋ ಮಚ್. ನವ್ಯ ಭಂಡಾರಿ, ಹಾಯ್ ಹೆಲೋ. ಭವ್ಯ ಬಿ, ಹಾಯ್ ತಂಗಿ, ಹೆಲೋ ಅಣ್ಣ. ಖುಷಿಯಪ್ಪ ಮಾರೆ ತಂಗಿ ಪನ್ನಂಗೆ ಹೆಂಗೆ ಕಣ್ಣಿಜ್ಜಿರು. ಚೈನಿ ಪಡುಬಿದ್ರೆ, ಐ ಆಮ್ ವಾಚಿಂಗ್ ಯುವರ್ ವ್ಲಾಗ್ ಡೈಲಿ ರೋಟೀನ್ ವ್ಲಾಗ್ಸ್ ಇಸ್ ಸೂಪರ್, ಆಲ್ ದ ಬೆಸ್ಟ್ ಫಾರ್ ಯುವರ್ ಯೂಟ್ಯೂಬ್ ಜರ್ನಿ. ಐ ಆಮ್ ಫ್ರಮ್ ಪಡುಬಿದ್ರೆ, ಥ್ಯಾಂಕ್ ಯು ಸೋ ಮಚ್. ಮದನ್ ಎಫೆಕ್ಸ್, ಈತ್ ವರ್ಷದ ಯೂಟ್ಯೂಬ್ ಜರ್ನಿ ಎನ್ನ ಎಲೆಂಜಿ ಮಾರ್ಚ್ 11 1 ವರ್ಷ ಆಪುಣಿ ಎಂಬತ್ತದು. ದಿವ್ಯಾ ಕೋಟ್ಯನ್, ಈರ್ನ ವೀಡಿಯೋಸ್ ಪೂರ ಎಡ್ಡೆ ಆಪುಣಿ, ಥ್ಯಾಂಕ್ ಯು ಸೋ ಮಚ್. ಶ್ರೇಯಾ ರೈ, ವಾಟ್ ಈಸ್ ಯುವರ್ ಜಾಬ್? ಎನ್ನ ಜಾಬ್ ಇಜ್ಜಿ ರಡ್ಡು ಮೂಜಿ ಆಫರ್ಸ್ ಬರೋನುಂಡು. ಯೂಟ್ಯೂಬ್ ಆ್ಯಂಕರಿಂಗ್ ಬೋರ್ಡ್ ಪಂದು ಪಣೊಂದುಲ್ಲೇರು. ಪೊಸತ್ ಒಂಜಿ ಕರಾವಳಿ ಸುದ್ದಿ ಪಂದು ಓಪನ್ ಆತಂಡು ನ್ಯೂ ಚಾನಲ್ ಎಲೆಂಚಿ ಇನೋಗ್ರೇಷನ್ ಆಪುಣು ಒಂಜಿ ಮಂತ್ಗೆ. ಐಕ್ ಲೆತ್ತೊಂದುಲ್ಲೇರು ಈನ ಮಲ್ಪುನು ಮೇರ್ಲ ಇಪ್ಪುಜೆರ್ಲ ಬ್ಯಾಂಗ್ಳೂರ್ ಪೋಪುನಾರು ಈನ ಮಲ್ಪುನು ಗೊತ್ತ ಒಂದಿಜ್ಜಿ ಹೆಂಗೆ ಟೈಮಿಂಗ್ ಸೆಟ್ ಆಂಡ ಪೋಪ ಹೆಂಗೆ ಮಸ್ತ್ ಆಸೆ ಉಂಡು ಆ್ಯಂಕರಿಂಗ್ ಪೂರ. ಚೈತ್ರ ರಮೇಶ್, ಹೋಮ್ ಪನ್ಲೆ ಅಕ್ಕ, ಹಾಂ ಪನ್ನೋಡ ಈತ ಬೇಗ ಮದ್ಮೆ ಇನ್ನ ಎಂಕ್ ಪಂಡ ಪೂರ ಸೆಟ್ಲಾದ ಮದ್ಮೆ ಅವಳಂದು ಭಾರಿ ಆಸೆ ಇತ್ತಂಡು. ಬಟ್ ಬೇಗ ಮದ್ಮೆ ಅಂಡತ ನಮ್ಮ ಬೇಗ ಮದ್ಮೆದು ದಾದಾಪನ್ ಗೊತ್ತ ನನ್ನೆಲ್ಲ ಸೆಟ್ಲಾರ ಟೈಮ್ ಮಸ್ತ್ ಗೆತೊಂಡು ನಮಕ್ ಒಂಜು ವರ್ಷ ಆಯ್ತು 3 ವರ್ಷ ಆಯ್ತು 4 ವರ್ಷ ಆಯ್ತು ಮಸ್ತ್ ಟೈಮ್ ಗೆತೊಂಡು. ಅವೆ ಸೆಟ್ಲ್ ಆತಿನಾಗ್ಲಿ ಮದ್ಮೆ ಅಂಡ ಆತ ಡೈರೆಕ್ಟ್ ಬತ್ತದ ಮದ್ಮೆ ಅಂಡ ಪಂಡ ಅಗಲ ಇಟ್ಟು ಜಾಸ್ತಿ ಇದಾದ ಖಾಲಿ ಅಗಲ್ನ ಬಾಂಡಿಂಗ್ ಅವು ಪೂರ ಎಡ್ಡೆ ಇತ್ತಂಡ ಆಪುಂಡು. ಬೊಕ್ಕ ಬೇಗ ಲೈಫ್ ಲೀಡ್ ಆಪುಂಡು. ಅಂಡ್ ನಮ್ಮ ನೈಟ್ ಕೂಡ ಸೆಟ್ಲ್ ಆವಡ ಟೈಮ್ಗೆ ತೊಂದು ಮಸ್ತ್ ಅಂಚ ಪೂರ ಇಪ್ಪುಣತ ಅಂಚ ದಾದ ಆತಿನ ಅದು ಪೋಂಡು. ನಾನು ದಕ್ಲಿಗೆ ಮದ್ಮೆ ಆಪುನಕ್ಲಿಗೆ ಮಲ್ಪುಡು ಪೂರ ಸೆಟ್ಲ್ ಆತನಕ್ಲಿ ಮಲ್ಪುಲಿ ಪಂಡ ತೂವನ್ಲೆ ಪುರಂದು ಇಂಕ ನೀನ ಬರ್ತೀರ ನಿಂಗೆ ಗೊತ್ತೊಂದಿಜ್ಜಿ. ಭವ್ಯ ಬಿ, ದಾಯಿ ಇದು ಬೇಗ ಮ್ಯಾರೇಜ್ ಆಯ್ನಿ, ನಮ್ಮನ್ನ ಲವ್ ಮ್ಯಾರೇಜ್ ಅಂಚಾದೆ ನಮಗೆ ಬೇಗ ಮಸಾರ. ಚೈತ್ರ ರಮೇಶ್, ತುಳುಟ್ಟು ಪನ್ಲೆಕ್ಕ ತುಳುಟ್ಟು ಪಂಡ. ದೀಕ್ಷಾ ಪೂಜಾರಿ, ಇರ್ನ ಕಮೆಂಟಿಗೆ ಏನು ಕೂಡ ಆನ್ಸರ್ ಮಲ್ಪೆ ನಾವು ಕರೆಕ್ಟ್ ಆತ ಏರ್ನ ಗೊತ್ತಾ. ಚೈತ್ರ ರಮೇಶ್, ಈರ್ಕೆನ್ನೆ ಕ್ವಶನ್ಗೆ ಏನು ಕೂಡ ಆನ್ಸರ್ ಮಲ್ಪೆ ಅವೇ. ದೀಕ್ಷಾ ಪೂಜಾರಿ, ಚೂರು ಜೋರು ಪಾತಿರ್ಲೆಕ್ಕ ಇಂಕ್ ಮಾಮಿ ಕಡೆ ಬಂದಿರು ಚೂರು ಜೋರು ಪಾತಿರಲ್ಲ ಹೆಂಗೆ ಶೆಕೆ ಒಂದು ಮರಗಿತ ಗಾಳಿ ಬರೋದು ನಿಂಗೆ ಮೂಲ ಗಾಳಿ ಬರೋದು ಇಜ್ಜಿ ಚೂರು ಜೋರು ಕೆನಡಾದೈತೆ. ತುಳು ಲಾಗ್ ಪುನರ್ ಮೆಸೇಜ್ ಮಲ್ದಿರ, ಹಾಯ್ ಸಿಸ್ ಎಂಚೊಲ್ಲರು, ಐ ಆಮ್ ಫೈನ್. ನಿರೀಕ್ಷಾ, ಹಾಯ್ ಹೆಲೋ. ಇರ್ನ ಅಮ್ಮ ದಾಯಿ ಇರಡ ಪಾತಿರುಜ್ಜಿರು ಅಕ್ಕ, ಇರ್ನ ಅಮ್ಮ ಏನಡ ಪಾತಿರುಜಿನ್ ಪನ್ಪುನತ್ತು ಇರ್ಲಿ ಏನು ಪಂತಿಜ್ಜಿ ಪಾತಿರುಜಿರಂದು. ಬಟ್ ಏನು ಲವ್ ಮ್ಯಾರೇಜ್ ಆತಿನಟ ಅಂಚ ಆರು ಎಂಕ್ ಪಿದಾಯ್ಡು ತಿಕ್ಕುವೇರು ಮೀಟ್ ಆಪೇರು ಪೂರ ಮಲ್ಪೇರು. ಬಟ್ ಇಲ್ಲಂಗೆ ಮಾತ ಪೋರಿಜ್. ಬೊಕ್ಕ ವಿಜು ಜ್ಯೋತಿ, ಹಾಯ್ ಅಕ್ಕ ಹೆಲೋ. ನಿಮ್ಮ ಹಸ್ಬೆಂಡ್ ಕ್ಲಾಸ್ಮೇಟ್, ನಿಮ್ಮ ಕ್ಲಾಸ್ ಯಾವುದು? ನಿಮ್ಮ ಹಸ್ಬೆಂಡ್ ಕ್ಯಾಸ್ಟಾ? ಸಾರಿ ನಿಮ್ಮ ಹಸ್ಬೆಂಡ್ ಕ್ಯಾಸ್ಟ್, ನಿಮ್ಮ ಕ್ಯಾಸ್ಟ್ ಯಾವುದು? ಆರ್ನ ಹಸ್ಬೆಂಡ್ನ ಕ್ಯಾಸ್ಟ್ ಶೆಟ್ಟಿ, ಎನ್ನ ಕ್ಯಾಸ್ಟ್ ಕೊಂಕಣಿ. ತುಳು ಲಾಗ್ ಬಂತನಾರ್, ಈರ್ನ ಮಾಮಿ ಮಸ್ತ್ ಪಾಪತೆ ಅಂದ್ ಮಸ್ತ್ ಪಾಪಲ ಮೊಲು ಅಂತ ಒಂದು. ಜ್ಯೋತಿ ಕುಲಾಲ್, ಐ ಆಮ್ ಬ್ಯಾಂಗ್ಳೂರ್, ಥ್ಯಾಂಕ್ ಯು. ಮೆಂಬರ್ಶಿಪ್ ಎನ್ನ ಸ್ಪೆಷಲ್ ಈನ ಗೊತ್ತಾಯ್ತು ಇಂಕ್ ಇರ್ನ ಮೆಸೇಜ್. ದೀಕ್ಷಾ ಪೂಜಾರಿ, ಹಾಯ್ ಕೇನುಂಡು ವಾಯ್ಸ್ ಪೋತು ನಿಂಗೆ ನನ್ಗೆ ಗೊತ್ತಿದ್ದು. ಅಶೋಕ್ ಆಚಾರ್ಯ, ಕಡೆಕ್ಲ ಓದಿಯಾರು ಖುಷಿಯಾಂಡ, ಥ್ಯಾಂಕ್ ಯು ಸೋ ಮಚ್. ಡಿ ಬಾಸ್ ಪನ್ಪುನಾರ್, ಈರ್ನ ಮ್ಯಾರೇಜ್ ಮಾತೆರೆಗ್ಲ ಒಪ್ಪಿಗೆ ಇತ್ತದು ಆಯ್ನ ಅತ್ತ ಮೂಲು ಹಸ್ಬೆಂಡ್ ಇಲ್ಲಡು ಪೂರೋಗ ಒಪ್ಪಿಗೆ ಉಂಡು. ಎನ್ನ ಅಮ್ಮನ ಇಲ್ಲಡು ಎನ್ನ ಬಾವೇರು ಅಕ್ಕ ಅಕ್ಲಿಗೆ ಏರೆಗ್ಲ ಒಪ್ಪಿಗೆ ಇಚ್ಚಿ ಪಾದೆರುಜೆರಿತ್ತನ. ಮನೀಶ್ ಧರ್ಮಸ್ಥಳ, ಹಾಯ್ ಸಿಸ್ ಹೆಲೋ. ಹುಬ್ಳಿದ ಜಾಬ್ ದಾದ ಅಂಡು ಹುಬ್ಳಿದ ಜಾಬ್ ಯಾನ್ ಸ್ಕಿಪ್ ಮಲ್ತೆ. ಮನೀಷಾ ಧರ್ಮಸ್ಥಳ, ಎಂಚೊಲ್ಲರು ಫೈನ್
ತುಳುನಾಡ ಪೋಣ ಹಾಯ್ ಸಿಸ್ ಮಾಮಿಗೂ ಪಾತೆರ ಪನ್ಲೆ ಇಡೇ ಬಲ್ಲೆ ಪಾತೆರ ಪನೊಂದುಲ್ಲೆರ್ ತುಳುಲು ಮಾಮಿನ್ಲ ಒಟ್ಟುಗು ಕುಲ್ಲವನ್ಲೆ ಆರ್ ಎಡ್ಡಿ ಸಪೋರ್ಟ್ ಮಲ್ಪುವೆರ್ ಚೇರ್ಪತ್ತಲ್ಲಿ ಮಮ್ಮಿ ಕುಲ್ಲೊಡ್ಗಿ ಇಲ್ಲ ಉಲೇಂಡು ಮೋಕ್ಷಿತಾ ಪೂಜಾರಿ ಹಾಯ್ ಸಿಸ್ ಹೆಲೋ ಕುಲ್ಲೆ ಬಲ್ಲೆ ಮೂಲ್ ಕುಲ್ಲೆ ಮನಿ ಪಂದ ಕುಲ್ಲೆ ಇಜಿನ ಪಾತಿರ್ಲೆ ಇನ್ನಂಡಲ ಕರಿಶ್ ಆರು ತೋಜ್ಜೀರ ಅಲ್ಪ ಕುಲ್ಲುಂಡ ಮಾಮಿಗ್ಲ ಕೈತಲ್ ಕುಲ್ಲದ ಪಾತೆರ್ ಪಾಲಿಸಿಸ್ ಬರ್ಪೇರಿತ್ತ ಚೇರ್ ಪಸರ ಪೋತೆರ್ ಓಕೆನಾ. ದಾದ ಅಂಡ್ ಲ್ಯಾಂಡ್ ಈನ ಹೆಂಗೆ ಅರ್ಥ ಇಜ್ಜಿ ಮೆಸೇಜ್ ಕೆಲವೊಂದು ಮೆಸೇಜ್ ಹೆಂಗೆ ಅರ್ಥನೇ ಸಾರಿ. ನಿಸರ್ಗ ಹಾಯ್ ಹಲೋ. ಧನ್ಯಗೌಡ ಹಲೋ ಗುಡ್ ಈವ್ನಿಂಗ್ ಡಿಯರ್ ವೆರಿ ಗುಡ್ ಈವ್ನಿಂಗ್. ಶ್ರೇಯಾ ರೈ ಸಿಸ್ ಮಾಮಿದ ತಿನ್ಪುನ್ಗೆ ಏನು ಮಾಮಿ ದಾದ ತಿನ್ಪುನ್ಗೆ ಬಚ್ಚಿ ಪ್ರವೀಣ್ ಕುಲಾಲ್ ಓದಿವರ ರಕ್ಷಾಬಂಧನಗ ಎಂಕ್ ರಾಖಿ ಕಟ್ಲೆ ಸಿಸ್ಟರ್ ಯಾನ್ ಉಲ್ಲೆ ಅತ್ತೆ ಇರ್ನ ಅಣ್ಣೆ ಇಜ್ಜೆರ್ ಬಂದು ಫೀಲ್ ಅವರ್ಚಿ ಎಂಕ್ ಈರು ಕಾಶ ತಂಗಿ ಏ ದೇವಿರ್ ಎಡ್ಡೆ ಮಲ್ಪಡಿರೇಗ್. ಥ್ಯಾಂಕ್ ಯು ಸೋ ಮಚ್. ಮಲ್ಲ ಪಾತೆರಿಯರು ಇನ್ನ ಐಡಿ ಏನ ಪ್ರವೀಣ್ ಕುಲಾಲ್ ನೆನಪುದಿವಂಬ ತುಳುನಾಡ ಪೊಣ್ಣು ಇನ್ನ ನಸೀಬ್ ಸಿಸ್ ಮಾಮಿ ಮಸ್ತ್ ಸಪೋರ್ಟ್ ಉಲ್ಲೇರ್ ಅಂದು ಪೂರ ಬೇಲೆಲ ಬೊಡಂಡ ಯಾನ್ ಮಲ್ದಿ ಜಿಂಡಲ ಆರಿ ಮಲ್ದಿಪ್ಪೀರ್. ಚೈತ್ರ ರಮೇಶ್ ನಿಗುಲ್ ಎಡ್ಡೆ ಅಪರ್ ಅಪಗ ಪೂರ ಅಗಲ್ ಬರ್ಪೇರ್ ಅಕ್ಕ ಪೂರ ಪನ್ಪೇರಿ ಪೂರ ಜನ ಅವೇ ಪನ್ಪುನ್ ಪೂರ ಎಡ್ಡೆನಗ ಬರ್ಪೇರು ಅಂದ ಒಂಚೂರು ನನ್ನ ಬಾವೇರಿಗೆ ಒಂಚೂರು ಗರ್ವ ಜಾಸ್ತಿ ಉಂಡು ಎಂಕ್ ಬರ್ಪಿಲೆಕ್ಕ ತೋಜ್ಜಿ. ಡಿ ಬಾಸ್ ವಾವ್ ಸೂಪರ್ ಬಟ್ ಮಸ್ತ್ ಖುಷಿ ಅಂಡು ಒಪ್ಪಿಗೆ ಇಜ್ಜಿಂಡಲ ಹಸ್ಬೆಂಡ್ನ ಇಲ್ಲು ಮಸ್ತ್ ಎಡ್ಡೆಡು ಕೊನೊಂದುಲ್ಲರು ಅತೆ ಮಸ್ತ್ ಖುಷಿ ಅಂಡು ಬೊಕ್ಕ ಯಾನ್ಲ ಬೇಗ ಮ್ಯಾರೇಜ್ ಆವೊಂದುಲ್ಲೆ ಅಕ್ಕ ಮಾರ್ಚ್ 6 ಎಂಕ್ ಮ್ಯಾರೇಜ್ ಇರ್ಲ ಬಲ್ಲೆ ಅಕ್ಕ ಒಪ್ಪಿನಂಗಡಿ. ಎಸ್ ಖಂಡಿತ ಬರ್ಪೆ. ಇನ್ನ ಲವ್ ಮ್ಯಾರೇಜ್ ಆಗ್ತದ ಅರೇಂಜ್ ಮ್ಯಾರೇಜ್ ಆತ. ಸುಕನ್ಯಾ ಸುಕ್ಕಿ ಹಾಯ್ ಎಂಚೋ ಉಲ್ಲರು ಯಾನ್ಲ MPM ಕಲ್ದಿನಿ ಇನ್ನ ಸೀನಿಯರ್ ಇನ್ನ ಲಾಗ್ ಎಡ್ಡೆ ಆಪುಂಡು ರೀಲ್ಸ್ಲ ಶೋಕ ಆಪುಂಡು ಎಡ್ಡೆ ಆವಡಿರೇಗ್ ಸುಕನ್ಯಾ ಸುಕ್ಕಿ ಅಂದೆ. ಥ್ಯಾಂಕ್ ಯು ಸೋ ಮಚ್. ಬೊಕ್ಕ ದಾದ ಅಂಡ್ ನಿಕ್ಲೆನ ಜೀವನ ಪೊರ್ಲುಡು ನಡಪಡು ಅಂಚನೆ ಐನು ಆತ್ ಬೇಗ ಗುಡ್ ನ್ಯೂಸ್ ಕೊರಡು ಪಂದು. ಥ್ಯಾಂಕ್ ಯು ಸೋ ಮಚ್. ಗುಡ್ ನ್ಯೂಸ್ ಅಚೀವ್ಮೆಂಟ್ ಮಲ್ಪೊಡು ಸೆಟ್ಲ್ ಆವಡು ಐಡ್ ಬೊಕ್ಕ ಯಾನೊಂಚು ಲಾಗ್ ಪಡ್ದಿತ್ತಿದ್ದೀರಿ ತೂಯಿಜರ ಭವ್ಯ ಫಸ್ಟಿಗೆ ಸೆಟ್ಲ್ ಆವಡೆ ಎನ್ನ ಬಾಲೆನಿ ಅಲ್ಲ ಎಂಚ ವೆಲ್ಕಮ್ ಮಲ್ಪೊಡೊಂದು ಎನ್ನೊಂದಲ್ಲ ಅಂಚನೆ ಎಂಕ ವೆಲ್ಕಮ್ ಆವಡು. ಬೊಕ್ಕ ಚರಿಷ್ಮಾ ಶೆಟ್ಟಿ ಇನ್ನ ಲಾಗ್ಸ್ ಎಡ್ಡೆ ಒಂದುಂಡು ಸಿಸ್ ಡೈಲಿ ಅಪ್ಲೋಡ್ ಮಲ್ಪಲೆ ಆಯ್ನಾತು. ಡೈಲಿ ಅಪ್ಲೋಡ್ ಮಲ್ಪುವೆತ ನನ್ನದಾದ ಬೋಡು ಇನ್ನೊಂದಿನ ಅಪ್ಲೋಡ್ ಮಲ್ದಿಜನ ಆತೆ ನೆಟ್ಲ ಅಂಚನೆ ಪೋಪುಣೆ ಅನ್ನ. ತುಳು ಲಾಗ್ ವಿತ್ ಇರ್ನ ಲವ್ ಮ್ಯಾರೇಜ್ ಆಂಡ್ ದಾದ ಆಂಡ್ ಸಿಸ್ ಐಕ್ ದಾಯಿ ಪಾತೆರ ಬುಡೋಡು ಅವ ಅಂಚನೆ ನಮ್ಮನೆ ಇಟ್ಟು ಕ್ಯಾಸ್ಟಿಡು ಅಂತ ಜಾಸ್ತಿ ಎಪ್ಪುಂಡು ಲವ್ ಮ್ಯಾರೇಜ್ ಅಂಚೆ ಇಂಚ ಪನ್ಬೊಕ್ಕ ನಮ್ಮನ ಕ್ಯಾಸ್ಟಿಡು ಜಾಸ್ತಿ ಉಳ್ಳೇರು ಅಂಚಿಂಚ ಪಾರ್ತು ಕೊರ್ಪುನಗಳು ಅಂಚಾದು. ಸುರೇಶ್ ನಿಗಾ ಎತ್ತ ಊರು ಭಾಷೆ ಮಾರೆ ಅವು ನಿಗಲ್ನ ಎತ್ತ ಊರು ನಿಗ ಎತ್ತ ಊರು ನಂದು ಬೈಲೂರು. ನಿಮಗೆ ಕನ್ನಡ ಬರ್ತದ? ಲಿಖಿತ ಸ್ಟೂಡೆಂಟ್ಸ್ಗೆ ಒಂಜಿ ಜಾಬ್ ಇತ್ತಂಡ ಪನ್ಲೆ ಖಂಡಿತ ಪನ್ಪೆ. ಡಿ ಬಾಸ್ ಅತ್ತಕ್ಕ ಫ್ರೆಂಡ್ಶಿಪ್ ಮ್ಯಾರೇಜ್ ಸಡನ್ಲಿ ಬಾಯ್ನ ಇಲ್ಲದ ಕುಲ್ ಕೀಂಡೇರು ಸೊ ಅಂಚ ಬೇಗ ಮ್ಯಾರೇಜ್ ಎನ್ನ ಮ್ಯಾರೇಜ್ ಶೋಕು ಕೊರ್ತುಂಡು. ಓಕೆ ಆಲ್ ದ ಬೆಸ್ಟ್ ಫಾರ್ ಯುವರ್ ಫ್ಯೂಚರ್. ಬೊಕ್ಕ ಅದಾದ ಪಂಡ ಎಡ್ಡೆ ಮಂತು ತೂವನ್ಲೆ ಪೊಣ್ಣನು ಇರೇನು ನಮ್ಮದು ಬರ್ಪೇರತ ಇರೇನು ನಿಗ್ಲಿ ನಮ್ಮದು ಬರ್ಪುನಾಗ್ಲಿ ನೇಪಲ ಕೈ ಬಿಡೋಡ್ಚಿ ಎಡ್ಡೆ ಮಂತು ತೂವನ್ಲೆ ಆತೆ. ಬೊಕ್ಕದ ಆಲೇಜ್ ಏತು ಬೇಗ ಮದ್ಮೆ ಆಪೆಂದು ಇಂಪಾರ್ಟೆಂಟ್ ಅತ್ತು ಏತು ಶೋಕ್ ತೂವಂಬರ ಆತು ಇಂಪಾರ್ಟೆಂಟ್. ಹೇಮಲತಾ ಶೆಟ್ಟಿ ಹಾಯ್ ಹೆಲೋ.
ಅದು ಮಾಮಿಯಾ? ಹೌದು ಮಾಮಿ. ಶ್ರೇಯಾ ರೈ, ಯುವರ್ ಮಾಮಿ ಈ ಸ್ವೀಟ್. ಮಾಮಿ ದಾದ ಬೇಲೆ ಮಲ್ಪುನ್ ಸೀಸ್ ಆರು ಫ್ಯಾಕ್ಟ್ರಿ ಪೋಪಿನ ಬಿಜೆ ಫ್ಯಾಕ್ಟ್ರಿ. ಮಮತಾ ಪನ್ಪುನ ಅಮ್ಮ ಇನ್ನ ಮಾಮಿಡ ಪಾತಿರುಚೇರ ಪಾತಿರ್ವೇರು. ಸುರೇಶ್ ಎಸ್, ತಮಿಳ್ ತೆರಿಯಾತಾ? ಅಬ್ಬೋ ತಮಿಳ್ ಹಿಂಗೆ ಗೊತ್ತಿಜಿ ಹೆಂಗೆ ತಮಿಳ್ ಪಾತಿರೆಗ್ ಈನ ಅನ್ಪುನರೆಗ್ ತಮಿಳ್ ಗೊತ್ತಿಪ್ಪನಾಗ್ಲಿ ಹಿಂಗೆ ಕಮೆಂಟ್ ಮಲ್ಪಲೆ ನಾನು ಏನ ರಿಪ್ಲೈ ಕೊರೋಡರೆಗ್ ತಮಿಳ್ ಗೊತ್ತಿಜಿ. ಹಸ್ಮಿತಾ ಕುಡ್ಲ, ಅತ್ತು ಮರಿ ಈ ಪಂಡ ಅತ ಈ ಬೇತಕಲ್ನ ಲೈವ್ಗ್ ಪೋದು ನಟ್ಟುದು ಜಾ ಸಪೋರ್ಟ್ ಮನ್ಪು ಪಂದ್ ಯಾನ್ ತೂತೆನ್ನ ಕಮೆಂಟ್ಸ್ ಐಟ್ ದಾಯಿ ಆತ್ ಆ್ಯಟಿಟ್ಯೂಡು. ಇರೆಗೆ ಆ್ಯಟಿಟ್ಯೂಡು ಇಂಕ್ ದಾದ ಆ್ಯಟಿಟ್ಯೂಡ್ ಮಾರೆ. ಇರ್ನ ದಮ್ಮ ಒಲಿ ಲೈವ್ಡ್ ಬತ್ತದ ಇಂಚ ಪನ್ಪುನ ಅತ್ ಯಾನ್ ಏರ್ನ ಲಾಗಡ್ ಪಂತೆ ಯಾನ್ ಉಡುಪಿನ ಆಯರ್ ಆರ್ನ ಹೋಟೆಲ್ ಒಂದೇಕ್ ಮಾತ್ರ ಪೋದು ಮಾತ್ರ ಯಾನ್ ಪೋತಿನ ಆರ್ನ ಲೈವ್ಗ್ ಬೇತೆ ಏರ್ನ ಲೈವ್ಗ್ ಯಾನ್ ಪೋತುಜಿ. ಇಂಕ ಆತ್ ಆ್ಯಟಿಟ್ಯೂಡ್ ಇತ್ತನೆ ಇರೆನ್ನ ಲಾಗ್ ತೂವಡ್ಚ ಆತೆ ಸ್ಕಿಪ್ ಮಲ್ಪಲೆ. ನಿಕ್ಲೆಗೆ ಏರ್ನ ಆ್ಯಟಿಟ್ಯೂಡ್ ಇಜ್ಜಿಂದ ಅನ್ಸುನ ತಗಲ್ ನಮ್ಮ ಲಾಗ್ ಪೋದು ನಿಗಲ್ ತೂವೊಲಿ. ಯಾನ್ ಎರೆಗ್ಲ ಎನ್ನ ಲಾಗ್ ತೂವೊಡು ಬಂದು ಎರೆಗ್ಲ ಯಾನ್ ಫೋರ್ಸ್ ಮಲ್ಪುಜಿ. ಒಕ್ಕಡೆ ಮೂಡು ಎಡ್ಡೆಡಿಪ್ನಾಗ ಬತ್ತದ ಮೂಲು ಹಾಳು ಮಲ್ಪರೆ ಕಮೆಂಟ್ ಪಾಡ್ರ ಬರೋಡ್ಚಿ. ಪ್ರವೀಣ್ ಕುಲಾಲ್, ಅಮ್ಮನ ಬರಿಟ್ ಕುಲ್ಲಾರೆ ಪನ್ಲೆಸಿಸ್ ಆರು ದಾನಿ ದೂರ ಕುಲ್ದಿನಿ ಆರ್ಲ ಪಾತೆರ್ದು ಲಾಗಡ್ ಮುಟ್ಟ ಬರೋಡ್ಗೆ ಆಲು ನಾಯಿ ಜೈದು ನಂಚ ಆರು ಆತು ಕುಲ್ದೇರು. ಇನ್ನ ಲಾಗ್ ಎನ್ನ ಮಗೆ ಡೈಲಿ ತೂಪೆ ಆಯಗ್ ಮಸ್ತ್ ಇಷ್ಟ. ಥ್ಯಾಂಕ್ ಯು ಸೋ ಮಚ್ ಬಾಬಿಯಾ. ಇನ್ಸ್ಟಾ ಐ ಡಿ ಕೊರು ನಿನ್ನ ಕಮೆಂಟ್ಸ್ ದ ಸ್ಕ್ರೀನ್ಶಾಟ್ ಸೆಂಡ್ ಮಲ್ಪುವೆ. ಅತಿರಿಗಿತ ಆತ್ ಇಂಪಾರ್ಟೆಂಟ್ಸ್ ಉಂಡಾವು ಪುರ ಅತಿ ಯಾನ್ ಸಪೋರ್ಟ್ ಮಲ್ಪರ ಪನ್ ಪೈಟ್ ದಾದಾಂಡಿತ್ತ ಇರಿಗ್ ದಾದಂಡ ಪ್ರಾಬ್ಲಮ್ ಉಂಡಾ ಪ್ಲೇಸ್ ಸ್ವಲ್ಪ ಎನ್ನ ಪ್ಲೇಸ್ ಬೈಲೂರು ಇರಿಗ್ ದಾದಂಡ ಪ್ರಾಬ್ಲಮ್ ಉಂಡಾ ಪನ್ಲೆ ಇಜ್ಜತ ಅವ ಅಂಚನೆ ನಿಗ್ಲೆಗ್ ಮಲ್ಪರ ಆಯ್ಜಿಂಡತ ನಿಗಲ್ ಬೇತಕಲ ಕಮೆಂಟ್ಸ್ ಬರ್ತದೆ ಇಂಚನೆ ನಿಗ್ಲೆಗ್ ಬೇಲೆ ಜತ ಮಲ್ಪರ ಇಲ್ಲಡ್ ಕೂತೊಂದು ಅಂಚ. ದೀಕ್ಷಾ ಪೂಜಾರಿ, ಯು ಆರ್ ವೆರಿ ಸ್ವೀಟ್ ಯೇ ಜೆನ್ಯೂನ್ ಆದ್ ಆನ್ಸರ್ ಮಲ್ಪುವರು. ಥ್ಯಾಂಕ್ ಯು ಸೋ ಮಚ್. ಸುಚಿತ್ರ ದೇವ, ಮದ್ಮೆ ಆಟೋಗ್ರಾಫ್ ಪ್ಲೀಸ್ ಮೇಡಮ್, ಆಟೋಗ್ರಾಫ್ ಪ್ಲೀಸ್ ದೇ ಮುಲ್ತಿರ್ದೆ ಮಾಡುವ ಒಡೆಗೆ ಮಾಡೋಡು. ಹೇಮಲತಾ ಶೆಟ್ಟಿ, ಮಾಮಿ ಪಾಪ ಮೂಲೆ ಉಳ್ಳೇರು ಮಾಮಿ. ಅಯ್ಯೋ ದೇವರೇ, ದಮ್ಮ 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 ಎಂಚಿನ ದಮ್ಮ ಮಾರೆ. ಯಾನ್ ಆತ ಆ್ಯಟಿಟ್ಯೂಡ್ ಮಲ್ಪರ ಎಂಕ್ ದಾದ ಆ್ಯಟಿಟ್ಯೂಡ್ ಮಲ್ಪರ ಎಂಕ್ ಬರ್ಪುಜಿ ಎಂಕ್ ಆ್ಯಟಿಟ್ಯೂಡ್ ಎಂಚ ಅಂದ್ ನಿಗ ಅತಿ ಈರು ಯಾನ್ ಇನ್ಸ್ಟಾ ಐ ಡಿ ಕೊರ್ಪೆ ಓಪನ್ ಅದೇ ಪನ್ಪೆ ದಾದ ಉಂಡೈಟಿ ಈರಿಗ್. ದೀಕ್ಷಾ ಸಿಂಪಲ್ ಲೈಫ್ ಸ್ಟಿಕ್ಕರ್ ಕಡೆ ಉಡ್ತೇರು. ಮಮತಾ ಅಮ್ಮ ಈರ್ನ ಇಲ್ಲಗ್ ಬರ್ಪುಚೀರ ಅಮ್ಮ ಬರ್ಪುಚೀರಿ ಇಲ್ಲಗ್. ಅರುಣ ಪನ್ಪುನಾರ್ ಮೆಸೇಜ್ ಮಾಡ್ತಾರೆ, ಹಾಯ್ ಹೆಲೋ. ಭರತ್ ಸಾಲಿಯಾನ್, ಹಾಯ್ ಅಕ್ಕ ಹೆಲೋ. ಸುರೇಶ್, ನಿಗಾ ಪುಡ್ಸೋದು ತೆಲುಗಲ್ಲ ಈನ ಹೆಂಗು ಸತ್ಯಲ್ಲ ತೆಲುಗು ಬರ್ಪೋಜಿ ಮಾರಾರಿ ತೆಲುಗುಡಿ ನಾನು ಮೆಸೇಜ್ ಮಾಡ್ತೊಂದುಲ್ಲೇರು. ಅರುಣ್ ಪನ್ಪುನಾರ್ ಮೆಸೇಜ್ ಮಂದಿರ್, ಯು ಆರ್ ಕನ್ನಡ? ಎಸ್ ಐ ಆಮ್ ಕನ್ನಡ ಆ್ಯಂಡ್ ತುಳು ಬೋತ್ ಆಫ್. ಹಾಯ್ ಅಮ್ಮ ಎಂಚೊಲ್ಲರು ಏಜೆ ಪನ್ಪುನರು ಹುಷಾರುಲ್ಲೆ. ಹೆಂಗೆ ಸುಳ್ಳು ಪನ್ರ ಬರ್ಪುಜಿ ಮಾರೆ ಯಾನ್ ಇಜ್ಜಿನ್ ಪಂತಿಜಿ ಯಾನ್ ಪೋತೆ ಉಡುಪಿನ ಎರ್ನ ಲೈವ್ಗೆ ಮಾತ್ರ ಯಾನ್ ಪೋತೀನಿ ಗೊತ್ತಂಡೆ ಬೊಕ್ಕ ಎರ್ನಲ್ಲ ಪೋತುಜಿ ಯಾನ್ ಪೋದಿತ್ತು ನಾವು ದುಂಬು ಪೋದಿಪ್ಪು ಯಾನ್ ಆತಿ ಯೂಟ್ಯೂಬರ್ ಆವನಿ ನೆನಪಗ ಪೋದಿಪ್ಪುವೆ. ಹೆಂಗೆ ಸುಳ್ಳು ಪನ್ಪನ ಹೆಂಗೆ ದಾಲ ಇಜ್ಜಿ ಪಕ್ಕಡೆ. ದೀಕ್ಷಾ ಸಿಂಪಲ್ ಲೈಫ್, ಇನ್ನ ಮೈತೇದಿ ಒಳ್ಳೆರು ಎನ್ನ ಮೈತೇದಿ ಡಿ ಮಟ್ಟಕ್ಕೆ ಪೋತ್ತೋಳು. ಅರುಣ್ ಪನ್ಪುನಾರ್ ಮೆಸೆ ಮಂದಿರು ಇನ್ನ ಬ್ಲೂ ಕೊಡಿ ಆಂಟಿಯಾ ഞാൻ ಕೊರ್ಪುನೆಜ್ಜಿರೇಕು. ಸುಮೇಶ್ ಮರಲೇ ಲೆಕ್ಕ ಮೆಸೇಜ್ ಮಲ್ಪೇರು ಮಾರೆ ಸಾವ್. ದೀಕ್ಷಾ ಸಿಂಪಲ್ ಲೈಫ್, ಅಕ್ಕ ಎಂಕಲ್ಲ ಸಪೋರ್ಟ್ ಮನ್ಪುಲೆ ಯಾನ್ಲ ಕುಡ್ಲದಾಲೆ ಸಪೋರ್ಟ್ ಮಲ್ಪುಕ ಎಂಕಲು ಬರ್ಪುನಗ್ಲೆಗ್ ಅಂಚನೆ ಲಾಗ್ ಸ್ಟಾರ್ಟ್ ಮಲ್ಪನಗ್ಲೆಗ್ ಯಾನಂತೂ ಖಂಡಿತ ಸಪೋರ್ಟ್ ಮಲ್ಪೆ. ಎಂಕ ಅಂಚೆ ಇಂಚ ಪುರ ದಾಲೆಜ್ ಅವ ಆ್ಯಟಿಟ್ಯೂಡ್ ಪಂತನಗ್ಲೆಗ್ ಅಕ್ಲೆಗೆ ಆ್ಯಟಿಟ್ಯೂಡ್ ಜಾಸ್ತಿ ಇತ್ತು. ಅಜಿತ, ಇಲ್ಲಲ್ ಏರ್ ಪುರ ಉಲ್ಲೇರು ಅಕ್ಕ ಇಲ್ಲಡ್ ಯಾನ್ ಮಾಮಿ ಮೇರು ಹಸ್ಬೆಂಡ್ ಬೊಕ್ಕ ಮೈತೇದಿ ಮೈದುನ 5 ಜನ. ಮಮತಾ ಪನ್ಪುನಾರು ದಾದ ಕೈಪು ಯಾನ್ ಕಟ್ಟಿಲ್ಲಡು ವನಸ್ ಮಾಡ್ತೀನಿ ಇಲ್ಲಡ್ ದಾದ ಕೈಪು ಮಮ್ಮಿ ತೊಗರಿಬೇಳೆ ಸಾರಿಗೆ.
నాలుగు ದಿನ ದುಂಬೆ ಪೋಯ ದಿರಿಗ್ ದಾದಣ್ಣ ಪ್ರಾಬ್ಲಮ್ ಉಂಡ ಇತ್ತೆ ಸಪೋರ್ಟ್ ಮಲ್ಪ್ಲೇ ಅಂದ್ ಪಂಡೆ ಐಟ್ ದಾದಂಡ್ ಇರೇಗ್ ಪ್ರಾಬ್ಲಮ್ ಉಂಡ ದಾದ ಪ್ರಾಬ್ಲಮ್ ಉಂಡು ಇರೇಗ್ ಪನ್ಲೆ ತುಕ ಟೈಮ್ ಪಾಸ್ ಬರ್ತದು ಒಟ್ರಶ್ ಮೇಷ ಮನ್ಪುನದ್ದು ಹಾಯ್ ಫ್ರೆಂಡ್ ಹೆಲೋ ನಿರೀಕ್ಷಾ ಪನ್ಪುನಾರ್ ನಿಕ್ ದಾನೆ ಮಾರೆ ಆರು ಪೋಪೆರು ಬುಡ್ಪೆರು ನಿಕ್ ದಾದ ಪ್ರಾಬ್ಲಮ್ ಕರೆಕ್ಟ್ ನಿರೀಕ್ಷಾ ನಿಕ್ಲೆಗ್ ಸಪೋರ್ಟ್ ಮಲ್ಪರ ಆಂಡ ಸಪೋರ್ಟ್ ಮಲ್ಪಲೆ ಒರಿ ಮಿತ್ ಪೋಂದುಲ್ಲೆರನ್ ಪನ್ನಗ ಬರೋಡ್ಚಿ ಮೂಲು ನಿಕ್ಲೆಗ್ ಆಗಲ್ನ ವ್ಲಾಗ್ ಇಷ್ಟ ಆಪುಣತ ಪೋದು ಆಗಲ್ನ ವ್ಲಾಗ್ ಡ್ ನೇಲೊಂದಿಪ್ಪುಲೆ ಯಾನ್ ಎರೆಗ್ಲ ಸಪೋರ್ಟ್ ಮಲ್ಪುಚಂದ್ ನಿಕ್ಲೆ ಪನ್ಪುಜಿ ಪೂರ ಜನಲ ಒಂಜೊಂದು ಟ್ಯಾಲೆಂಟ್ ತೀದೆ ಮಿತ್ ಬರ್ತಿಪ್ಪೆರ್ ಅಗಲ ಬಂಗಡೆ ಬತ್ತಿಪ್ಪುವೆರ್ ನಿಕ್ಲೆಗ್ ಗೊತ್ತುಂಡ ಯೂಟ್ಯೂಬ್ ಮಲ್ಪುನ ಏತ್ ಬಂಗ ಉಂಡೊಂದು ನಿಗಲ ಒಂಜಿ ಯೂಟ್ಯೂಬ್ ಮಲ್ತದ ಪಾಡ್ಲೆ ತುಕ ನಿಕ್ಲೆಗ್ ಆತು ವ್ಯೂಸ್ ಆವಡ್ ತುಕ ಆಪುಡ ಇಜ್ಜತ ಅವೊಂದುಂಡು ಪನ್ನಗ ಅಗಲ್ನ ಒಂಜಿ ಉಂದೇಟ್ ಬತ್ತಿಪ್ಪುವೆರ್ ಅಗ್ಲೆಗ್ ಐಕ್ ರೆಸ್ಪೆಕ್ಟ್ ಕೊರ್ಲೆ ಇಶಾ ಪೂಜಾರಿ ಹಾಯ್ ಸಿಸ್ ಹೆಲೋ ಸುರಕ್ಷಾ ಸುರು ದಾದ ಸ್ಪೆಷಲ್ ಇನಿ ಸಿಸ್ ಎಂಕ್ ದಾದ ಕಟೀಲ್ ಡೋನಸ್ ಮಲ್ದಿನಿ ಇಲ್ಲಡ್ ಬೇಳೆ ಸರ್ ಇಶಾ ಪೂಜಾರಿ ಈರ್ ಬ್ಯಾಡ್ ಕಮೆಂಟ್ಸ್ ಓದೋರ್ಚಿ ಯಾನ್ ನಾನು ಇಗ್ನೋರ್ ಮಾಡ್ತಾರನ್ನ ಏತ್ ಕಮೆಂಟ್ ಮಲ್ತೊಂದುಲ ಎಂಕ್ ಇಪ್ಪಂದೇ ಮಾತ ಪಂಡ ಉಂಡತ ಎಂಕ್ ಅಂಚನೆ ಆಪುನಿ ಯಾನ್ ಬೆಚ್ಚನೆ ಆಪುನಿ ಬೊಕ್ಕ ಎಂಕ್ ಪೊಕಡೆ ಏರ್ನಲ ಪಂಡ್ರವಲ್ಲಿ ಮೊರಣಿದ ವ್ಲಾಗ್ಲ ಒಂಜಿ ಮೂಲು ಬರಿಟ್ ಪೂರ ಅಂಚನೆ ಆತನ ಅಂಚಾದೆ ಯಾನ್ ಪಾತನಂಗೆ ಪಾತಿರ್ವೇನೆ ಸಿಸ್ಟರ್ ರಕ್ಷಾಬಂಧನಗೂ ನೆನಪು ನಾನು ಓಕೆ ಖಂಡಿತ ಪ್ರವೀಣ್ ಯಶಸ್ವಿನಿ ಲೈಫ್ ಸ್ಟೈಲ್ ಲಾಗ್ ಆ್ಯಂಡ್ ಪನ್ಪುನಾರ್ ಹಾಯ್ ಹೆಲೋ ಅಕ್ಕ ಹೆಲೋ ಅಶ್ಮಿತ ಕುಡ್ಲ ಈ ಪನೋರ್ಚಿ ನೇಲರೆ ಜಸ್ಟ್ ಇಗ್ನೋರ್ ಆತೆ ರಾಧಿಕಾ ಹಾಯ್ ಹಲೋ ನಿಕ್ಲಿಗೆ ಏತ್ ಇಂಟ್ರೆಸ್ಟ್ ಆಯ್ತಾ ಇನ್ನು ಲಾಗ್ ಬರ್ಪುನ ಪಂಡ ಬ್ಯಾಡ್ ಕಮೆಂಟ್ಸ್ ಮಲ್ಪರೆ ನಿಖಲ್ನ ಒರಿಯನ ಬ್ಯಾಡ್ ಕಮೆಂಟ್ಸ್ ದ ಮಿತ್ ಅಗಲ್ನ ಆತ ಜಂತ ಗುಡ್ ಕಮೆಂಟ್ಸ್ ನಿಖಲ್ನ ಬ್ಯಾಡ್ ಕಮೆಂಟ್ಸ್ ಒಡೆಗ್ಲೆ ಇಚ್ಚಿ ಗೊತ್ತಂಡ ಯಶಸ್ವಿನಿ ಲೈಫ್ ಸ್ಟೈಲ್ ಲಾಗ್ ಯಶಸ್ವಿನ್ ಹೋ ಹೆಲೋ ಪಚ್ಚು ರಚ್ಚು ಲಾಗ್ ಹೆಲೋ ಸಿಸ್ ಹೆಲೋ ರಾಧಿಕಾ ಐ ಆಮ್ ಫ್ರಮ್ ಪುಣೆ ಪ್ರತೀಕ್ಷಾ ಹಾಯ್ ಹೆಲೋ ನನ್ನ ಫ್ರೆಂಡ್ ಪ್ರತೀಕ್ಷಾನಾ ಜಸ್ಟ್ ಇಗ್ನೋರ್ ಇನ್ನು ಏನು ಮೆಸೇಜೇ ಓದೊಂದಿಚ್ಚಿ ಓಕೆನಾ ಪ್ರತೀಕ್ಷಾ ಎಂಚೊಲ್ಲರು ಹುಷಾರುಲ್ಲ ನವೀನ್ ಕುಮಾರ್ ಹಾಯ್ ಹೆಲೋ ನಿಕ್ಲೆಗ್ ಅಗಲ್ನ ಪೂರ ವ್ಲಾಗ್ ಮಸ್ತ್ ಇಷ್ಟ ಆಪುಂಡು ದಯ ಗೊತ್ತುಂಡು ಅಗಲು ದಯಪಂಡ ಅಗಲೇ ಪೂರ ಕಂಟೆಂಟ್ ಇಪ್ಪುಂಡು ಮಲ್ಪುವೆರ್ ನಮ್ಮನಂಚಿನ ಸಾಧಾರಣ ದಕ್ಕುಲು ಮಲ್ತನ ನಿಕ್ಲೆಗ್ ಓಲ್ ಇಷ್ಟ ಆಪುಂಡು ಈರ್ ಪನ್ಪುನಾರ್ ಈರ್ ಒಂಜಿ ವ್ಲಾಗ್ ಮಲ್ತು ತೂಲೆ ನಡ್ದು ಜಾಸ್ತಿ ನಿಕ್ಕ ಈರಿಗೆ ವ್ಯೂಸ್ ಬರಡ್ ಬೊಕ ಈರ್ ಪನ್ಲಕ ಅನ್ಕೆಂದ ವಾಚಿಂಗ್ ಫ್ರಮ್ ಓಮನ್ ಎವೋ ಮಸ್ಕತ್ ಥ್ಯಾಂಕ್ ಯು ಸೋ ಮಚ್ ಮಾಮಿಡ ಪಾತೆರ್ ಪಾಲೆ ಮಾಮಿ ಪಾತೆರ್ಲೆ ಮಮ್ಮಿ ಎಂಚಿನ ಪಾತೆರ್ನಿ ಏನ ಪಾತೆರ್ ಪೂರ ವೇಲ್ಯಾಂಡ್ ಆರಾಮುಲ್ಲ ಎನ್ನ ಬಗ್ಗೆ ರಾಟ ಪಾತೆರ್ ದಾಲದೊಂದರೆ ಆರಾಮುಲ್ಲ ಎಂಕಲ ಆಡ ಯಾವ ನನ್ನದಾದ ಪಾತೆರ್ ಪೌಡು ಈನ ಕ್ವಶನ್ಗೆ ನೋಡು ಮಾಮಿ ಇಕ್ಕೇನ್ಲೆ ಚಾಪರಿಯರ ಚಾಪಾರ್ತಿಜ ನಾನಾವಡು ಬಯ್ಯಗೆ ಏನು ಚಾಪರ್ ಪೂಜೆ ಏನು ಬೀಜ ಬೆಟ್ಟು ಅದು ಬಯ್ಯ ಚಾಪರ್ ಪುಚ್ಚಿ ಯಾನು ಕಣ್ಣ ಚಾಪರ್ ಒಂದಿತ್ತೆ ಡೈಲಿ ಬಿಂದಿಯಾ ಪನ್ಪುನಾರ್ ಹಾಯ್ ಆಲ್ ದ ಬೆಸ್ಟ್ ಇರೇಗ ಥ್ಯಾಂಕ್ ಯು ಸೋ ಮಚ್ ಬೊಕ್ಕ ದಾದ ಕಮೆಂಟ್ ಮಲ್ಪಲೆ ನಿಕ್ಲಿಗೆ ಒಂಚಿತ್ನ ವ್ಲಾಗ್ ಮತ್ತು ಬೋರ್ಡು ಪಂದ್ ಬೊಕ್ಕ ಮಲ್ಲ ಮಲ್ಲ ವ್ಲಾಗ್ ಮಲ್ಪಡ್ನಲ್ಲ ಟೈಮ್ ಬತ್ತಿಜತ ಪಟ ಪಟ ಬರ್ತೀನಿ ಓದಾರ ನಿಶ್ಮಿತಾ ಕೊಟ್ಯಾನ್ ಹಾಯ್ ಹೆಲೋ ಹಾಯ್ ಅಮ್ಮ ಎಂಚೊಲ್ಲರು ಇರೇಕಿ ಪನ್ಪು ಹಾಯ್ ಹುಷಾರಿಲ್ಲ ಪ್ರತೀಕ್ಷೆ ಡೈಲಿ ಲಾಗ್ ಮನ್ಪುಲೇಸಿಸ್ ಮಲ್ಪುವ ಖಂಡಿತ ಮಸ್ತ್ ಜನ ಡೈಲಿ ಲಾಗ್ ಇಷ್ಟ ಮಲ್ಪುವ ರೈಕಾದೆ ನನ್ನ ಡೈಲಿ ಲಾಗ್ ಜಾಸ್ತಿ ಪಾಡಂಪೋಪೆ ಓಕೆನಾ ನವೀನ್ ಕುಮಾರ್ ಚಾಪರ್ಯರ ಇಜ್ಜಿಯೇ ಚಾಪರ್ತಿಜಿ ಲೈವ್ ಡುಲ್ಲ ತಂಜೆ ಚಾಪರ್ತಿಜೀನಿ ಇರ್ನಂಡಲ ಕಮೆಂಟ್ ಮಿಸ್ ಆದಿತ್ತಂಡ ಸಾರಿ ಅವ ಡೈಲಿ ಲಾಗ್ ಇಷ್ಟ ಆಪುಂಡ ಅವಿನ್ ಬುಡ್ದು ಈನಾಂಡಲ ಬೋರ್ಡ ನಿಕ್ಲಿಗೆ ಎಕ್ಸ್ಪೆಕ್ಟ್ ಮಲ್ಪುವರ ಬೇತೆ ಮಿನಿ ವೀಡಿಯೋಸ್ ದಾದಾನಿತ್ತನ ಪನ್ನೆ
ಡೈಲಿ ಲಾಗ್ ಮಲ್ಪ್ಲೆ ಥ್ಯಾಂಕ್ ಯು ಮಲ್ಪುವ. ಈರ್ನ ಅಮ್ಮನ ಇಲ್ಲಲು ಏತು ಜನ ಉಳ್ಳೇರು ಎನ್ನ ಅಮ್ಮನ ಇಲ್ಲಡು ಆ್ಯಕ್ಚುಲಿ ಅದು ನಮ್ಮ ಮೂಜೆ ಜನ ಇತ್ತನ ಯಾನು ಸತ್ಯ ನಾ ಇಲ್ಲ ಒಂದು ಯಾನು ಅಮ್ಮ ಬೊಕ್ಕ ಎನ್ನ ಅಕ್ಕ ಮದ್ಮೆ ಅದು ಪೋಯಲು ನೆಕ್ಸ್ಟ್ ಅವಾರ್ಡ್ ಬೊಕ್ಕ ಒಂತೆ ಸಮಯ ಬೊಕ್ಕ ಎಂಕಲ್ ಅಕ್ಕನ ಇಲ್ಲಡಿತ್ತ ಅಮ್ಮ ಗಪ್ಪ ಗಪ್ಪ ಹುಷಾರ ಇತ್ತೀಚಿ ಅಂಚನೆ ಎನ್ನ ಅಕ್ಕನ ಇಲ್ಲಡ್ ಪೋಯ ಡಿಗ್ರಿ ಡಿಪ್ಪುನಂಗ 2 ವರ್ಷ ಮಟ್ಟ ಅಲ್ಲೇ ಇತ್ತ ಬೊಕ್ಕ ಯಾನ್ ಇಂಚ ಬತ್ತತ ಇಂಚ ಮಲ್ತೊಂಡತ ಅಂಚದ ಅಮ್ಮ ಅಕ್ಕ ಅಮ್ಮನ ತೂಪೇರು ಬಾವೇರು ಅಕ್ಕ ಬೊಕ್ಕ ಅಮ್ಮ ಎನ್ನ ಬಾಲೆ ಅಕ್ಕನ ಬಾಲೆ ಎನ್ನ ಬಾಲೆ ಪೂರ ಜನ ಒಟ್ಟಿಗಿಲ್ಲೇರು 4 ಜನ ಆಗಲು ಒಟ್ಟಿಗಿಲ್ಲೇರು ಎನ್ನ ಬಾಲೆ ಅಲ್ಲ ದೀಪು ನೀತು ಅವು ಇನ್ನ ಅಮ್ಮನ ಹಸ್ಬೆಂಡ್ನ ಅಮ್ಮನ ಎನ್ನ ಅಮ್ಮತ್ತ ಎನ್ನ ಹಸ್ಬೆಂಡ್ನ ಅಮ್ಮ ಎನ್ನ ಮಾಮಿ ಎಂಕಲಮ್ಮನೆ ಪ್ರ್ಯಾಂಕ್ ವೀಡಿಯೋ ಮಲ್ಪಲಿ ಪ್ರ್ಯಾಂಕ್ ವೀಡಿಯೋ ದಾದ ಗೊತ್ತುಂಡ ನಿಕ್ಲಿಗೆ ಬೊಕ ಪ್ರ್ಯಾಂಕ್ ವೀಡಿಯೋಗ್ಲ ಮಸ್ತ್ ಜನ ಕಮೆಂಟ್ ಮಲ್ಪುವರು ಇನ್ನ ಪ್ರ್ಯಾಂಕ್ ಕ್ಲಿಯರ್ ಬೈಜಿ ಕ್ಲಾರಿಟಿ ಬೈಜಿ ಪಂದ್ ಯಾನು ಒಂದೇತ ಬಗ್ಗೆ ನಿಕ್ಲಾಡ್ ಪನೋಡಂದಿತ್ತೆ ಈನ ಗೊತ್ತಾ ಬೇತಕ್ಕಲು ಪೂರ ಮಲ್ಪಿರ್ತಲೆ ಪ್ರ್ಯಾಂಕ್ ವೀಡಿಯೋ ಪೂರ ಅವು ಒಂಜೇ ಕಡೆ ದೀದುಂಡತ ಆಗಲು ಪ್ರೀ ಪ್ಲ್ಯಾನಡ್ ಮಲ್ತು ದುಂಬೆ ಪ್ರ್ಯಾಂಕ್ ವೀಡಿಯೋ ಮಲ್ಪೇರು ಐಕೆ ಅದಕ್ಕೆ ಕುತೊಂದು ನಲ್ಪೆ ಆಗಲು ಪ್ರ್ಯಾಂಕ್ ಮಲ್ತೊಂದು ಅಲ್ಲೇ ಕುತೊಂದು ಪ್ರ್ಯಾಂಕ್ ಮಲ್ತೊಂದು ಇಪ್ಪೇರು ಸೊ ಒಂದೇ ಕಡೆ ಕುತೊಂದು ಪ್ರ್ಯಾಂಕ್ ಮಲ್ತೊಂದು ಇಪ್ಪೇರ ಸೋಪದ ಅಡಿಟ್ಟೆ ಕುತೊಂದು ಅಲ್ಪನೆ ಕುತೊಂದು ಒಂದೇ ರೂಮು ಪ್ರ್ಯಾಂಕ್ ಮಲ್ತೊಂದು ಇಪ್ಪೇರು ಅಂಚ ಅದು ಅವು ಪ್ರ್ಯಾಂಕ್ ಆಗಲ್ಲ ಸಕ್ಸಸ್ ಆಪಡು ನಮ್ಮನ ಇಲ್ಲಾಡು ಅಂಚ ಪ್ರ್ಯಾಂಕ್ ಮಲ್ಪಾರ ಫೋನ್ ನೋಡತ್ತ ಅಂಚ ಆಪುಚಿ ಒರಿ ಮೂಲ್ ಪ್ರ್ಯಾಂಕ್ ಮಲ್ತೊಂದು ಇತ್ತಂಡ ಮೂಲ್ ಮಲ್ತನೇ ಇಲ್ಲೇ 1 ನಿಮಿಷ ಮೂಲ್ ಇಪ್ಪೇರು ಬೊಕೊಂದು ನಿಮಿಷ ಪಿದಾಡಿಪ್ಪೇರು ಬೊಕೊಂದು ನಿಮಿಷ ಅಡಿಗೆರು ಮುಡಿಪ್ಪೇರು ಎಂಜ ಪ್ರ್ಯಾಂಕ್ ಮಲ್ಪುನ ಅವು ನಮ್ಮನ ಜೆನ್ಯೂನ್ ಫ್ರ್ಯಾಂಕ್ ಅಣ್ಣ ಅಂಚ ಗೊತ್ತಾಂಡ ಪ್ರೀ ಪ್ಲ್ಯಾನಡ್ ಮಲ್ಪುನಂಡ ಒಂಜೇ ಕೂತೊಂದು ಮಲ್ಪೊಲಿ ಅಂಡ ಎನ್ನ ಹಸ್ಬೆಂಡ್ಗೆ ಅವು ಮತ್ತೆ ಇಷ್ಟ ಆಪುಜಿ ಮಲ್ಪುನೊಂದಂಡ ಕರೆಕ್ಟ್ ಅದು ಪ್ರೀ ಪ್ಲ್ಯಾನಡ್ ಇಪ್ಪಂದೆ ಕರೆಕ್ಟ್ ಮಲ್ಪುಡು ಅವು ಪ್ರ್ಯಾಂಕ್ ಗೊತ್ತಾಂಡ ನಾನಿವರ ಮಲ್ತಿತ್ತೆ ನಿಕ್ಲೆ ಪ್ರ್ಯಾಂಕ್ ವೀಡಿಯೋ ಪಾಡ್ದಿತ್ತೆ ಗೊತ್ತುಂಡ ಐಟ್ಲ ಕರೆಕ್ಟ್ ಅದು ಮಲ್ಪರ ಆಯ್ಚಿ ಹೆಂಗೆ ಫ್ರ್ಯಾಂಕ್ ಮೇರೆಗೆ ಮಲ್ಪೊಲಿ ಮಂಗೆ ಬೇಗ ಅಪ್ಪೇರೆ ನಮ್ಮ ಮಾಮಿ ಅರ್ಧ ಗಂಟೆ ಎಂಟು ತನಕ ಡೈಲಿ ಲಾಗ್ ಮನ್ಪ್ಲೆ 15 or 20 minutes ದ ಮನ್ಪ್ಲೆ ಶಾರ್ಟ್ ದ ಮನ್ಪೊಚ್ಚಿ ನೆಟ್ ಲಾತೆ ಬೋಡತ್ತೆ ಎಂಕ್ ನೆಟ್ ಇಪ್ಪುನನೇ ಒಂತೆ ಅವು ಪೂರ ಅಪ್ಲೋಡ್ ಮಲ್ತು ಅಂಕುಲುಂಡ ಇತ್ತ 13-14 ನಿಮಿಷದನೇ ಅಪ್ಲೋಡ್ ಮಲ್ಪರೆ ಎಂಕ್ 2 GB ಬೋರ್ಡ್ ಗೊತ್ತ ದಿನಕ್ಕೆ ಆದ ಖಾಲಿ ಆಯ್ ಬೊಕ್ಕ ಯಾನು ಬೊಕ್ಕ ಚಪ್ಪಾಳೆ ಒಟ್ಟು ಅಂಕುಲ್ ನೋಡಿಲ್ಲ ಹೆಂಗ್ ಬೊಕ್ಕ ಬೇತೆ ತೂವರ ದಾಲೆಜ್ಜಿ ಹೇಮಲತಾ ಶೆಟ್ಟಿ ಅಮ್ಮ ಆ್ಯಂಡ್ ಬೀಜಕನತ್ ಕೊರಡ್ಗೇರಿ ಗಿಡ್ಪಿರೇನು ನವೀನ್ ಕುಮಾರ್ ಓಕೆ ಬಾಯ್ ಒಂತೆ ಬಿಸಿ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಲಾಗಿಗೆ ಬರ್ತೀನಿ ಲೈವ್ ಬರ್ತೀನಿ ಈಗ ಸಾರಿ ಯಶಸ್ವಿನಿ ಲೈಫ್ ಸ್ಟೈಲ್ ಲಾಗ್ ವಾಟ್ ಈಸ್ ಯುವರ್ ಬೇಬಿ ನೇಮ್ಸ್ ಹೆಂಗೆ ಬಾಲೆ ಆತಿಜಿ 300 entertainments ಹಾಯ್ ಹೆಲೋ ಈರೋಡೆ ಪೋಯರ್ ಮಾರೆ ಅಪ್ಪ ಆರು ಏತ್ ಇನ್ನೋಸೆಂಟ್ ತೂವೊಂದುಲ್ಲೇರು ಪಾಪ ಆರು ಏತ್ ಇನ್ನೋಸೆಂಟ್ ತೂವೊಂದುಲ್ಲೇರು ಅರೆಗ್ ಅದು ಮನ್ಪಂದು ಕೂತ್ಕೊಂಡು ತೂವೇರು ಆತೆ ಹಾಯ್ ಸೀಸ್ ಹೆಲೋ ಅಮ್ಮ ವಾಚಿಂಗ್ ಫ್ರಮ್ ನೀವು ಬಾಬ್ರೈನ್ ಇನ್ನ ಲಾಗ್ ಮಲ್ತದ ಎಡ್ಡೆ ಆಪನ್ ಸೀಸ್ ಥ್ಯಾಂಕ್ ಯು ಸೋ ಮಚ್ ಯಾನು ಪಾತೆರ್ನೈಟ್ ಫ್ಲೂಯೆಂಟ್ ಇಡ್ದಾದಂಡಲ ಮಿಸ್ಟೇಕ್ ಇತ್ತನ ಸಾರಿ ನಿಗಲ ಊರ್ದ ಬಗ್ಗೆ ಆಡು ಇನ್ನಂಡಲ ಅಕ್ಕನ ಬಾಲ್ಯದ ಪುದರ್ ದಾದ 8th ಏಜ್ ಆಂಡ್ ಬಾಲೆಗ್ ಅಕ್ಕನ ಬಾಲ್ಯದ ಪುದರ್ ರಿದಿ ಅನ್ನ ಪುದರ್ ಎಲ್ಲಂಚಿಗೆ 5 ವರ್ಷ ಆಪುಂಡು ಅಷ್ಟು ಮಿಸ್ ಮಾಡ್ವೆ ವಾಟ್ ಈಸ್ ಯುವರ್ ಹಸ್ಬೆಂಡ್ ನೇಮ್ ಅರುಣ್ ಲಿಖಿತಾ ಎಂಚೊಲ್ಲರ್ ಆ್ಯಂಡ್ ಎಚ್ಚ ഞാൻ ಹುಷಾರಿಲ್ಲ ಈರೆಂಚೊಲ್ಲರ್ ಚಾಂಡಿ ವಾಚಿಂಗ್ ಫ್ರಮ್ ಬಾಬ್ರೈನ್ ಥ್ಯಾಂಕ್ ಯು ಸೋ ಮಚ್ ಪ್ರವೀಣ್ ಕುಲಾಲ್ ಇನ್ನ ಬೇಜಾರುಡುಲ್ಲರು ಇನ್ನ ಮೆಸೇಜ್ ಸ್ಕಿಪ್ ಮಲ್ತೇನಂದ ಐಕ್ ಬೇಜಾರುಡುಲ್ಲರು ನೆಕ್ಸ್ಟ್ ಮೆಸೇಜ್ ಮಲ್ಪೇನು ಓದುವ ಯಶಸ್ವಿನಿ ಲೈಫ್ ಸ್ಟೈಲ್ ವ್ಲಾಗ್ಸ್ ಆ್ಯಂಡ್ ಸ್ಟಂಟ್ಸ್ ವ್ಲಾಗ್ಸ್ ಪೂಜಾರಿ ಉದಯ್ ಕುಮಾರ್ ಹಾಯ್ ಹೆಲೋ ಉದಯ್ ಪೂಜಾರಿ ನಮಸ್ಕಾರ ಧರ್ಮಸ್ಥಳ ಬರ್ಪರ ಧರ್ಮಸ್ಥಳಕ್ಕೆ ಸುಮಾರು ಸಮಯ ಬರಂದೆ ಇತ್ತೆ ಕೂಡ ಪೋಡು ಇನ್ನೊಂದಿಲ್ಲ ಲಕ್ಷ್ಮೀ ನಾಯಕ್ ಹಾಯ್ ಹೆಲೋ ಲೈಕ್ ಕೊರಿ ಇಂಕ್
ನಿಜ ಪಂಪೆ ಎಂಕ್ ಈ ಲೈವ್ದ ಬಗ್ಗೆ ಎಂಕ್ ಜಾಸ್ತಿ ಗೊತ್ತಿಜಿ ನಿಕುಲ್ ಬ್ಲೂ ಕೊರ್ಲೆ ಅವು ಕೊರ್ಲೆ ಒಂದು ಕೊರ್ಲೆ ಪನ್ಪರ್ ಎಂಕ್ ಗೊತ್ತಾಪುಜಿ ನಿಜ ನಿಜ ಗೊತ್ತಾವೊಂದಿಜ್ಜಿ ನೆಟ್ ಎಂಕ್ ಗೊತ್ತಿತ್ತನ ಪಂದ್ ಕೊರ್ಲೆ ನಿಕುಲ್ ಎಂಕ್ ಚಂದ ಒಲ್ಪ ಊರು ಇರ್ನ ಎನ್ನ ಬೈಲೂರು ಬೊಕ್ಕ ವಿಶೇಷ ದಾಲ ಇಚ್ಚಿ ಪನೋಡು ಇರ್ನಾನೆ ಗುಡ್ ಲಕ್ ವಾಚಿಂಗ್ ಫ್ರಮ್ ದುಬೈ ಥ್ಯಾಂಕ್ ಯು ಸೋ ಮಚ್ ಬೊಕ್ಕ ದಾದಾಂಡ ವಿಶೇಷ ಹೊತ್ತನ್ನ ಪನ್ಲೆ ಸುಶ್ಮಿತಾ ಪೂಜಾರಿ ಇನ್ನ ಮಾಮೀನು ತೂದು ಖುಷಿ ಆಂಡ್ ಥ್ಯಾಂಕ್ ಯು ಸೋ ಮಚ್ ಆರಿನಿಡ್ಲಿಗೆ ಪಲ ತಿಕ್ಕುಜೇರತ ಇನ್ನಲ ಇನ್ನ ಹಸ್ಬೆಂಡ್ನ ನ ಏಜ್ ಏತ್ ಸಿಸ್ ಮೋಕ್ಷಿತ ಪಂಪುನಾರ್ ಕೇಂದಿರ ಎನ್ನ ಹಸ್ಬೆಂಡ್ಲ ಎನ್ನಲ ಸೇಮ್ ಏಜ್ ಇನ್ನ ಸ್ಯಾರಿ ಕಲೆಕ್ಷನ್ ತೋಜಾಲೆ ಅಕ್ಕ ಓ ಸ್ಯಾರಿ ಕಲೆಕ್ಷನ್ ತೋಜ್ಪೌಂಡು ಸ್ಯಾರಿ ತೋಜ್ಪೌಡ್ಗೆ ಏತುಂಡು ಒಂದು ಸ್ಯಾರಿ ಪ್ರಯತ್ನ ತೋಜ್ಪೌಡು ಒಂದು ಅತ್ತು ಎನ್ನ ಸ್ಯಾರಿ ಓಂಡ ಅದು ತೋಜ್ಪೋಲಿಕ್ಕೆ ತ್ರಿನೇತ ಎಂಟರ್ಟೈನ್ಮೆಂಟ್ ಫಿಲ್ಟರ್ ಚೇಂಜ್ ಆಂಡ್ ಇಚ್ಚಿ ದೊಂಬಾತ ಅಂಚ ಏನ್ ಫಿಲ್ಟರ್ ದೀಪುಜಿ ಮಾರೆ ಹಾಂ ಸರಿ ಆಂಡ್ ಇತ್ತೆ ಸರಿ ಆಂಡ್ ಅಂದವು ಮಿಸ್ ಅದಿ ನಾನು ಒತ್ತಿ ಹಾಯ್ ಫ್ರಮ್ ಕೊಯ್ಟರ್ ಚೇನ ಮರ ಉಪ್ಪನ್ ಪೆರತ ಇನ್ನ ನಿಂಗೆ ಬರೊಂದಿಜ್ಜಿ ಥ್ಯಾಂಕ್ ಯು ಸೋ ಮಚ್ ಅಲ್ಪಡ್ದು ವಾಚ್ ಮಂತೊಂದುಲ್ಲಾರು ಬ್ಲ್ಯಾಕ್ ಹ್ಯಾಂಡ್ ಇತ್ತೆ ವೈಟ್ ಹ್ಯಾಂಡ್ ಅದ ದೀಕ್ಷಾ ಪೂಜಾರಿ ಕಂಡನಿ ಲೈವ್ಗೆ ಲೆಪ್ಪಲೆ ಪ್ಲೀಸ್ ಒಟ್ಟುಗ ನಿಗಲ್ಲೆ ಆರು ಮಸ್ತ್ ಬರ್ಪುನಿಜಿ ಮಸ್ತ್ ನಾಚಿಗೆ ಬೇಡ ಮಸ್ತ್ ನಾಚಿಗೆ ರೀ ದುಮ್ಮೊಂದು ನಾಲ್ ವೀಡಿಯೋಗೆ ಬತ್ತಿತ್ತೀರ ವೈರ್ ಬೊಕ್ಕ ಇಜ್ಜೆ ಮಾಯನೇರ್ ಅರಿತೆ ಬೋಡೊಂದೇ ಗೊಬ್ಬರ ಬೋತೀನಿ ಇಂದೇ ಟೈಮ್ ಇಡು CKM ಪಂಡದಾದ ಹಿಂಗೆ ಗೊತ್ತಿಜ್ಜಿ ನಂದು ಹಾಯಕ್ಕ ಚಾಂಡ ದಾದ ತಿಂಡಿ ರವಿ ಪ್ರಕಾಶ್ ಪನ್ಪುನರ್ ಕೇಂದಿರ ಚಾತಿಜಿ ತಿಂಡಿಲಾತಿಜಿ ನನೋಡು ಲೈವ್ ಉಡಲ್ಲ ತಂಚದು ಮಿಸ್ಟರ್ ಸೌಜು ಇನ್ನು ಇಂಡಿಯಾ ಪಾಕಿಸ್ತಾನ್ ಮ್ಯಾಚ್ ಉಂಡಕ್ಕ ಅಂದ ಐಕೆ ಮಸ್ತ್ ಜನ ಸ್ಕಿಪ್ ಆತಿರ್ ಇನ್ನ ಮ್ಯಾನಿಫೆಸ್ಟೇಷನ್ ಮಲ್ತೊಂದುಲ್ಲಾರ ಇತ್ತೆಲ್ಲ ಎಸ್ ಮಲ್ತೊಂದುಲ್ಲ ತೇಜಸ್ ಪೂಜಾರಿ ಎಂಚೊಲ್ಲರು ಫೈನ್ ಈರೆಂಚೊಲ್ಲರು ಮೈಕ್ ಯೂಸ್ ಮಲ್ಪುಲೆ ರಿಂಗ್ ಲೈಟ್ ಯೂಸ್ ಮಲ್ಪುಲೆ ಮಲ್ಪುಗ ನಿಜಯಾನ ಇತ್ತನಾನೆ ನಿಗ್ಲೆಡ ಪನ್ಪುನು ನಮ್ಮಡ ಆತ್ ಫಿನಾನ್ಷಿಯಲ್ ಪೂರ ಇಜ್ಜಿಯಾನು ಕನತಾಯಿ ಬೊಕ್ಕ ಗ್ಯಾರಂಟಿ ಯೂಸ್ ಮಲ್ಪೆ ಗೊತ್ತಂಡ ಎಂಚೊಲ್ಲರು ಹುಷಾರುಲ್ಲ ಅಕ್ಕ ಚಾಂಡ್ ಉದಯ್ ಕುಮಾರ್ ಇರ್ನಂಡಿ ತೇಜಸ್ ಪೂಜಾರಿ ಎಂಚೊಲ್ಲರು ಹುಷಾರಿಲ್ಲ ಬೊಕ್ಕ ಎಂಚೊಲ್ಲರಕ್ಕೆ ಏನೊಂದುಲ್ಲಾರು ತೇಜಸ್ ಪೂಜಾರಿ ಏನು ಹುಷಾರಿಲ್ಲ CKM ಮೀನ್ಸ್ ಚಿಕ್ಕಮಗಳೂರು ಅಂದೇ ಹೆಂಗೆ ಗೊತ್ತಿಜ್ಜಾಂಡ್ ಯಶಸ್ವಿನಿ ಲೈಫ್ ಸ್ಟೈಲ್ ವ್ಲಾಗ್ ಚಿಕ್ಕಮಗಳೂರು ಬಾಯ್ಸ್ ಇನ್ನು ಡೈಲಿ ಲಾಗ್ ಮನ್ಪು ಡೈಲಿ ರೋಟೀನ್ದ ಓಕೆ ಮಲ್ಪುವೆ ಸ್ಟಿಕ್ ಇಜ್ಜತ ಅವಳು ಇದು ಮಲ್ಪರನೆ ಅಪ್ಪುಜಿ ತೇಜಸ್ ಪೂಜಾರಿ ಹುಷಾರಿಲ್ಲ ಇಮ್ರಾಸ್ ಪನ್ಪುನಾರು ಹೋ ಎಡ್ಡೆ ಇನ್ನನ ಕಡೆ ಬಿಡ್ತೀರು ಕಾಫಿನಾಡು ಬಂದಿನಾರು ದೋಹಾ ಕೊಯ್ಟಾರ್ ಥ್ಯಾಂಕ್ ಯು ಸೋ ಮಚ್ ಡೋಂಟ್ ಕಂಪೇರ್ ಎನಿ ಒನ್ ಯು ಆರ್ ದ ಬೆಸ್ಟ್ ಆ್ಯಂಡ್ ಯುನೀಕ್ ಥ್ಯಾಂಕ್ ಯು ಸೋ ಮಚ್ ಯಶ್ ಐ ಆಮ್ ಫ್ರಮ್ ಇಂಡಿಯಾ ಬೊಕ್ಕ ಇಂಕ ಐನತ್ ಬೇಗ ಸಬ್ಸ್ಕ್ರೈಬ್ಸ್ಲ ಮಲ್ಪಲೆ ಎಂಗೊಲ್ ಖಾಲಿ 1,000 ಮುಟ್ಟ ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ಪಾಯಿನಿ ಕಾಡದು ಬೇಡ್ದು ಫಸ್ಟ್ಗೆ ವಾಚರ್ 1,000 ಉಂಡದು 3,000 ವಾಚರ್ 1,000 ಉಂಡು ಬೊಕ್ಕ 1,000 ಸಬ್ಸ್ಕ್ರೈಬರ್ಸ್ 1,000 ಉಂಡು 1,000 ಮುಟ್ಟ ನಮ್ಮನೆ ಕಾಡ್ದು ಬೇಡ್ದು ಫ್ರೆಂಡ್ಸ್ ಪೂರ ಮಸ್ತಿಗೆ ಮಲ್ಪದೀನಿ ಬೊಕ್ಕ ಇತ್ತೆ ಮಿನಿಮಮ್ 3.5 ಏತ ಆತುಂಡು ಆತು ಪೂರ ನಿಕಲ್ನ ಸಪೋರ್ಟ್ ಹೊಡೆದೆ ಆತೀನಿ ಬೊಕ್ಕ ಯಶ್ ಐ ಆಮ್ ಫ್ರಮ್ ಇಂಡಿಯಾ ಥ್ಯಾಂಕ್ ಯು ಸೋ ಮಚ್ ಐ ಆಮ್ ಆಲ್ಸೋ ಇಂಡಿಯಾ ದೂಲಾದ್ ಇಪ್ಪೊರ್ಚಿ ಸಿಸ್ ಡಲ್ಲಾದಿ ಇಪ್ಪೊರ್ಚಿ ಪನ್ಪುನ ಡಲ್ಲಾದಿ ನಾನು ಕೆಲವೊಂಜಿ ಸಿಚುವೇಶನ್ ಅಂಚ ಇಪ್ಪುಂಡು ಪರಿಸ್ಥಿತಿ ಅಂಚ ಇಪ್ಪುಂಡು ಅಂಚಾದ ಅಂಚ ಇಪ್ಪೊಡೆ ಆಪುಂಡು ಲಿಖಿತಾ ಸಾಲಿಯನ್ ಹಾಯ್ ಹೆಲೋ ಸುಜನ್ವಿ ಪನ್ಪುನಾಳು ಒಲ್ಪ ಊರು ನಿಕಲ್ ನಮ್ಮ ಬೈಲೂರು ಶ್ರೇಯಾ ರೈ ಎಂಕಲ ಸಬ್ಸ್ಕ್ರೈಬ್ ಮಲ್ಪಾರೆಗ್ ಪನ್ಲೆ ಇರ್ನಲ ಚಾನಲ್ ಉಂಡ ಎಂಕು ಗೊತ್ತಿತ್ತಿಜಿ ಖಂಡಿತ ಪನ್ಪೆ ಶ್ರೇಯಾ ರೈ ಪನ್ಪುನಾರ್ನ
ಚಾನಲ್ ಉಂಡಿಗೆ ಈನ ಚಾನಲ್ ಬಂದು ಕಮೆಂಟ್ ಮಲ್ಪಲೆ ಅರೆಗ್ಲ ಸಪೋರ್ಟ್ ಮಲ್ಪಲೆ. ಆಲ್ ದ ಬೆಸ್ಟ್ ಅಕ್ಕ, ಥ್ಯಾಂಕ್ ಯು ಸೋ ಮಚ್. ಅಮ್ಮನ ಊ ಈ ನಮ್ಮನ ಹೆಂಗೆ ಕರ್ತಾ ಇದ್ದೀರಿ ಮೆಸೇಜ್ ಪಿರಾಡ್ದೇರ ಅಮ್ಮನ ಪಿರಾಡ್ದು ಹಸ್ಬೆಂಡ್ ಅಮ್ಮ. ಹಾಯ್ ಈರ್ನ ಊರು ಅಲ್ಪ ಎನ್ನ ಊರು ಬೈಲೂರು ನೀರು. ಅಕ್ಷಿತಾ ಅಚ್ಚು ಹಾಯ ಕಂಚೋಲ್ಲರ್ ಚಾಪುರ ಆಂಡೆ ಈರ್ನ ಮ್ಯಾರೇಜ್ ಆದ ಬುಕ್ಕ ಅಕ್ಕನ ಬಾಲೇನು ಆಂಡಲ ತೂತಾರ ತೂತ ದೂರ ತೂತೆ ಅದೇ ಒಂದ್ಸರಿ ಅಂಚನೆ ಹತ್ತೂರು ಚರ್ಚ್ಗೆ ಬೋದಿತ್ತಾನೆ ಬರ್ಚಿ ಲೈವ್ ಡೇರ ನನ್ನ ಫ್ಯಾಮಿಲಿದ ಕುತ್ಕೊಂಡು ತೊಗೊಂಡಿತ್ತಾನೆ ಬರ್ಚಿ. ಸಾರಿ ಅನ್ಬೇಕಾರೆ ಶೇರ್ ಮಾಡ್ಕೋಬೇಕಾ ಬಾಯ್ರಿ ಮತ್ತು ಗೊತ್ತಾನ ಪ್ರಾಬ್ಲಮ್ ಆಗ್ತದೆ. ಗೀತಾ ಕಡಬ ಹಾಯ್ ಡಿಯರ್ ಎಂಚೊಲ್ಲರು ಹುಷಾರಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್, ಮೇ ಗಾಡ್ ಬ್ಲೆಸ್ ಯು, ವೆಲ್ಕಮ್. ನಾನು ಲೈವ್ ಎಂಡ್ ಮಲ್ಪೋಡ ಬೋರ್ ಹಾಕೊಂಡ ಇರಿಗಂಡಲ ಸರಿ. ಎನಿ ಕ್ವಶನ್ ಬೇತಿ ಇನ್ನಿಕ್ಕೂ ಅದು ಕ್ವಶನ್ ಇತ್ತು ಬನ್ನಲೆ ಇರಿಗತ್ತಿ ಯಾನಾರಿಗಂಡು ಯುನೀಕ್ ಅದೇನಂಡ ಕ್ವಶನ್ ಇತ್ತು ನಕ್ಕೆ ಏನ್ಲೆ ಬೇತಿ ನಂಡ ಲಾಗ್ ಮಲ್ಪೋಡ ಅಂಚ ಇಂಚ ಏನಂಡಲ ಪೂರ ಪೋಂದುಲ್ಲೆರ ಇಂಚ ಒರಿಲ್ಲಲ ಪತ್ತೆ ಇಜ್ಜಿ ಹೆಂಗೆ ನೆಟ್ವರ್ಕ್ ಇಜ್ಜ ಅಥವಾ ನಿಗುಲೆ ಮಲ್ತೊಂದು ಇಚ್ಚಾರ ಬೋರಂಡ ಅವು ಹೆಣ್ಣು ಮಲ್ಪೊಡ. ಗೀತಾ ಕಡಬ ಎಂಚುಳ್ಳರು ಹುಷಾರಿಲ್ಲ ಪೋಲೆ ಇರ್ಪೋಲೆ ಅರಿಗೆ ಬೇಲೆ ಉಂಡಿಗೆ ಯಾರು ಪೋಪಿರಿಗೆ ಏನಕ್ಕ ನೆಟ್ವರ್ಕ್ ಇಜ್ಜ ಅಂದರೆ ಮನೆ ಪೂಜಾರಿ ಅಲ್ಲ ನೆಟ್ವರ್ಕ್ ಇಲ್ಲ ನನಗೆ. ನೆಟ್ವರ್ಕ್ ಎತ್ತಿನ ಬರಬೇಕು ಇಚ್ಚಿ ಬರೋದು ಇಚ್ಚಿ ಅರ್ಥ ಆಯ್ತು. ಎಣ್ಣೆ ಕಡೆ ಬಣ್ಣ ಬರ್ಕೊಳ್ಳೋದಕ್ಕ ಮೊಬೈಲೇ ಪುಟ್ಟು ಮೊಬೈಲ್ ಬುಕಿಂಗ್ ನೆಟ್ವರ್ಕ್ ಇಜ್ಜೈನ ಎಲ್ಲ ರಿಪ್ಲೈ ಮಾಡ್ತೊಂದು ಇಚ್ಚಾರ. ಓ ಮೈ ಗಾಡ್ ಈತ್ ಮೆಸೇಜ್ ಮಲ್ ಈತ್ ಪೂರ್ತಿ ಹಿಂಗೆ ನೆಟ್ವರ್ಕ್ ಇಜ್ಜಾನ ಅಂಚಿಂಚಿ ತಿರ್ಗೋದಿಲ್ಲ. ಈತ್ ಲಾಗ್ ಮಲ್ತಾರ ಟ್ರಿಪ್ಪಿಗೆ ಪೋಲೆ ಅಕಲ್ನ ಮಾತಾಡ್ನಲ್ಲ ಅವರ ಟ್ರಿಪ್ಪಿಗೆ ಪೋಡು ಕಾಸು ಪೋಡತ್ತೆ ಚೂರು ಜೋರು ಪಾತಿರ್ಲಕ್ಕ ಮಾಮಿನ ಕೇಂಡೆ ಪನ್ಲೆ ಮಾಮಿ ಮೂಲೆ ಉಳ್ಳೇರು ಕೇಂಡೆ ಪನ್ಪೆ. ದೀಕ್ಷಾ ಪೂಜೆ ಟಿಪ್ಪಿಗೆ ಬೋಲೆ ಅವೇ ಪಂಡದ. ವಿನೀಶಾ ರೋಶನಿ ಹಾಯ್ ಹೆಲೋ. ಸಮೀಕ್ಷಾ ಹಾಯ್ ಅಕ್ಕ ಹೆಲೋ. ದಾಯ್ ಪಂಡ ಈರ್ ಪಾಡ್ನ ಸರಿ ಪೂರ ಲಾಯ್ ಕಾಪುಂಡು ಐಕ ಬನ್ನಿ ಸ್ಯಾರಿ ಕಲೆಕ್ಷನ್ ತೋಜಲ್ಲೆ ಪಂದು ಬೇಜಾರ ಮಲ್ತೊನೊಚ್ಚಿ ಅಕ್ಕ. ಓಕೆ ಸೋಕೆ ಮಲ್ಲೆ ಇಜ್ಜಿ ನಾನು ಖಂಡಿತ ಎನ್ಐ ಟಿಪ್ಪುನ ಸ್ಯಾರಿ ಕಲೆಕ್ಷನ್ ಖಂಡಿತ ತೋಜಪಾಬೆ. ಪವಿತ್ರ ಪೂಜಾರಿ ಹೌ ಆರ್ ಯು? ಫೈನ್. ಹೆಲೋ ಆಶಾ ಪೂಜಾರಿ ಹೆಲೋ. ಹೇಮಲತಾ ಶೆಟ್ಟಿ ಬಾಯ್ ಅಮ್ಮ ಬಾಯ್. ಎಂಚೊಲ್ಲರು ಫೈನ್. ತ್ರಿಷಾ ಹಾಯ್ ಹೆಲೋ. ಅಜಯ್ ಶೆಟ್ಟಿ ಅರುಣೇರು ಒಲ್ಲೇರು ಅರುಣೇರು ಗೊಬ್ಬರ ಪೊತ್ತೇರು ಅಲ್ಲಿ ನೆಟ್ವರ್ಕ್ ಇಜ್ಜಿಂಗ್ ಕುಲ್ದಿನ ಅಲ್ಪ. ಹಾಯ್ ಮ್ಯಾಮ್ ಎಂಚೊಲ್ಲರು ಮ್ಯಾಮ್ ಗೀಮ್ ಮಾತಪ್ಪ ನೋಡ್ಚಿ ಏನಿರಿನ ಅಕ್ಕ ತಂಗಿ ಅಂದೇನ್ಲೆ ಮ್ಯಾಮ್ ಗೀಮ್ ಪನೋಡ್ಸಿ. ಹಾಯ್ ಅಕ್ಕ ಹೆಲೋ. ತ್ರಿಷಾ ಬಂತೇರು ಏತು ಸಲ ಯೂಟ್ಯೂಬ್ ಪೇಮೆಂಟ್ ಬತ್ತಂಡು ಏತು ಸಲ ಆತ ಯಾನು ಫಸ್ಟ್ ಮಲ್ಪುನತ್ತ ಅಂತೆ ಸಮಯ ಆಯ್ನಾತೆ ಯಾನು ಓಪನ್ ಮಲ್ತದು ಎಂಕ್ ಈ ಸರಿ ಬತ್ತಂಡ ಫಸ್ಟ್ ಟೈಮ್ ಬತ್ತಂಡ. ಇನ್ನು ಹಸ್ಬೆಂಡ್ ಒಲ್ಲೇರು ಇನ್ನು ಹಸ್ಬೆಂಡ್ ಗೊಬ್ಬರ ಪೋತೇರು ಯಶ್ ಪನ್ಪುನಾರು ಹಾಯ್ ಸಿಸ್ ಕಡ ಬರ್ತೀರು ಹೆಲೋ.
ಪ್ರವೀಣ್ ಕುಲಾಲ್ ಪಡುಬಿದ್ರೆ ಮಸ್ತ್ ಮಸ್ತ್ ಮೋಕೀರ್ನ ಅನ್ನಡ್ದು ಇಂಚನೆ ಕನೆಕ್ಟ್ ಎಡ್ಡೆಡ್ ಪ್ಲ್ಯಾನ್ ಮಂತದು ವೀಡಿಯೋಸ್ ಮನ್ಪುಲೆ ಈರ್ನ ಫ್ಯೂಚರ್ ಎಡ್ಡೆ ಅದು ಈರ್ ಮಲ್ಲ ಯೂಟ್ಯೂಬರ್ ಅವಡು ದುಂಬುದ ದಿನೊಟ್ಟು ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಡ್ರೀಮ್ಸ್ ಕಮ್ ಟ್ರೂ ಥ್ಯಾಂಕ್ ಯು ಸೋ ಮಚ್ ಎನ್ನಡ ಡ್ರೀಮ್ಸ್ ಅವೇ ಇಪ್ಪುನ ಈರ್ನಲ್ಲ ಡ್ರೀಮ್ಸ್ ಅವೇ ಇಪ್ಪುನ ಥ್ಯಾಂಕ್ ಯು ಸೋ ಮಚ್ ಚಾಪರಿಯರಿ ಅಕ್ಕ ಚಾಪರ್ತಿಜಿ ನನ್ನ ನೋಡು ಬರ್ಪುಜಿ ಮಲ್ಲಿ ಚೀರ್ ಪೋಲೆ ಬೇಲೆ ಅನ್ಪ್ಲೆ ಇದು ಕನಕ ಪೋರಾಣದ 5 ಗಂಟೆ ಉಂಟು ಶ್ವೇತ ಕುಡ್ಲ ಹಾಯ್ ಹೆಲೋ ದೀಕ್ಷಾ ಪೂಜಾರಿ ಬಾಯ್ ಬಾಯ್ ಅಕ್ಕ ಓಕೆ ಬಾಯ್ ಸುರಕ್ಷಾ ಸತೀಶ್ ಬರ್ಸ ಇಜ್ಜ ಅವಳು ನೀಕು ವಾಹನ ಮನೆದ ಬರ್ಸ ಮರೆದಿತ್ತೆ ಶ್ರೇಯ ರೈ ದಾದ ಕೈಪು ಯಾನ ಕಟಿಲೋಡು ನಸ್ಮಂತೀನಿ ಇಲ್ಲಡು ತೊಗರಿ ಬೇಳೆ ಸಾರು ನಿಕಲ್ನ ಬಯ್ಯದ ಚಾಂಡಿ ಎನ್ನ ಬಯ್ಯದ ಚಾ ನನ್ನ ಅವಡು ಲೈವ್ ಡೊಲ್ಲ ತಂಚ ಚಾ ಬರ್ತಿಜಿ ಯಾವ ಅಂದ್ ಲೈವ್ ಏರ್ಲ ಕಮೆಂಟ್ ಲೈವ್ ಬೋರಂಡ ಇಂಚ ಏರ್ಲ ಕಮೆಂಟ್ ಮಲ್ಪುಚಾರು ನೆಟೆ ಬರ್ಸದೆ ನಿಜ ಓಕೆ ಬರ್ಸದ ಒಂಜಿ ಫೋಟೋ ತೆಗ್ಸಿ ಕಾಡ ಬಿಡ್ತುಕ ನಿಕ್ ವಾ ನಮ್ನಿದ ಬರ್ಸ ಅಂದು ನಿಕ್ ಫೋಟೋ ಸೆಂಡ್ ಮಲ್ಪೆ ಓಕೆ ಇಪ್ಪು ಅವು ಪನ್ಪೆರತ ಮಂಗನ ಮದುವೆ ಅಂಚ ಬರ್ಸಲ ದೊಂಬುಲ ಒಟ್ಟಿಗೆ ಇರ್ಪೆ ಅಂಚ ಎಂಕುಲು ದುಂಬು 3ನೇ ಕ್ಲಾಸ್ದನ 2ನೇ ಕ್ಲಾಸ್ದ ಬುಕ್ಕುಡು ಓದಿ ಇತ್ತ ವತ್ಸಲ ರೈ ಹಾಯ್ ಹೆಲೋ ಪವಿತ್ರ ಬಾಯ್ ಆ ಪೋಪಿನಿ ಇಲ್ಲ ಎಲ್ಲ ಪೋಪಿನಿ ಅಂತ ಬರ್ತದು ಕೀರ್ತಿಕ ಸಾಲಿಯನ್ ಹಾಯ್ ಹೆಲೋ ಸುರಕ್ಷಾ ಸತೀಶ್ ಯಾವ ವಾಟ್ಸಪ್ ಬಲ ಓಕೆ ಕಾಡ ಬಿಡ್ಪೆ ಅಜಯ್ ಶೆಟ್ಟಿ ಓಲ್ ಗೊಬ್ಬುನ ಈ ಆಯ್ ಅವು ಓಲ್ ಮಮ್ಮಿ ಅವತ್ತು ಬೊಕ್ಕೊಂಜಿ ಇನ್ನು ಕಾಟ್ ಬರ್ಪುಣ ತವಿನಿ ಕಾಟ್ ಹಿಂದಿ ಶೇತ ಬರೋಡ ಕಬ್ಬಿನಿ ಇನ್ನ ಪನ್ಪರತ ನಿಂಗಲ ಗೊಬ್ಬುನ ಅವೇ ಕಬ್ಬಿನಿ ಏನ ಪುದರಿನ ಇನ್ನ ಗೊತ್ತಿಜಿ ಕಬ್ಬಿನಿ ಇನ್ನ ಬರ್ಪುಣತ ಹಿಂಗೆ ಗೊತ್ತಿಜಿ ಆ ರಂಜನೆ ಕಡ್ ಬನ್ನಿ ಇಂಕ ನೆನಪು ದೀಕ್ಷಾ ಧೀರಜ್ ಹಾಯ್ ಹೆಲೋ ದಾದಾ ಅಂಡ್ ರಕ್ಷಿ ಅತ್ಯಾನ್ ಗೌತಮಿ ಅಜಯ್ ಶೆಟ್ಟಿ ಕಬ್ಬಿನಾಲಯ ಅಂದ್ ಕಬ್ಬಿನಾಲಯ ಇದು ಗೊತ್ತಿದ ಗೊತ್ತುಂಡು ಹಾಂ ಓಕೆ ಲಾಗ್ ಲೈವ್ನ ಎಂಡ್ ಮಲ್ಪುಗ ಮಸ್ತ್ ಅಂಡಕ್ಲಿಗ್ಲ ಬೋರ್ ಹಾಕೊಂಬಕ್ಕ ಆತ ಹಿಂಗೆ ಪಾತಿರು ಪರ್ಚೆ ಸಾಕು ಕಬ್ಬಿನಾಲಯ ಓಹ್ ಉಳ್ಳಿರಾ ಜನಕುಲು ಅಥವಾ ಮಾಮಿಗೂ ಫುಲ್ ಇಂಟ್ರೆಸ್ಟ್ ಮಾಮಿಗೆ ಫುಲ್ ಇಂಟ್ರೆಸ್ಟ್ ತೇಜಸ್ವಿ ನಾನು ಮುಳ್ಳು ದೊಂಬು ಹುಡ್ಕೊತಂದೆ ಹಾಕೊಂಡು ದೊಂಬು ಶ್ರೇಯಾ ರೈ ಸಪೋರ್ಟಿವ್ ಮಾಮಿ ಅಂದ್ ತೇಜಸ್ವಿನಿ ಕೋಟ್ಯನ್ ಹಾಯ್ ಹೆಲೋ ಬ್ಲ್ಯಾಕ್ ಪೈಲೈಟ್ ಹಾಯ್ ಹೆಲೋ ಮಾಮಿ ಪಾತೆರೊಂದುಲ್ಲೇರು ಅಂದ್ ಪಾತೆರೊಂದುಲ್ಲೇರು ದೊಂಬವನು ನಮಕ್ ಮುಳ್ ನೆಟ್ವರ್ಕ್ ಮೂಲೆ ತಿಕ್ಕೊನ ನನ್ನೆಲ್ಲ ಪಾತೆರ್ಲೆ ಏನ ಪಾತೆರ್ನು ಭಯಂಕರ ದೊಂಬತ ಸಿಸ್ ಬರ್ಸ ಬೇಗೋಡತ್ತ ಬರೋಡತ್ತ ಪಂದ ಇಲ್ಲ ಮೆಸೇಜ್ ಅಂದು ಬಾರಿ ದೊಂಬುಂಡು ಶೇರ್ ಐಸ್ ಚೂರು ಮಾಮಿಡ ಪಾತಿರ್ಪಾನೆ ಮಾಮಿ ಪಾತಿರ್ಲ ಜೋರ್ ಪಾತಿರ್ಲಿ ಅರೆ ಈಗ ನಿಗಳು ಏನಾರ ಕ್ವಶನ್ ಕೇಂಡ ಅರ ಆನ್ಸರ್ ಮಲ್ಪುರಿ ಇಜಿ ನೀನು ಪಂದಾರು ಪಾತಿರ್ವೇರು ಅಂದತ್ತ ಡಿಸೋಜ ಪನ್ಪುನಾರ ಹಾಯ್ ಹೆಲೋ ತೇಜಸ್ವಿನಿ ಕೋಟ್ಯನ್ ಇರ್ನ ನೇಮ್ ಗೌತಮಿ ಆ್ಯಂಡ್ ಚಾನಲ್ ನೇಮ್ ದಾಯ್ ರಕ್ಷಿ ನಮ್ಮನ ಪುದರ್ ರಕ್ಷಿತಾ ಪಂದ್ ಅಂಚದು ಅನ್ನ ನೆನಪುಗೋಸ್ಕರ ರಕ್ಷಿತಾ ಪಂದ್ ರಕ್ಷಿತಿ ರಕ್ಷಿತಾ ಪಂಡ ಅಲ್ನ ಪೋಪುಂಡು ತುಳು ಲಾಗರ್ ಫೇಮಸ್ ಉಲ್ಲೆರತ್ತ ಆಗಲ್ನ ಪೋಪುಂಡು ಅಂಚದು ಯಾನು ರಕ್ಷಿ ಪಂದ್ ಶಾರ್ಟ್ ಆದ್ದು ಮಸ್ತ್ ಜನ ಪಂಡೆರೆ ಇಂಕ್ ಚೇಂಜ್ ಮಲ್ಪು ನೇಮು ನಿನ್ನನೆ ಪುದರ್ ಬೀಲ ಪಂದ್ ಯಾನ್ ಬಿರ್ಕುಲ್ ದೀಪು ಜವೇ ಪುದರ್ ಇಪ್ಪುಡು ಇಂಕ್
ಇರೆಗ್ ದಾಲ ಬೇಲೆ ಇಜ್ಜ ಎಂಕ್ ಗುಡ್ ನ್ಯೂಸ್ ಇಜ್ಜ ಓ ಓ ಓ ಓ ಓ ಎನ್ನ ಮಾಮಿನ ಏಜ್ ಇನ್ನ ಏಜ್ ಎತ್ತಿಯ ಮಾಮಿ 45 45 45ಗೆ ಕೂಡ ಕನ್ನಡ ಬಂತು. ತೇಜಸ್ವಿನಿ ಕೋಟೆನ್ ಥ್ಯಾಂಕ್ ಯು ಫಾರ್ ದ ಆನ್ಸರ್. ಇಟ್ಸ್ ಓಕೆ. ಗುಡ್ ನ್ಯೂಸ್ ಇಜ್ಜಿ ಫಸ್ಟ್ ಲೈಫ್ ಸೆಟ್ಲ್ ಆವಡ್ ಗೊತ್ತಾಂಡ ಬೊಕ್ಕ ಗುಡ್ ನ್ಯೂಸ್ ಮಲ್ತ ನೋಡು. ಇನ್ನ ಮಾಮಿ ಬೀಡಿ ಕಟ್ಟುವೀರ ಎನ್ನ ಮಾಮಿ ಬೀಡಿ ಕಟ್ಟುನಂತ ಫ್ಯಾಕ್ಟ್ರಿ ಪೋಪೇರು ಬೀಜದ ಫ್ಯಾಕ್ಟ್ರಿ ಮಾಲಾಸ ಹಿರಿಯಡ್ಕ. ದೇವ್ರೆ ಲೈವ್ ಬಲೆ ಆನಿ ಸಂಡೇ ಬರ್ರ ಪನ್ನಗ ಲೈವ್ಗೋ ಮಸ್ಸನ್ನ ಪಣಂತೆ ಪೋರ್ಚಿ ಆನೆ ಇಂಕ ಬೇಲೆ ಇತ್ತಾನೆ ಇನಿ ಫ್ರೀ ಇಟ್ಟಿದ್ದು ಉಳ್ಳ ಎಲ್ಲ ಬರ್ಪುಜೇರಿ ಮಸ್ತ್ ಬಚ್ಚಿಯರು ತಿನ್ನೋರ್ಚಿ ಪನ್ಲೆ ಇಟ್ಸ್ ನಾಟ್ ಗುಡ್ ಫಾರ್ ಹೆಲ್ತ್ ಆರ್ ಪನ್ನ ಕೇನುಜೇರು ಏರ್ದೆ ಬಚ್ಚಿರು ತಿಂದ್ರ ಬಲ್ಲಿಗೆ ನಾಟ್ ಗುಡ್ಗೆ ಇತ್ತೆ ಒಂದು ಕಮ್ಮಿ ಬಂದ್ರೆ ಬೇತೆ ನಾಯಿಲ್ ಬರ್ತನ ಚೆನ್ನ ಮನೆಯಲ್ಲದು ನಾಯಿಲ್ ಒಬ್ಬ ಅಲಮೂಲಂಚಿ ಉಬೇ ಇಡದ ಹಬ್ಬೆ ಓ ದೇವರೇ ಕೋಪನೆಂಡ ಕಟ್ಪಾಡ್ನಿಂಕ ಕೋಪನಿದೆ ಉಬೇ ಉಬೇ ರೂಬಿ ರೂಬಿ ಎನ್ನ ಹೋಮ್ ಟೂರ್ ಮಲ್ದೆ ಆಲ್ರೆಡಿ ಹೋಮ್ ಟೂರ್ ಮಲ್ದೆ ಈಗ ದಾದ ವರ್ಕ್ ಮಲ್ತೊಂದುಲ್ಲಾರು ಯಾನು ಸದ್ಯಕ್ಕೆ ವರ್ಕ್ ಮಲ್ತೊಂದಿಜ್ಜಿಲ್ಲಡೆ ಉಳ್ಳೆ ಸೋಷಿಯಲ್ ಮೀಡಿಯಾ ಇನ್ಫ್ಲುಯೆನ್ಸ್ ಆದ್ಮೇಲೆ ಹಾಯಕ್ಕ ಎಂಚೋಲ್ಲಾರು ಹುಷಾರುಲ್ಲ ಏರಿಯಾ ಮುಗುಲು ಬೊಬ್ಬಾಡೊಂದು ತಿಳ್ಕಿ ನೀರು ಏರ್ ಚಲ್ವಾ ಹಾಯಕ್ಕ ಎಂಚೋಲ್ಲಾರು ಹುಷಾರುಲ್ಲ ಕ್ಲಾರಿಟಿ ಆಫ್ ಫೋನ್ ಇಸ್ ನಾಟ್ ಗುಡ್ ಯಸ್ ಕರೆಕ್ಟ್ ಬಂಡಾರು ಹಿಂಗಾದ ಗೊತ್ತಾ ಗಡಿ ಆ್ಯಡ್ ಬರ್ಪುಂಡು ಮೊಬೈಲ್ ಅಂಚದು ಗಡಿ ಕಟ್ಟಾಕ ಸಿಸ್ಟರ್ ರೂಬಿಯೇ ಸಿಸ್ಟರ್ ರಕ್ಷಾಬಂಧನಗು ನೆನಪು ರಾಖಿ ಇನ್ನ ಅಣ್ಣನ ಇನ್ಸ್ಟಾಡ್ ಐಡಿ ಉಂಡುವೆ ಪುದರ್ ನೆನಪು ಓಕೆ ರೂಬಿಯೇ ಯಾನ್ ಕ್ಲಾರಿಟಿ ಎಡ್ಡೆ ಉಂಡು ಪನ್ನಿಸಿಸ್ ಕ್ಲಾರಿಟಿ ಎಡ್ಡೆ ಉಂಡಾ ಕ್ಲಾರಿಟಿ ಆಫ್ ಫೋನ್ ಇಸ್ ಗುಡ್ ಕ್ಲಾರಿಟಿ ಗುಡ್ ಬನ್ನಿ ನಾಟ್ ಗುಡ್ ಬನ್ನಿ ಶ್ರೇಯರ ಯಾನ್ ಕ್ಲಾರಿಟಿ ಎಡ್ಡೆ ಉಂಡು ಪನ್ನಿಸಿಸು ಪೃಥ್ವಿರಾಜ್ ಆರು ಕಮೆಂಟ್ ಡಿಲೀಟ್ ಮಾಡ್ತಾರೆ ಈರ್ ಧರ್ಮಸ್ಥಳ ಟೆಂಪಲ್ಗೆ ಬೈದರ ಸುಮಾರು ಸರಿ ಹಾಯ್ ಮ್ಯಾಮ್ ಪನೋಚಿ ಯಾನಿಕಲ್ನ ಅಕ್ಕ ತಂಗಿ ಎಲ್ಲೇ ಮ್ಯಾಮ್ ಪನೋಚಿ ಟೀಚರ್ಗೆ ಮಾತ್ರ ಮ್ಯಾಮ್ ಪನು ಮೇಡಮ್ಗೆ ಮಾತ್ರ ಮ್ಯಾಮ್ ನಮ್ಮ ಕೈ ನಮ್ಮ ಮತೈಕ್ ಎಲಿಜಿಬಲ್ ಹತ್ತು ಚೈತನ್ಯ ಅಂಚನ್ ಈ ನನ್ನ ಲೈಡುಲ್ಲಾರ ಯಸ್ ಲೈಡುಲ್ಲೆ ഇതിലാണ് ബൊಬ್ಬി ഇല്ലടി മാറേ ഋത്വിരാജ് ಮ್ಯಾಮ್ ಜೋರುಡು ಪಾತಿರ್ಲಿ ಎತ್ತು ಜೋರು ಪಾತಿರುಡು ಒಂದು ನಿಮಿಷ ಅಂತ ಕೆಲಸ ಲೈವ್ ಹಿಡಿತ್ತೆ ಓಕೆ ಮೆಗ್ದಿ ಸಿ ಇಂಕೊಂತೆ ಬೇಲೆ ಉಂಡು ಊಟಕ್ಕೆ ಓಕೆ ಬೇಲೆ ಮಲ್ಪಲಿ ಬೇಲೆ ಸುಮಾರು ಜನಕ್ಕೆ ಬೇಲಿಪ್ಪು ನಾನು ಲೈವ್ ಹೆಣ್ಣು ಮಲ್ಪುವೆ ಅಂತೆ ಪೊರ್ತು ಮಾತ್ರ ಒಂದು 5 minutes ಇಪ್ಪು ಬೊಕ್ಕ ಹೆಣ್ಣು ಮಲ್ಪು ಓಕೆನಾ ಮ್ಯಾಮ್ ಪನೋರ್ಚಿ ಇಂಕ್ ಪ್ಲೀಸ್ ಮ್ಯಾಮ್ ಪನೋರ್ಚಿ ಇಂಕ್ ಸಿಸ್ ಪಣ್ಲೆ ಯಾವು ಈ ಸೌತಡ್ಕ ಟೆಂಪಲ್ಗೆ ಬೈದಾರ ಈ ದಾಣಿ ಹಿಂಗೆ ಪೂರೆ ಟೆಂಪಲ್ ಬೈದಾರ ಕೆನೊಂದು ಯಾನು
ದಾದ ಗೊತ್ತಾ ಇಂಕ ಕಟೀಲಿಗೆ ಧರ್ಮಸ್ಥಳಕ್ಕೆ ಪೂರ ಬರ್ರೆ ಮಸ್ತ್ ಇಷ್ಟ ಪೋಂದಿಪ್ಪರಿಗೆ ಇಷ್ಟ ಅಂಚ ಕಟೀಲು ಪೋತೆ ಅಂಚನೆ ನೆಕ್ಸ್ಟ್ ಸೌತ್ ಅಡ್ಕಗ್ ಪೋಡು ಪಂದು ಮಸ್ತ್ ಆಸೆ ನನ್ನ ಇಷ್ಟದ ದೇವರು ಮಹಾಗಣಪತಿ ಅಂಚದ ಅಡಿಗೆ ಪೋಡೊಂದು ಮಸ್ತ್ ಆಸೆ ಉಂಟು ದೀಪ ದಿನ ಬರ್ಪುನ ಗೊತ್ತುಜಿ ಅಂತೂ ಮಾಮಿ ಕೋಯಿರ್ ಬಂದು ಬಂದಿ ಮಸ್ತ ಹಾಯ್ ಹಾಯ್ ಹೆಲೋ ഞാൻ പോയെ എനിക്ക് വേലുണ്ട് 5 ಗಂಟೆ ಆಂಡ್ ಎನ್ನ ತಾಯಿ ಮಾಡು ഞാൻ പോയെ ಆರ್ ಪನ್ನೆ ಕೇಂಡ ಟೈಮ್ ಆಂಡಿಗೆ ಅರೆಗ್ ಬೊಕ್ಕ ಇನ್ನ ಬೇಲುಂಡಿಗೆ ಬೇಲೆ ಆರು ಪೋಯಿರ್ಗೆ ಆರೆ ಪಣ್ಣೊಂದುಲ್ಲೇರು ಯಾನ್ ಪೋಯೆ ಪಂದ ಆರೆ ಪಣ್ಣೊಂದುಲ್ಲೇರು ನನ್ನ ಬರ್ಪಿ ಆಯ್ತಲ್ಲ ಬರ್ಪೆ ಆಯ್ತಾರ ಬರ್ಪೇರಿಗೆ ಓಕೆ ಮ್ಯಾಮ್ ಮ್ಯಾಮ್ ಕಡೋ ಬುಡೊಚ್ಚಿ ಎಂಕ್ ಸಿಸ್ ಏಜ್ ನಿಮ್ಮದು ಎನ್ನ ಏಜ್ ದ ಮಿತ್ತಾತು ಇಷ್ಟ ನನಗೆ ಕೇಂದ್ರ 23 ಎನ್ನ ಏಜ್ ರಂಗನಾಯಕ್ ಪೋಲು ಹಾಯ್ ಹಲೋ ಸುನೈನ ಪೂಜಾರಿ ಹಾಯ್ ಗೌತಮಿ ಹೆಲೋ ಅಕ್ಕ ಏರ್ ಪಂದ್ ಗೊತ್ತಾನ ಹೆಂಗೆ ಗೊತ್ತಾಂಡ್ ಇನ್ನ ಪುದಾರ್ ದಾಸ್ತಿ ಎರೆಗ್ಲ ಇಜ್ಜಿ ಇರ್ನ ಪುದಾರ್ ಅಂಚೆ ಇಂಕ್ ಸುನೈನ ಪನ್ನಂಗೆ ಇಂಕ್ ಶಿರ್ಲಾಲ್ದ ಈರೋರಿ ಹಿಂಗೆ ಗುರ್ತಾಪ್ ಹಿಂಗೆ ಗುರ್ತ ಇಪ್ಪುನ ಅಂಚದ ಇಂಕ್ ಗೊತ್ತಾಪ್ ಮೀರೆ ಬಂದು ಲೈವ್ ಎಂಡ್ ಮಲ್ಪುವೆ ಯಾವ ನನ್ನ ಇಕ್ಲಿಗ್ಲ ಬೋರಾವ್ ಏತಂದು ಪಾಪ ತೂಪರ್ ಏತಂದು ಪಾಪ ಮೆಸೇಜ್ ಮಲ್ಪುವರತ ಕಮೆಂಟ್ ಮಲ್ಪಲೆ ಎಂಡ್ ಮಲ್ಪುನ ಹಾಯ್ ಹೆಲೋ ಹೆಲೋ ಆರ್ತಿ ಅಶೋಕ್ ಹೆಲೋ ರಕ್ಷಿತಾ ಐ ಆಮ್ ನಾಟ್ ರಕ್ಷಿತಾ ಐ ಆಮ್ ಗೌತಮಿ ದೀಪಿಕಾ ಪೂಜಾರಿ 8th ಇಯರ್ ಆ್ಯಂಡ್ ಮ್ಯಾರೇಜ್ ಆದ ಯಾನ್ ಮ್ಯಾರೇಜ್ ಅದು LNG ಆಗಸ್ಟ್ಗೆ 2 years ಆಪು ಮೈ ನೇಮ್ ಈಸ್ ಹೆಸಿಲಿ ಪಯ್ಯ ಕರೆಕ್ಟಾ ಪ್ರೊನೌನ್ಸಿಯೇಷನ್ ಕರೆಕ್ಟ್ ಉಂಡಾ ಪಯ್ಯ ಕೊಂಕಣಿ ಸೈಡ್ ಐ ಆಮ್ ಆಲ್ಸೋ ಕೊಂಕಣಿ ನನ್ನ ದಾದ ಬೇಲೆ ಲೈವ್ ಎಂಡ್ ಆದ ನನ್ನ ಲೈವ್ ಎಂಡ್ ಆದ ಒಂದು ಜೆಡ್ಡೆ ಮಂತ್ ಬ್ಲ್ಯಾಕ್ ಕಾಫಿ ಮಂತ್ ಬ್ಲ್ಯಾಕ್ ಟೀ ಮಂತ್ ಬರೋಡು ಅವ ಹಿಡಿದು ಬುಕ್ಕ ಯಾವ್ದು ಮೇರೆಲ್ಲ ಬೆಂಗ್ಳೂರು ಪೋನ್ಲೇರ ಸೊ ಅಂಚದ ಅರೆ ಪೂರ ಪ್ರಿಪೇರ್ ಮಂತ್ ಕೊರೋಡು ಅಂಗಿ ಪೂರ ಸೆಟ್ ಮಂದಿಯೋಡು ಸೊ ಅಂಚದ ಪಿದೇದಕ್ಲಿಗೆ ಎರೆಗ್ಲ ಶೇರ್ ಮಲ್ದಿಜಾರು ಪೋಪೆರ ನೆಗ್ಲೆಡನ್ ಲೈವ್ ಪನೊಂದಿಪ್ಪುನ ಓಕೆ ಬಾಯ್ ಸಿಸ್ ಚೂರು ಬೇಲೆ ಉಂಡು ಓಕೆ ಮನೀಶ್ ಭಂಡಾರಿ ಥ್ಯಾಂಕ್ ಯು ಸೋ ಮಚ್ ಸಪೋರ್ಟ್ ಮಂತ್ನೇಕ್ ಮೈ ಗೋವಾ ಓಕೆ ಕೊಂಕಣಿಡು ಮೆಸೇಜ್ ಮಲ್ಪಲೆ ಯಾನ್ ಪನ್ಪೆದುಲ್ಲೇರಿ ಕಶ್ಯಸ್ ಹುಷಾರ ಸ್ವ್ಯಾಮ್ ಎರೆಗ್ ಮಾತ ಕೊಂಕಣಿ ಬರ್ಪುಂಡು ರಿಪ್ಲೈ ಮಲ್ಪಲೆ ಹಾಯ್ ನೆನಪುಂಡತ ಹ್ಯಾಪಿ ಅಂದೆ ಇಂಕ ನೆನಪು ಇಪ್ಪುಂಡು ಯಾನ್ ಹೊರ ನೆನಪು ಮಲ್ದ ಪೂಚಿ ಪೋಗಲ ಒರಿಯಾನ್ ಬೊಕ್ಕದಾದ ಪಂಡ ನಿಕ್ಲಿನ ಪುರ ತೂತುನಾತು ಜಾಸ್ತಿ ನಿಗ್ಲ ಪುರ ಪಾತಿರ್ದುಜ ನಮಗೆ ಗೊತ್ತು ನಿಗಲ ಊರುದಕ್ಕುಲೆ ಬಂದು ಅಂಚಾದ ತ್ರಿನನ ಎಂಟರ್ಟೈನ್ಮೆಂಟ್ ಆರೋಡಿ ಪೋಯಿರಂದು ಗೊತ್ತಿಜ್ಜಿ ಲೈವ್ ಉಳ್ಳಾರ ಹೆಜ್ಜೆ ಗೊತ್ತಿಜ್ಜಿ ಸಾರಿ ಗೌತಮಿ ಎಂತ ಉಳ್ಳಾರು ಎಂಚು ಉಳ್ಳಾರು ಫೈನ್ ದೀಪಿಕಾ ಪೂಜಾರಿ ಇಲ್ಲು ಅಲ್ಪ ಎನ್ನ ಬೈಲೂರು ನೀರಿ ಪ್ರಭಾ ಪನ್ಪುನಾರು ಹಾಯ್ ಅಕ್ಕ ಎಂಚು ಉಳ್ಳಾರು ಫೈನ್ ಆಲ್ ದ ಬೆಸ್ಟ್ ಫಾರ್ ಯುವರ್ ಫ್ಯೂಚರ್ ಅಕ್ಕ ಥ್ಯಾಂಕ್ ಯು ಸೋ ಮಚ್ ತುಳುಟು ಇರ್ನ ರಕ್ಷಿತನ್ ಲಾಗ್ ಎಡ್ಡೆ ಇಪ್ಪುಂಡು ಅಂಚ ಕನ್ಫ್ಯೂಸ್ ಆ್ಯಂಡ್ ಲಾಗ್ಡೆ ಆ್ಯಂಡ್ ರಕ್ಷಿತಂದೆ ಪಾಡ್ದೀನಿ ದಾಪಂಡೆ ನಮ್ಮನ ಪುದರವು ಅಂಚ ಅದೇ ನಮ್ಮನ ಪುದರ್ನೇ ನಾನು ಯೂಟ್ಯೂಬ್ಗೆ ದೀತೆ ಬೊಕ್ಕ ಯುವರ್ ಫೀಟ್ ನೈಲ್ ಪಾಲಿಶ್ ದಿಖಾವು ಪ್ಲೀಸ್ ದೀದಿ ಅಯ್ಯೋ ಇಜ್ಜಿ ಎಂದ ಕಾರಿಗೆ ಏನು ಪಾಡ್ದಿಜ್ಜಿ ನೈನ್ ಪಾಲಿಶ್ ಏನು ಕಾರಿಗೆ ಪಾಡುಜಿ 6 PM ಮುಟ ಇಪ್ಪಲೆ ಲೈವ್ಡು ರಾಮನೆ ಏನಾರ್ದು ಅಪ್ಪುಜಿ ಮರ ಆತು ಮೂರ್ತು ಪಾತೇರಿ ಈಗ ಇರುಳ್ಳಾರ ಲೈವ್ಡು ಸಿಸ್ಟರ್ ಪಡಿಪಿದ್ರೆ ಕಾಪು ಮಾರಿ ಗುಡಿತ ಬ್ರಹ್ಮಕಲಶಗು ಬಲೆ ಮಾತೆಲ್ಲ ನಿಕ್ಕುಲು ವೆಲ್ಕಮ್ ಬರ್ಪ ಖಂಡಿತ ಬೊಕ್ಕ ನಮ್ಮನ ಮೂಲಕ ರೆಡಿದ ಬ್ರಹ್ಮಕಲಶೋತ್ಸವ ಉಂಡು ಏಪ್ರಿಲ್ಗೆ ಐಕ್ ಮಾತೆಲ್ಲ ನಿಕ್ಕುಲು ಬರೋಡು ಸಿಂಗಿಂಗ್ ಬೈ ಧರ್ತಿ ಸಾಲ್ಯಾನ್ ಹಾಯ್ ಅಕ್ಕ ಹೆಲೋ ಜಿಯೋ ಕ್ರಸ್ಟ ಪನ್ಪುನಾರು ಕಾಲೆ ಬಾಯ್ ಎಂಗ್ ಕ್ರಿಶ್ಚನ್ ಆತು ಗೊತ್ತು ಜಿಂಗೆ ಅರ್ಥ ಆಪುಂಡು ಮಸ್ತ್ ಅರ್ಥ ಆಪುಜಿ ಕಾಲೆ ಬಾಯ್ ಪಂಡ ಈನ ಬಾಲೆ ಪಂದ ಎಂಕ್ ಕಮೆಂಟ್ ಮಾಡ್ತಿಲ್ಲ
జోరు పాతేర్లే కేనుజಿ ವಾಯ್ಸ್ ఇంకో ఎక్కడి నుంచి పాతేర్దు వాయిసే బరొందిజ్జండు ಅಭಿಮಾನಿಲು ವೆಯ್ಟ್ ಮನ್ಪೇರು 6 PM ಉಂಟಾಗೆ ಅಯ್ಯೋ ಅದು ಮಲ್ಲ ಯೂಟ್ಯೂಬರ್ ಹತ್ತು ಬಿಡ್ಲೆ ಫೀಟ್ ದಿಕ್ಕಾವು ಏರವು ಸುಪ್ಪಿಡು ಪುರ ಮೆಸೆ ಮಲ್ಪರ ಬರ್ಪೇರು ಬರೇ ಬೋರಸ್ಸಾಗಿ ಬರೆಯಸ್ಸಾಗಿ ಪಂಡ ಈನ ಇಂಕ ಅರ್ಥ ಆಳ್ಳಿ ಇಂಕ ವೆಂಚ ಪಂಡ ಗೊತ್ತಾಗ ಹ್ಯಾಪಿ ಬರ್ತ್ಡೇ ಅಕ್ಕ ಎಂಕೇ ಪೈತೆ ಇನ್ನು ಹ್ಯಾಪಿ ಬರ್ತ್ಡೇ ನಿಮಿತ್ತೆ ಉಳ್ಳೇರಿ ಲೈವ್ ಇನ್ನು ಲೆಪ್ಪುನಾಗ ಯಾನ್ ರೆಡಿ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಈರ್ ಪನ್ಪರು ಮೂಲ್ ಪೂರ ಜನ ಲೈವ್ ಪೋತೇರು 32 ಇತ್ತೆ ಖಾಲಿ 32 ಜನ ಉಳ್ಳೇ ಬೊಕ ಪೂರ ಪೋಯೆ ಉಳ್ಳೇ ಲೈವ್ ಈ ಲೆಪ್ಪುನಾಗ ಯಾನ್ ರೆಡಿ ಈ ರೇಪಲ ನೆಕ್ಸ್ಟ್ ಮಿಸಿ ಮಲ್ಪಲಿ ರಂಗಿನ ಲೋಕ ಪನ್ಪುನ ಯೂಸರ್ ನೇಮ್ ಹಾಯ್ ಪಂತೇರ ಹಲೋ ಎನ್ನ ಬಾಲೆದುಲೆ ಎನ್ನ ಬಾಳೆ ಅಲ್ಲ ಎನ್ನ ಬಾಳೆ ಬೊಕ್ಕೊರ್ತಿ ಮುಳ್ಳು ಎನ್ನ ಬಾಳೆ ಉಪಿ ಹಾಯ್ ಪಲ್ಲಮ್ಮ ಲಾಗ್ಗ ಲೈವ್ಗೆ ಹಾಯ್ ಪನ್ನಿ ಏನಾ ಓಲಾ ರೋಡ್ ಬೂರ್ದಿತ್ನಲ್ಲ ಹಿಂಗೆ ಕಂತದ ಸಾಂಕಿನ ಅದಕ್ಕೆ ಜಾಸ್ತಿ ನಟ ಹೋಗ್ಯಲ್ಲ ಈಗ ರೋಡ್ ಬೂರ್ದಿತ್ತಲ್ಲ ಗಾಯ್ಸ್ ಮೋಲು ಮೊಲೆಯಲ್ಲಿ ಸತ್ತಿದ ಮೋಲ್ ಸಾಂಕಿನ ನಮ್ಮ ಮಳ್ಬಂದಿಲ್ಲ ಅಲ್ಲ ಹಾಯ್ ಹಲೋ ಸುರೇಶ್ ಹಾಯ್ ಗರ್ಲ್ ಹಲೋ ರಕ್ಷಿತಾ ಪೂಜಾರಿ ಹಾಯ್ ಸೀಸ್ ಹೆಲೋ ನನ್ನ ದಾದ ನಿಕ್ಲಿಗ ಬೋಡು ಪಂದ್ ವ್ಲಾಗ್ ಕಮೆಂಟ್ ಮಲ್ಪಲೆ ಬೊಕ ಏನ ಗೊತ್ತಾ ಈ ಎರೆಗ್ ಮಾತ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪಾರೆ ಇಷ್ಟ ಉಂಡು ಪಂದೆಂಗೆ ಕಮೆಂಟ್ ಮಲ್ಪಲೆ ಯಾನ್ ನಿಕ್ಲಿಗೆ ಖಂಡಿತ ಸಪೋರ್ಟ್ ಮಲ್ಪೆ ಬೊಕ ಇಂಚ ಓಪನ್ ಮಲ್ಪುನು ಅಂಚನೆ ಕೆಲವು ಮಾತ ಸೀಕ್ರೆಟ್ಸ್ ಇಪ್ಪುನ ಅವೇನು ಪೂರ ನಿಗ್ಲೆ ನೊಟ್ಟಿಗೆ ಶೇರ್ ಮಲ್ಪೆ ಒಂಜಿ ಲಾಗ್ಡ್ ಎರೆಗ್ ಮಾತ ಇಂಟ್ರೆಸ್ಟ್ ಉಂಡು ತುಕ ಏತ್ ಜನ ಈ ಕಮೆಂಟ್ ಇತ್ತೆ ಲೈವ್ಡ್ ಹೆಂಗೆ ಕಮೆಂಟ್ ಮಲ್ಪಲೆ ಏತ್ ಜನಕ್ಕೆ ಇಂಟ್ರೆಸ್ಟ್ ಉಂಡು ಪಂದ್ ಯಾನ ವ್ಲಾಗ್ ಮಲ್ಪೊಡ ಬುರ್ಚ ಪಂದ್ ಹೆಂಗೆ ಕಮೆಂಟ್ ಮಲ್ಪಲೆ ಯು ಮ್ಯಾರಿಡ್ ಯಾಸ್ ಐ ಆಮ್ ಮ್ಯಾರಿಡ್ ವಾಟ್ ಆರ್ ಯು ಡೂಯಿಂಗ್ ಐ ಆಮ್ ಜಸ್ಟ್ ಸಿಟಿಂಗ್ ಹಾಯ್ ಎಂಚೊಲ್ಲಾರು ಹುಷಾರ್ಲೆ ರಕ್ಷಣಾ ಇಕ್ ಬಂತು ಮೆಸೆ ಮಂದೆ ಎನ್ನ ಚಾನಲ್ ಸಪೋರ್ಟ್ ಮಲ್ಪಲೆ ಖಂಡಿತ ಸಪೋರ್ಟ್ ಮಲ್ಪೆ ಶ್ವೇತಾ ಎಸ್ ಹಾಯ್ ಹಲೋ ದೀಕ್ಷಾ ಸಿಂಪಲ್ ಲೈಫ್ ಚಾಂಡೆ ಇನ್ನಂಡೆ ಪಾಂಡು ಪನ್ಪುನರ್ ಮೇ ಹಾಯ್ ಪಂತೇರ್ ಹೆಲೋ ದಿನೇಶ್ ಪ್ರಿಯಾ ಸಾಲ್ಯನ್ ಲೈವ್ ಫ್ರಮ್ ಯುಕೆ ಮೆಸೇಜ್ ಅಂತಂದ್ರೆ ಥ್ಯಾಂಕ್ ಯು ಸೋ ಮಚ್ ಕಾರ್ತಿಕ್ ಪನ್ಪುನರ್ ಹಾಯ್ ಸಿಸ್ ಪಂತೇರ್ ಹೆಲೋ ಹಸ್ಬೆಂಡ್ ಜಾಬ್ ಕೇಂದರ್ ಹಸ್ಬೆಂಡ್ ವೆಲ್ಡಿಂಗ್ ಮಲ್ಪುನ ಇತ್ತೆ ನೆಕ್ಸ್ಟ್ ಎಲ್ಲೇ ಬ್ಯಾಂಗ್ಳೂರ್ ಪೋಪೇರು ಸೊ ಅಂಚ ಜಾಬ್ಗೋಸ್ಕರನೇ ಪೋಂದುಲ್ಲೇರು ಅಜಯ್ ಶೆಟ್ಟಿ ಅರುಣ್ ದಾದ ಬೇಲೆ ಪೋಪುನು ಅರುಣು ಎಲ್ಲೇ ಬೆಂಗಳೂರು ಪೋಂದುಲ್ಲೇರು ದುಬೈ ಪೋಪಿಯಾ ಇಜ್ಜಿ ದುಬೈ ಪೋಪುನು ಆಯ್ತು ದೂರ ಮಾತ ಕಡ ಬಿಡ್ಚಂಗೆ ಬೆಂಗ್ಳೂರು ಕಡ ಬಿಡ್ರನೇ ಇಂಕ್ ಬೇಜಾರುಡಿಲ್ಲ ಮೂಜಿ ದಿನ ಬೊಕ ಅವೇಕೆ ಲಾಗ್ ಕಾನ್ಸಂಟ್ರೇಷನ್ ಮನ್ಪರ ಅವ್ನು ಇಜ್ಜಿ ಯು ಆರ್ ಫ್ರಮ್ ಐ ಆಮ್ ಫ್ರಮ್ ಬೈಲೂರು ದಾದ ಸ್ಪೆಷಲ್ ಇನಿ ಕಟ್ಟಿಲ್ ಪೋದ್ ಬತ್ತಿನತ ಅಂಚ ನಾನ್ ವೆಜ್ ಇಜ್ಜಿ ಯಶಸ್ವಿನಿ ದಾದ ಸ್ಪೆಷಲ್ ಇನಿ ಅವೇ ಇನಿ ಕಟ್ಟಿಲ್ ಪೋದ್ ಬತ್ತೀನಿ ಅಂಚ ಸ್ಪೆಷಲ್ ದಾಲ ಇಜ್ಜಿ ನಾನ್ ವೆಜ್ ಮಲ್ಪುಜಿ ಗುಡ್ ಜಾಬ್ ಓಕೆ ಥ್ಯಾಂಕ್ ಯು ಸೊ ಓಕೆ ಮತ್ತೆಲ್ಲ ಆಲ್ಮೋಸ್ಟ್ ಪೂರ ಆನ್ಸರ್ ಮಲ್ತೆ ಕಮೆಂಟೆಡ್ ಸೊ ಎನ್ನ ಕಮೆಂಟ್ಗೆಲ್ಲ ರಿಪ್ಲೈ ಕೊರಲೆ ಓಕೆ
ಕಮೆಂಟ್ ಮಲ್ಪಲೆ ಆ್ಯಂಡ್ ರಿಪ್ಲೈ ಕೊಡ್ಪೆ. ಸಚಿನ್ ಪೂಜಾರಿ, ಹೇ ಹಲೋ. ರಕ್ಷಿತಾ ಪೂಜಾರಿ, ಲೈವ್ ಫ್ರಮ್ ಸೌದಿ, ಥ್ಯಾಂಕ್ ಯು ಸೋ ಮಚ್. ಗಿಯೋ ಕ್ರಾಷ್ಟ ಬಂದ್ಪುನಾರು. ದಾದರ್ ಬೇಸ್ರಾರ್ ಎಂಕ್ ಬರ್ಪುಜಿ, ಎಂಕ್ ಕ್ರಿಶ್ಚನ್ ಬರ್ಪುಜಿ ಆತ್ ಟಫ್ ಬರ್ಪುಜಿ ಎಂಕ್. ರಕ್ಷಿತಾ ಪೂಜಾರಿ ಪನ್ಪುನ ಸ್ಟಿಕ್ಕರ್ ಕಡೆ ಬಿಡ್ತೇವೆ ಹಾರ್ಟ್. ಸೊ ಲೈವನ್ ಎಂಡ್ ಮಲ್ಪವ. ಸೊ ಆಲ್ಮೋಸ್ಟ್ ಪೂರ ಕಮೆಂಟ್ಗೆ ರಿಪ್ಲೈ ಕೊಡ್ತೇನೆ ನಿನ್ನೆ. ಓಕೆ ಆಯ್ತಾ, ಎಂಡ್ ಮಲ್ಪವೆ ಬೊಕ್ಕ ಫಸ್ಟ್ ಇತ್ನಗಳು ಪೂರ ಜನ ಪೋಯೇರು. ಸೊ ಬೋರ್ ಅವೇತು ಪೊರ್ತು ನಿಂಗಳು ಕೇನು ವರೆನ ಲೈವ್ನದ. ಸೊ ಥ್ಯಾಂಕ್ ಯು ಸೋ ಮಚ್. ಏರ್ ಮಾತ ಇನ್ನ ಲೈವಿಗೆ ಬತ್ತಿತ್ತಾರೆ. ಸೊ ಇತ್ತೆ ಬರೋನಿಲ್ಲ, ಫೋನಾಗ ಬರೋನಿಲ್ಲ. ವೀರೇಂದ್ರ ಸಿಂಗ್ ಬಂದು ಹಾಯ್ ಹೆಲೋ. ಸೊ ಲೈವ್ನ ಎಂಡ್ ಮಲ್ಪವೆ ಓಕೆನಾ. ಬೊಕ್ಕದಾದಂಡ ಕ್ವಶನ್ ಇತ್ತಂಡ ಜಸ್ಟ್ ಒಂದು 2 ಮಿನಿಟ್ಸ್ ಕೊಡ್ಪೆ ಆಯ್ತು. ಅದನ್ನ ಕ್ವಶನ್ ಇತ್ತನ ಏನಿಲ್ಲ. ಎಸ್ ಐ ಆಮ್ ಲವ್ ಮ್ಯಾರೇಜ್. ಚಂದ್ರವತಿ ಪನ್ಪುನಾರ್ ಹಾಯ್ ಹೆಲೋ. ಈರ್ ಮಸ್ತ್ ಪಾತಿರೊಂದಿಪ್ಪು ಅರವೇ ಮಸ್ತ್ ಖುಷಿ ಆಪುಂಡು, ಥ್ಯಾಂಕ್ ಯು ಸೋ ಮಚ್. ಪ್ರಸಾದ್ ಶೆಟ್ಟಿ ಹಾಯ್ ಹೆಲೋ. ಆಶು ಪನ್ಪುನಾರ್ ಹಾಯ್ ಪಂತಿರ್ ಹೆಲೋ. ನಿಕಲ್ನ ಸಪೋರ್ಟ್ ಅವ್ರ ಏತ್ ಕಂಟಿನ್ಯೂಸ್ ಅದು ಪಾತಿರ್ವೇನು ಇಂಕ್ ಚೂರು ಚೂರು ಸಾಕಾಪುಂಡ ಆತ ಪೂರ ಸಾಕಾಪ್ ಜನ. ನಿಕ್ಲೆಗ್ ಲೈವ್ ಸ್ಟಾರ್ಟ್ ಮಾಡ್ತದೋ ಆಲ್ರೆಡಿ ನಾನು 1.5 ಗಂಟೆ 9 ಏನೇ ಎನರ್ಜಿ ಅಂತೂ ವೇಸ್ಟ್ ಆಪುಜಿ. ಹವ್ ಆರ್ ಯು? ಫೈನ್. ಎಂಚೋ ಉಲ್ಲಾರು ಪಂದೆ ಡಿಂಪಲ್ ಕೇಂದೇರು, ಮೆಲಿಶಾ ಡಿಂಪಲ್ ಕೇಂದೇರು. ಯಾನು ಹುಷಾರು ಇಲ್ಲ, ಡಿಲೀಟ್ ಮಲ್ತಿರ್ದಾಯಗೊಂದು ಗೊತ್ತಾಯ್ತು. ಹೆಲೋ. ಬೆಳದಿಂಗಳು ತುಳು ಕನ್ನಡ ವ್ಲಾಗ್ಸ್ದಾರು ಹಾಯ್. ಬ್ಲೂ ದಾನೆ ಇಜ್ಜಿ ಎರಡಲ. ನಿಶ್ವಿತಾ ಕುಲ್ಲಲ್ ಹಾಯ್. ಇಂಕ ಬ್ಲೂ ಪುರ ಇಂಕಿ ನನಗೆ ಗೊತ್ತುಚ್ಚಿ. ಹಾಂ ನಿಶ್ವಿತಾ ಕುಲಾಲ್ ಹಾಯ್ ಹೆಲೋ. ಮಲೆನಾಡಿನ ಹಳ್ಳಿ ಹುಡುಗಿ, ನಿಮ್ಮ ಊರು ಯಾವುದು? ನಮ್ಮ ಊರು ಬೈಲೂರು, ಉಡುಪಿ. ನಿಶ್ವಿತಾ ಕುಲಾಲ್ ಹಾಯ್ ಪಂತೇರ್ ಹಲೋ. ವಿಜಯ್ ಪನ್ಮನ ಹಾಯ್ ಹಲೋ. ಮಲೆನಾಡಿನ ಹಳ್ಳಿ ಹುಡುಗಿ ಸೂಪರ್ ಅಕ್ಕ, ಥ್ಯಾಂಕ್ ಯು ಸೊ ಮಚ್. ದಾದಿನಿ ಮಲಯಾನ್ ಗಮ್ಮತ್. ಮಧ್ಯಾಹ್ನ ಗಮ್ಮತ್ ಪನ್ಯ ಏನ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಆತನ. ಮಧ್ಯಾಹ್ನ ಗಮ್ಮತ್ ದಾದ ಕಟೀಲ್ ಪೋದಿತ್ತೆ. ಯಾನು ಲೈವ್ 15 ಸರಿ ಪಂಡೆ ನಂದು. ಕಟೀಲ್ ಪೋದಿತ್ತೆ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಕ್ಕೆ ಅಲ್ಲೇ ಉನಸ್ ಮಂತೆ 11 ಗಂಟೆ ಉನಸ್ ಮಂದಿ ನೋಡ ಐಡ್ ಬೊಕ್ಕ ಎಂದ ಆಲ ತಿಂತಿಜ್ಜಿ ಬಂಜೀಗ. ಶ್ವೇತಾ ಕೊಲ್ಲಾಲ ಹಾಯ್ ಪಂತೇರು ಹೆಲೋ. ದೀಕ್ಷಾ ಸಿಂಪಲ್ ಲೈಫ್ ರಡ್ಡು ಜೋಕುಲು ಒಲ್ಲೇರಿ ಇನ್ನ ರಡ್ಡು ಜೋಕುಲು ಅಲ್ಲೆಲ್ಲ ಅಲ್ಲೆಲ್ಲ ಒಂಜಿ ಮೂಲ್ ಜೇದನು ಒಂಜಿ ಮೂಲ್ ಜೇದನು ಕಟ್ಟ ಪಾಡ್ದೆ ನಾವು ಪೊಕ್ಕಡೆ ಉಪದ್ರ ಕೊಟ್ಟೇರು ಮಾತೆರೆಗಿಲ್ಲ ಇಕ್ಕೋದು. ಹ್ಯಾಪಿ ಬರ್ತ್ಡೇ ಅಕ್ಕ, ಇನ್ನು ಬರ್ತ್ಡೇ ಇತ್ತು ಮಾರೆ. ರವಿ ಪೂಜಾರಿ ರವಿ ಪನ್ಪುನಾರು ರವಿ ಅಣ್ಣನ. ಮಲೆನಾಡಿ ಹಳ್ಳಿ ಹುಡುಗಿ ಎಂಚೋ ಉಲ್ಲಾರ ಅಕ್ಕ, ಯಾನ್ ಫೈನ್. ರಕ್ಷಾ ಜಿ ಶೆಟ್ಟಿ ದೇವರೇ ಓಡಿಕೊಂಡು. ನಿನ್ನ ಹಸ್ಬೆಂಡ್ ದಾದ ಜಾಬ್ ಮಲ್ತನ? ಎನ್ನ ಹಸ್ಬೆಂಡ್ ವೆಲ್ಡಿಂಗ್ ಮಲ್ತೊಂದುಲ್ಲೇರು ಸದ್ಯಗೀತೆ. ವೆಲ್ಡಿಂಗ್ ಮಲ್ತೊಂದು ಇತ್ತೇರು ಎಲ್ಲೇ ಬ್ಯಾಂಗ್ಳೂರ್ ಪೋಪೇರು ಬೇಲೆದ ಸಂಬಂಧವಾದ. ಓಯ್ ಹಾಂ ಇರ್ ಮೆಸೇಜ್ ಮಲ್ಪಲೆ ಕಾಯಿ ಓಯ್ ಪಡೊಂದಿತ್ತಂದ ದಾದ ದಿ ಎಂಡ್ ಪನ್ಪುನಾರು. ಓಕೆ ಬಾಯ್. ಹಾಯ್ ಮ್ಯಾಮ್.
ಹಾಯ್ ಮ್ಯಾಮ್ ಹೇಳ್ಬೇಡಿ, ನಾನು ಮ್ಯಾಮ್ ಅಲ್ಲ. ಸೊ ಗೈಸ್, ഞാൻ എന്നെ മണിപ്പോ ലൈവ് ಯಾವು ಉಗ್ಗೊಂಡರೆ ಬಾಬಾ ಉಂಡೆ ಓಕೆ ಗೈಸ್, ನಾನು ಎಂಡ್ ಮಲ್ಪುವೆ. ಥ್ಯಾಂಕ್ ಯು ಸೋ ಮಚ್. ಇದು ಮತ್ತೆ ಸಪೋರ್ಟ್ ಮಾಡಿದಾರು. ನೆಕ್ಸ್ಟ್ ಡೇ ಪಾಂಡಾರ ನಾನು ಲೈವ್ ಬರ್ಪೆ. ಅವೇ ವಿಜಯ್ ಪನ್ಪನಾರ ಎಂಚೋಲ್ಲಾರಕ್ಕ ಕಡೆ ಬಿಡ್ತಾರೆ. ನಾನು ಹುಷಾರಿಲ್ಲ, ಇಲ್ಲ ಹುಷಾರಿಲ್ಲ. ವ್ಲಾಗಿಗೆ ಇಂಚನೆ ಸಪೋರ್ಟ್ ಮಾಡ್ತಂದು ಇಪ್ಪಲೆ ಮಾತೆಲ್ಲ ಕಂಟಿನ್ಯೂಸ್ ಏನು ವ್ಲಾಗ್ ತಗೊಂಡು ಇಪ್ಪಲೆ ಬೊಕ್ಕ ಕಮೆಂಟ್ ಬಾಕ್ಸ್ ಅಪಾಗ ಮೆಸೇಜ್ ಮೇಲೆ ತೊಗೊಂಡು ಇಪ್ಪಲೆ ಕಾಲಿನ ವ್ಲಾಗ್ ತುಪ್ಪನತ್ತು ಮೆಸೇಜ್ ಮೇಲೆ ತೊಂದು ಇಪ್ಪಲೆ ಅಪ್ಪ ಹಿಂಗೆ ಗೊತ್ತಾಪ ನೀನು ಮಿಸ್ಟೇಕ್ ಆತು ಹೆಚ್ಕೊಂಡು. ಓಕೆನಾ? ಸೊ ಬಾಯ್ ಬಾಯ್. ಹಾಯ್ ಬಂದಿರ್ತೀನಿ ಬಾಯ್ ಪೋಪುನಾಲು. ಸೊ ಏನು ಲಾಗ್ ಲೈವ್ ಎಂಡ್ ಮಾಡ್ತಂದ್ರೆ. ಓಕೆನಾ? ಬಾಯ್. ಥ್ಯಾಂಕ್ ಯು ಸೋ ಮಚ್. ಬಾಯ್. आज मुटे इप्पुजे इंक इर्ला सपोर्ट मंतोंदिज्जेर आंड पूरे जनक्ल ಬೋರ್ ಅಣ್ಣ ಅಂಚದು. ಓಕೆನಾ? ಬಾಯ್.